ವೇದಿಕೆ ದಿಂಜಿದ ಬತ್ತಂಡು ಬಾರಿ ಪೊರ್ಲಾಪುಂಡು ತೂಯರೆ ಮೂಜಿ ದಂಪತಿಲು ಉಲ್ಲ ಐತೊಟ್ಟಿಗೆ ಎಂಕಲ್ನ ಹಿರಿಯರ ರಾಮದಾಸ್ ಸೋಮೇಶ್ವರ ಉಳ್ಳೇರು ಬಕ್ಕ ನಮ್ಮ ಲಕ್ಷ್ಮಣನೆ ಉಳ್ಳೇರು ವೇದಿಕೆ ದಿಂಜಿದ ಮನೆಯರೆ ಖುಷಿ ಆಪುಂಡು ಎದುರುಡು ನಮ್ಮ ಇನ್ನಿ ಸನ್ಮಾನ ಸ್ವೀಕರಣ ಜನ ತಿಮ್ಮಪ್ಪ ಶೆಟ್ಲ ಹರಿಣಾಕ್ಷಲ ಉಳ್ಳೇರು ಅಕ್ಲ ನೆಂತೊಂದು ಇನ್ನಿತ್ತ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರಾರ್ಥನೆ ಮನ್ಪುನ ಮುಖೇನ ಈ ಒಂದು ಕಾರ್ಯಕ್ರಮ ಚಾಲನೆ ಕೊಡೊಂದು ಕಾರ್ತಿಕ್ ಮೇಡ ಏನು ಭಿನ್ನಯ ಮಂತೊಂದುಲ್ಲೆ ಯಜ್ಞನು ಆಗ ಪೂಲೆ ಸ್ವಾಮಿ ಭಗ್ನನು ಮೂಗಿ ಪೂಲೆ ಸ್ವಾಮಿ ವಿಜ್ಞನು ಆಗ ಪೂಲೆ ಸ್ವಾಮಿ ಭಗ್ನನು ಮೂಗಿ ಪೂಲೆ ಸ್ವಾಮಿ ಪಡಸಾಲೆ ಧ್ಯಾನೋದ ಈರೆ ವಿನಾಯಕೆ ಪಡಸಾಲೆ ಧ್ಯಾನೋದ ಈರೆ ವಿನಾಯಕೆ ಮುಕ್ತಿನ ಕೋರುಲೆ ಸ್ವಾಮಿ ಬಗೆ ಬಗೆ ತಬಂಗ ಅಲ ಕೆಲವು ದುಃಖ ಬಗೆ ಬಗೆ ತಬಂಗ ಅಲ ಕೆಲವು ದುಃಖ ಮಿತಿ ಮೇರಂಡೆ ಮುಗಿಪಿ ವಿಜ್ಞನು ಆಗ ಪೂಲೆ ಸ್ವಾಮಿ ಭಗ್ನನು ಮೂಗಿ ಪೂಲೆ ಸ್ವಾಮಿ ಓಂಕಾರ ರೂಪಕ್ಕೆ ಜಗದೋದ್ಧಾರಕ್ಕೆ ಓಂಕಾರ ರೂಪಕ್ಕೆ ಜಗದೋದ್ಧಾರಕ್ಕೆ ಸರ್ವ ಸುಖಕಾರಕ್ಕೆ ಬಕು ತೆರೆ ರಕ್ಷಕೆ ಸರ್ವ ಸುಖಕಾರಕ್ಕೆ ಬಕು ತೆರೆ ರಕ್ಷಕೆ ಅಗ್ರ ಪೂಜೆ ಇರೆಗೆ ಆನೆ ಮೋನೆ ದುಲ್ಲಾಯ ಅಗ್ರ ಪೂಜೆ ಇರೆಗೆ ಆನೆ ಮೋನೆ ದುಲ್ಲಾಯ ಮುಕ್ತಿನ ಕೋರುಲೆ ಸ್ವಾಮಿ ತರ ತರ ತಬೇನೆ ಬಗೆ ಬಗೆ ತಬಂಗ ತರ ತರ ತಬೇನೆ ಬಗೆ ಬಗೆ ತಬಂಗ ಮಿತಿ ಮೀರಂಡೆ ಮುಗಿಪಿ ಮಾಜಾದ್ ದೇ ಪೂಲೆ ಆವೇನೆ तो जाद कोरले शक्तिन विज्ञनु आगा पूले स्वामी भग्ननु मूगी पूले स्वामी ಕಾರ್ಯಕ್ರಮಕ್ಕೂ ಓವಿ ವಿಘ್ನ ಬರನ್ಲಕ ಕಾಪಾಡು ಬಂದು ವಿಘ್ನ ವಿನಾಶಕನ ಪ್ರಾರ್ಥನೆ ಅಂತಿನ ಕಾರ್ತಿಕ ಸೋಮೇಶ್ವರ ಮೇರೆಗೆ ವಂದನೆ ಅರ್ಪಿಸೋಂದಲ್ಲೇ ಆಟಿದ ನೆಂಪು
ರಕ್ತೇಶ್ವರಪ್ಪನ ಮಟ್ಟಳ್ಳಿ ಆಟದ ನೆಂಪು 2ನೇ ವರ್ಷದ ಕಾರ್ಯಕ್ರಮ ಸ್ವಾಗತ ಮನ್ಪರೆ ಯಾನು ಪಿದಾಡೋದಿಲ್ಲ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಕರ್ಣಸಲ ನಮ್ಮ ಬಳಗದ 25 ವರ್ಷದ ಕಾರ್ಯಕ್ರಮ ಸುಮಾರು 25 ಕಾರ್ಯಕ್ರಮ ಮಂತೊಂದು ಬಾರಿ ಪೊರ್ಲುಡು ಮುಗಿತೀಜ ಮುಗಿಪೇರು ಎಂಗ್ಲಿಗೆ ಬೇಜಾರಂಡು ಈ ಸಲ ಬಂಡೆ ಈ ಸಲ ಆತ ಕಾರ್ಯಕ್ರಮ ಅಂತ ಈ ಸಲ ಬೋರ ಒಂದುಂಡು ಅಂಚ ನಾನು ನಿರಂತರ ಒಂಜಾತ ಹಿರಿಯಕ್ಕನ ಆಶೀರ್ವಾದ ಕಾರ್ಯಕ್ರಮ ಮಲ್ತೊಂದೆ ಪೋಪುನಿ ಮೋಕೆದ ಬಂದುಲೆ ಬಡಕಾಯಿ ಬಾಕುರ್ದು ತೆಂಕಾಯಿ ಚಂದ್ರಗಿರಿ ಮೂಡಾಯಿ ಗಟ್ಟಾಡ್ದು ಪಡ್ಡಾಯಿ ಕಡಲ ಬರಿಮುಟ್ಟ ನಾಗನಡತ ಸರ್ಪಜಡತ ಪಂಚವರ್ಣದ ಪುಂಚದ ಮಣ್ಣದ ಪೊರ್ಲಕಂಡದ ನಾಡು ಅವು ಈ ನಮ್ಮ ತುಳುನಾಡು ಮಾಗಣದ ಒಡೆ ರುದ್ರಪಾದ ಮಿತ್ತು ಉಂತುದು ನಮ್ಮನ್ನು ಮಾತಿರನ ಕಾತಂದು ಬರ್ಪಿನ ಸ್ವಾಮಿ ಸೋಮನಾಥವರೆಗೂ ಸುರುಕಾದು ಅಡ್ಡಬೂರೊಂದು ಭೂಮಿ ಅಪ್ಪನೆ ಪುಡತ್ ಬತ್ತಿನ ಭೂಮಿ ತೂಕದ ದೈವ ಲೆಕ್ಕಸಿರಿ ಅಪ್ಪೆ ರಕ್ತೇಶ್ವರನ ಪಾದಗ್ ಅಡ್ಡಬೂರ್ದು ಒಟ್ಟುಗುಪ್ಪಿನ ನಾಗದೇವರು ಒರಿಮಯಕೆರೆ ದೈವರಾಜ ಗುಳಿಗಾಲ್ನ ಗ್ರಾಮ ದೇವತೆ ಅಪ್ಪೆ ಮಲಯಾಳ ಚಾಮುಂಡಿ ಕೊಂಡಾನದ 3 ಸತ್ಯಲೆಗು ಬಡುದಾಂತಿ ಪೆಟ್ಟು ಬಲದಾಂತಿ ಕಟ್ಟಪಾಡುನ ಅಧರ್ಮನ್ನು ಅಳಿಪೆ ಧರ್ಮನ್ನು ಮೆರಿಪಾವೆ ಮನಪನ ನೂಲ್ದಾಂತ ನುಕ್ತೆ ಭಾರತ ಬಾರ ಬರಂದೆ ಕೊರಂದೆ ಸರ್ವೇರನ್ನ ಕಾತೊಂದು ಬರ್ಪೆ ಪಂದು ಧೈರ್ಯದ ಅಭಯದ ನುಡಿಗೊಪ್ಪಿನ ಮಾತಾ ದೈವ ದೇವರಿಗಳು ತರೆ ತಗ್ಗಾದು ಬೆರಿ ಬಗ್ಗಾದು ವಂದನೆ ಮಲ್ತೊಂದು ರಕ್ತೇಶ್ವರ ಬಳಗ ಸೋಮೇಶ್ವರ ರಕ್ತೇಶ್ವರ ದೇವಸ್ಥಾನ ನೆತ್ತ ಮುತಾಳಿಕೆಡು ಆಟಿದ ನೆಂಪು ರಕ್ತೇಶ್ವರ ಅಪ್ಪನ ಮಟ್ಟೆಡು ಆಟಿದ ನೆಂಪು ಈ ಒಂಜಿ ಕಾರ್ಯಕ್ರಮನು ನಮ್ಮ ಮಲ್ತೊಂದಿಲ್ಲ ಇನ್ನಿತ ಈ ಒಂಜಿ ವೇದಿಕೆಡು ಎನ್ನ ಗುರುಕುಲ್ಲ ಅಂದು ಈ ರವಿ ದಾದ ಎಡ್ಡೆ ಅಂದು ಇತ್ತನಂಡ ಐಕೆ ಮಲ್ಲ ಕೊಡುಗೆ ಒಪ್ಪು ನಾವು ಎಂಗ್ಲನ KR ಚಂದ್ರ ಮಾಸ್ಟ್ರೇನ ಅರ್ನ ಅವನ ಆಶೀರ್ವಾದ ಬಕ್ಕ ಅರ್ನ ಮಾರ್ಗದರ್ಶನ ಎಂಕತ್ತಂದೆ ಅರ್ನ ಏರು ಶಿಷ್ಯರುಳ್ಳರ ಅಕ್ಲಿಗೆ ಅವೇ ರೀತಿಯ ಮಾರ್ಗದರ್ಶನ ಆಶೀರ್ವಾದ ಮಂತೊಂಬೈದಿನಾರು KR ರಾಮಚಂದ್ರ ಶೆಟ್ಟಿ ದುಂಬಾರಿ ಶೆಟ್ಟಿನ ಪಾಡೋದು KR ಚಂದ್ರ ಅಂದೇ ಪಾಡೋಂತೀನಿ ಚಂದ್ರ ಮಾಸ್ಟ್ರು ಎಂಗ್ಲು ಮಾತೆಲ್ಲ ಗೊತ್ತು ಪ್ರಕಾರ ಡ್ರಾಯಿಂಗ್ ಮಾಸ್ಟ್ರು ಅರ್ನ ಒಟ್ಟಿಗೆ ಒಪ್ಪನಾರು ಅರ್ನ ಧರ್ಮಪತ್ನಿ ಹೇಮಲತಾ R ಶೆಟ್ಟಿ ಅರ್ನ ಶೆಟ್ಟಿ ಇಜ್ಜಾಂಡು ಹೇಮಲತಕ್ಕ ಹೇಮಕ್ಕ ಬಂದಿತ್ತೀನಿ ಎಂಗ್ಲನ ರಕ್ತೇಶ್ವರ ಈ ಬೈಲ್ದ ಆರೇಪಲ್ 12 ಬೈಲು ರಕ್ತೇಶ್ವರ ಬೈಲ್ದ ಒಬ್ಬೆ ಒಂಜಿ ಕಾರ್ಯಕ್ರಮ ಆದುಪಡು ಒಬ್ಬೆ ಒಂಜಿ ವಿಷಯ ಆದುಪಡು ಖುಷಿತ ವಿಷಯ ಆದುಪಡು ಬೇಜಾರದ ವಿಷಯ ಆದುಪಡು ಐಟು ಸಂಪೂರ್ಣ ತೊಡಗಿಸಾದು ಓಲಂಡ ಕಷ್ಟ ಅಂದಿತ್ತನದ ಆ ರೀತಿ ಹೆಲ್ಪ್ ಮನ್ಪೋಡ ಐಕ್ಲ ಮನ್ಪುನಾರು ತನ್ನ ನಿವೃತ್ತ ಜೀವನ ಮನೀಪಂದ ಕುಲ್ಲ ಅಂದೆ ಒಂಜಾತ ಸಾಮಾಜಿಕ ಸೇವೆ ಬೊಕ್ಕ ನಿರಂತರ ಆರ್ಯಾಪಲ ಇಲ್ಲಾಡು ಕುಲ್ಲ ಬಾರಿ ಕಮ್ಮಿ ನಿರಂತರ ಚಟುವಟಿಕೆ ದುಂಬಲೆತ್ತಾರು ಇತ್ತಲೆ ಉಪ್ಪುನಾರು ಆನಂದಶ್ರಮ ಶಾಲೆಡು ಸೇರ್ನಾಗ ಮೂಲ ಮಸ್ತ್ ಅರ್ನ ಜೋಕ್ಲೆ ಉಪ್ಪುನು ಫಸ್ಟ್ ABCD ಕ್ಯಾಪಿಟಲ್ ಲೆಟರ್ ಬೊಕ್ಕ ಸ್ಮಾಲ್ ಲೆಟರ್ ಆ ಡ್ರಾಯಿಂಗ್ ಫಸ್ಟ್ ಕಲ್ಪವನೆ ಯಾರು ಐನು ಅದು ಬಕ್ಕ ಆನಂದ ಶಾಲೆದ AHS ಐನು ಬರದ ಕಲ್ಪವನವ್ರು ಅದು ಬಕ್ಕ ಶಾಲೆಡು ಡ್ರಾಯಿಂಗ್ ಅತ್ತಂದೆ ಎಂಕ್ಲಿಗಾರ ಡ್ರಾಯಿಂಗ್ ಎತ್ತೀನಿ ಅತ್ತಂದೆ ಅವೇತು ದೇಶ ಪ್ರೇಮಿಲನ ದೇಶಕ್ಕಾದ ಹೋರಾಡಿದ ಅಕ್ಕಲನ ಕಥೆನ ಪಾನೊಂದು ನಮಕ್ಕೆ ಪಾಠ ಕಲ್ಪಂತನಾರು ವಿವೇಕಾನಂದರನ ಅದಪ್ಪು ಸುಭಾಷ್ ಚಂದ್ರ ಬೋಸ್ರನ ಅದಪ್ಪು ನಮ್ಮ ಚಂದ್ರಶೇಖರ್ ಡಿವೈನ್ ಪಾರ್ಕ್ ಚಂದ್ರಶೇಖರ್ ಗುರುಜಿನ ಅದಪ್ಪು ಒಂಜಾತ ಕಥೆಗಳ ಮುಖಾಂತರ ನಮ್ಮನ್ನು ತಿದ್ದು ನಂಚಿನ ಕೆಲಸ ಮಂತನಾರು ನಮ್ಮ ಎಂಗ್ಲನ ಪ್ರೀತಿದ ಡ್ರಾಯಿಂಗ್ ಮಾಸ್ಟ್ರು ಇನ್ನು ನಿಜವಾದರೆ ಕೆಲವು ಕಾರ್ಯಕ್ರಮ ಇತ್ತಂಡು ಕುಡಲ ಕೇಳಿ ರವಿ ಕಾರ್ಯಕ್ರಮ ಉಂಡಾತ ಅಂದು ಅಕ್ಕಲನ್ನೇ ಸಂಘದ ಕಾರ್ಯಕ್ರಮ ಬಿಡ್ತು ಬಾರಿ ಪ್ರೀತಿಡು ಬತ್ತದ ಸೇರಂದೇರು ಎಂಗ್ಲನ ಶ್ರೀ KR ಚಂದ್ರ ಮಾಸ್ಟ್ರು ಎಂಗ್ಲನ ಡ್ರಾಯಿಂಗ್ ಮಾಸ್ಟ್ರು ಪ್ರೀತಿದಾರು ಅಂಚನೆ ಅರ್ನ ಧರ್ಮಭಕ್ತಿ ಅರೆಗೆ ಸರಿ ಸಮಾನಾದ ಅರ್ನೊಟ್ಟಿಗೆ ಬಾರಿ ಮೋಕೆಡು ಜೀವನದತ್ತನಾರು ಹೇಮಕ್ಕ ಶ್ರೀಮಾತಾ ನಿವಾಸದ ಒಂಜಿ ಮಾತೆ ಸೋಮೇಶ್ವರ ಶ್ರೀಮಾತಾ ನಿವಾಸದ ಮಾತೆ ಶ್ರೀಮತಿ ಹೇಮಲತಾ ಶೆಟ್ಟಿ ದಂಪತಿಲು ನಮ್ಮ ಈ ಒಂದು ಕಾರ್ಯಕ್ರಮದ ಸೇರೊಂದೇರು ಅಕ್ಲೇನು ಈ ಕಾರ್ಯಕ್ರಮಗಳನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದೊಂದಲ್ಲೇ ಮೇರೆಗೆ ಅಜಿತನ್ನೇ ಬಕ್ಕ ಅಮೃತಕ್ಕೆ ಇದ್ದಾರ ಅಜಿತನ್ನೇ ಬತ್ತದ ಮಾಸ್ಟ್ರಿಗೆ ಶಾಲು ಬಕ್ಕ ಬಚ್ಚಿರ ಬಜ್ಜೆ ಕೊಡದು ಈ ಕಾರ್ಯಕ್ರಮ ಸ್ವಾಗತ ಅನ್ಬೋಡು ಹೇಮಕ್ಕಗೆ ಬಚ್ಚಿರ ಬಜ್ಜಿ ಎಲ್ಲ ಶಾಲು ಪಾಡ್ದು ಸ್ವಾಗತ ಅನ್ಬೋಡು ಬಂದು ವಿನಂತಿ ಬಂದದಲ್ಲೇ
ಕುಡಂಜಿ ಹಿರಿಯರು ನಾರಾಯಣ ಕಜೆನ ಪುದರ್ ಸ್ಕೇನನ್ನ ಕೆಲಸದನ್ನ ಈ ರಾಜ್ಯದ ಉಪಾಯರ್ ಮುಲ್ತ ಪೊದ್ದುಯರ್ ಅದೇ ಅಣ್ಣ ಸೋಮೇಶ್ವರದ ಪೊದ್ದುಯರ ನಾನು ಅಂದತೆ ಪೊದ್ದುಯರ್ ಅರ್ನ ಮೆಗ್ದಿ ನಮ್ಮ ಊರ್ದಾರು ಅಂಚಾದರೆ ಪೊದ್ದುಯರ್ ಕೇಶವ ಶಿಶು ಮಂದಿರ ಅಂದನಿಕ್ಲ ಮಾತೆಲ್ಲ ಪುದರ್ ಕೇಂದ್ರದ ಆ ಕೇಶವ ಶಿಶು ಮಂದಿರ ಉಜ್ಞಾತ ನಿತ್ಯ ನಿರಂತರ ಕೆಲಸ ಕಾರ್ಯ ಮಂತ ಬರೋದುಂಡು ಸಾಮಾಜಿಕ ಈ ಹಿಂದೂ ಧರ್ಮದ ಬಗ್ಗೆ ಸಾಮಾಜಿಕ ಅರಿವು ಮುಡುಪನಂಚಿನ ಸಾಂಸ್ಕೃತಿಕವಾದ ಕೆಲಸ ಮನಪನಂಚಿನ ಧಾರ್ಮಿಕ ಚಿಂತನೆ ಕೊರಪನಂಚಿನ ಆ ಕೇಶವ ಶಿಶು ಮಂದಿರ ನಮ್ಮ ಈ ಭಾಗದ ಶಕ್ತಿ ಕೇಂದ್ರ ಆದೊಂಡು ಆಯ್ತ ಸರ್ವತೋಮುಖ ಅಭಿವೃದ್ಧಿಗೆ ಆಯ್ತ ಬುಲೆಚಿಲ್ಗೆ ಪ್ರಮುಖ ಕಾರಣಕರ್ತನಾರು ಶ್ರೀ ನಾರಾಯಣ್ ಕಜೆ ಕಿನ್ಯ ಅಂಚನೆ ಅರನೊಟ್ಟಿಗೆ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಪುಷ್ಪಾವತಿ ಆದರ್ಶ ದಂಪತಿಲು ಅಕ್ಲೆಗ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ನಾನು ಪ್ರೀತಿದ ಸ್ವಾಗತ ಬಂದ ಯಾರಿಗೆ ನಮ್ಮ ಹಿರಿಯರನ ಶ್ರೀ ಪುರುಷೋತ್ತಮ ಸೋಮೇಶ್ವರ ಬತ್ತದ ಬಚ್ಚಿರ ಬಜ್ಜಾಯಿ ಪುಗಿಲ್ಗೆ ಒಂದು ಶಾಲು ಪಡೆದು ಸ್ವಾಗತ ಮಾಡ್ಬಿಡೋ ವಿನಂತಿ ಬಂದಲ್ಲೇ ಅಂಚೆನೆ ಪುಷ್ಪಲತಾ ರಾಮದಾಸ್ ಮೇಲ್ ಬತ್ತದ ಸ್ವಾಗತ ಮಾಡ್ಬಿಡೋದು ವಿನಂತಿ ಬಂದಲ್ಲೇ ಅಂಚನೆ ಈ ಒಂದು ಕಾರ್ಯಕ್ರಮ ಕುಡುಂಜಿ ಬಿನ್ನೆರಾದಪ್ಪನಾರು ಎನ್ನ ಆತ್ಮೀಯ ಮಿತ್ರೆ ಸೋಮೇಶ್ವರ ಪುರಸಭೆದ ಸದಸ್ಯರ್ಲ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರ್ಲ ಮಲಯಾಳ ಚಾಮುಂಡಿ ದೇವಸ್ಥಾನದ ಮುಖ್ಯ ಚಾಕಿರಿ ಮನ್ಪನಂಚಿನ ಒಂದು ಮನೆತನದಾರು ಶ್ರೀ ಪುರುಷೋತ್ತಮ ಗಟ್ಟಿ ಸೋಮೇಶ್ವರ ಎನ್ನ ಆತ್ಮೀಯ ಮಿತ್ರರ್ಲ ಅಂದು ಅಂಚನೆ ಅರ್ನ ಧರ್ಮಪತ್ನಿ ನಯನಕ್ಕ ಅರ ಸ್ಟೇಜಿನ ಬಾರಿ ಕುಲ್ಲುನ ಬಾರಿ ಕಮ್ಮಿ ಅಣ್ಣ ನಮ್ಮ ಮಿತ್ತು ಬಾರಿ ಪೀತಿರು ಬತ್ತು ಕುಲ್ದೇರು ಪೊರ್ಲ ಗಂಟದ ದಂಪತಿಲೆಗಳ ಎಂಗ್ಲು ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಡು ಅರಣ್ಯ ಏನು ಸ್ವಾಗತ ಬಂದಲ್ಲ ಮೇರೆಗೆ ಕಿಶೋರ್ ಸೋಮೇಶ್ವರ ಬತ್ತದು ಶಾಲು ಪಾಡ್ದು ಪುರ್ಪ ಕೊಡ್ದು ಸ್ವಾಗತ ಮಾಡ್ಪಡುವ ಇನ್ನೊಂದು ಬಂದಲ್ಲ ಅಂಚನೆ ನಯನಕ್ಕಗೆ ವಿನಯಕ್ಕ ಬತ್ತದು ಶಾಲು ಪಾಡ್ದು ಬಚ್ಚಿರ ಬಜೆಗೆ ಸ್ವಾಗತ ಮಾಡ್ಪಡು ಬಂದು ವಿನಂತಿ ಬಂದಲ್ಲೇ ಈ ಒಂದು ಕಾರ್ಯಕ್ರಮ ಅಧ್ಯಕ್ಷರು ನಮ್ಮ ಮನ್ಪೂಜ ಆನ್ಲೈನ್ ಕಾರ್ಯಕ್ರಮ ಅಧ್ಯಕ್ಷರು ಗಂಡ ನಮ್ಮ ಲಕ್ಷ್ಮಣ ನಮ್ಮಾರೆ ಲಕ್ಷ್ಮಣ ಸೋಮೇಶ್ವರ ಆರು ಫಸ್ಟಿಗೆ ಅಂತೀರಿ ಆ ಸ್ಟೇಜ್ಗೆ ಬರ್ಪೂಜೆ ಮಾರ ಅಂಡ್ರ ಬಾರಿ ಪ್ರೀತಿ ಪಕ್ಕದ ಈ ಪನ್ನೆಗೆ ಬತ್ತ ಕುಲ್ಲು ವೇಂಡೇರು ಅವು ಇವಲ್ಲರು ಅರೆಲ್ಲ ಪ್ರೀತಿ ಸ್ವಾಗತ ಮಾಡ್ಬಿಟ್ಟು ವಿನಂತಿ ಬಂದಲ್ಲ ಮೇರೆಗೆ ವರುಣ್ ರಾಜ್ ಬತ್ತದು ಸಾಲು ಭಾಳ ಸ್ವಾಗತ ಮಾಡ್ಬಿಟ್ಟು ವಿನಂತಿ ಬಂದಲ್ಲ ಅಧ್ಯಕ್ಷರ ನಿಲೇಟಾರಿಗೆ ಸ್ವಾಗತ ಅಂಚನೆ ಎಂಗಳ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬೆರಿಸಾಯಾದ ಆಶ್ರಮಂತದುಪ್ಪನಾರು ರಕ್ತೇಶ ದೇವಸ್ಥಾನ ಅಧ್ಯಕ್ಷರನ್ನ ಶ್ರೀ ರಾಮದಾಸ್ ಸೋಮೇಶ್ವರ ಮೇರೆಗಳ ಪ್ರೀತಿದ ಸ್ವಾಗತ ಮಂತಂದಲ್ಲೇ ವಿಶೇಷವಾದ ದುಬೈ ಹಿಡ್ದು ಮೊರನೆ ತಾನೇ ನಮ್ಮ ಮಾಸ್ಟ್ನ ಯುವಕರು ಮಗಲು ಶುಭ ಅಂಚನೆ ಅವರ ಮಗಲು ಸಾಯಿಶಾಲ ಬೈದೇರು ನಮ್ಮೊಟ್ಟಿಗೆ ಇಂಥ ಕಾರ್ಯಕ್ರಮ ಉಳ್ಳೇರು ಅಗ್ಲೆಲ್ಲ ಪ್ರೀತಿಯ ಸ್ವಾಗತ ಮಂತದಲ್ಲೇ ಅಂಚನೆ ಪುರುಷನ ಮಗಲ್ಲೋಲ್ಲಾಲು ಅರೆಲ್ಲ ಸ್ವಾಗತ ಮಂತದಲ್ಲೇ ವಿಶೇಷವಾದ ಇನ್ನಿ ಗೌರವ ಅರ್ಪಣೆ ಸ್ವೀಕಾರ ಮನ್ಪೇರಪ್ಪನ ಅಂಚನ ಹಿರಿಯರು ತಿಮ್ಮಪ್ಪ ಶೆಟ್ರು ಅಂಚನೆ ಹರಿಣಾಕ್ಷಿ ಕುಂಪಲ ಮೇರ್ಲ ಎದುರು ಉಳ್ಳೇರು ಅಕ್ಲನ್ನ ಬಕ್ಕ ನಮ್ಮ ಗೌರವ ಅರ್ಪಣೆ ಮನ್ಪೇರಲ್ಲ ಅಕ್ಲನ್ನ ಪ್ರೀತಿ ಸ್ವಾಗತ ಮಂತದ್ದು ಬೈದಿನಂಚಿನ ಮಾಧ್ಯಮದ ಪೊಸಕೊರಲ್ ಬಕ್ಕ ಹಬ್ಬ ಕಟ್ಟಿವಿದ ಮಾಧ್ಯಮ ಮಿತ್ರರೆಲ್ಲ ಸ್ವಾಗತ ಬಂದದಲ್ಲ ಎದುರು ಪುನಃ ಮಾತೆಲ್ಲ ನಮ್ಮ ಮಕ್ಕಳಿಗೆಲ್ಲ ಮಾತೆಲ್ಲ ಒಂಜೇ ಪಾತಾಡು ಪ್ರೀತಿದ ಸ್ವಾಗತನ ಮಂತಂದಿಲ್ಲ ನನ್ನ ಕಾರ್ಯಕ್ರಮದ ಉದ್ಘಾಟನೆ
ದೀಪ ಬಲ್ಪನ್ನು ಬೆಳಗಾದು ಈ ಒಂಜಿ ಕಾರ್ಯಕ್ರಮ ಚಾಲನೆ ಕೊಡೊಂದು ಎಂಗ್ಲ ಗುರುಕುಲ ಏನಂಚಿನ ರಾಮಚಂದ್ರ ಮಾಸ್ಟರ್ ದಂಪತಿಲು ಅಂಚನೆ ನಾರಾಯಣ ಕಜ ದಂಪತಿಲು ಪುರುಷೋತ್ತಮ ಮಟ್ಟಿ ದಂಪೆಲ್ಡ ಪ್ರೀತಿಯ ವಿನಂತಿ ಮಂದುಲ್ಲೆ ದೀಪಪ್ಪ ಚಾಲನೆ ಕೊರ್ರೆ ಉಂಡು. आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीपनमोऽस्तुते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य दिष्टे गृहे दीपः तस्य नास्ति दरिद्रता शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः ಅಲೆ ತುಲಿಪೆರೆ ಗೊತ್ತುಪ್ಪು ನಾರಾಯಣನ ಮಾತ್ರ ಹೆಚ್ಚಿನ ಅಂಶ ಪುಡ್ಸನ್ನ ಗೊತ್ತುಪ್ಪು ಇತ್ತ ಮೂಲ ಕೊಜಾಪು ದೀತಂಡು ನಾರಾಯಣನ ಇರ ಅಲೆ ತುಲಿತದ ಈ ಒಂದು ಕಾರ್ಯಕ್ರಮ ಚಾಲನೆ ಕೊರಡು. ಅಲೆ ತುಲಿಪನ ಬೇಲೆ ಇಲ್ಲದ ಮಾತೇರ್ನ ಅಂದ್ರೆ ಗೊತ್ತಾಂಡು ಮೂಜಿ ಮಾತೇರ್ಲ ಅಲೆ ತುಲಿತದ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಿಯರು ಮಾತೇರ್ಲ ವಂದನೆ ಅರ್ಪಿಸೋದಲ್ಲ ಕೊಜಪ್ಪು ತುಲ್ತದ ಆತಂಡು ಅಲೆ ಆತಂಡು ಐಟ್ ಇನ್ನ ಬೆಣ್ಣೆ ಗಿಣ್ಣು ಬೈದುಂಡು ಐನತ್ತೆ ಅಲೆ ಮಂತದು ನಮ್ಮ ಅತಿಥಿಯಲ್ಲಿಗೆ ಕೊರ್ಪೇರು ನಮ್ಮ ಜವನಿಯರು ಅಪ್ಪೆ ರಕ್ತೇಶ್ವರನ ಮಟ್ಟೆಳ್ಳು ಈ ಒಂಜಿ ಕಾರ್ಯಕ್ರಮದ ಪುಲ್ಪು ಅರಳನ ಮುಖಾಂತರ ಚಾಲನೆ ಕೊಡ್ದ ಆತಂಡು ಕೊಜ್ಜಪ್ಪನ ತುಲಿಪನ ಮುಖಾಂತರ ಕಾರ್ಯಕ್ರಮ ಚಾಲನೆ ಕೊಡ್ದ ಆತಂಡು ಈ ಒಂಜಿ ಕಾರ್ಯಕ್ರಮ ಬರ್ತದು ರಡ್ಡು ಶುಭಾಶಯದ ಪಾತ್ರೆಡು ಬಂಡದು ಸುರುಕಾದು ಎನ್ನ ಆತ್ಮೀಯರು ಪುಡ್ಸನ್ನೆಲ್ಲೇರು ಎಂಗ್ಲ ಏಪರ ಒಟ್ಟು ಉಪ್ಪನಾಗಲು ಎಂಗ್ಲ ರಾಜಕೀಯಡ್ಲ ಎಂಗ್ಲ ಪುರಸಭೆಟ್ಲ ಒಟ್ಟುಗುಲ್ಲ ಅಂಚಾದ ಆರು ಹೆಚ್ಚ ಪಾತ್ರೆನ ಹತ್ತು ಬೇಲೆ ಮಾತ್ರ ಬಂದು ಗೊತ್ತಾರೆ ಆ ರಡ್ಡು ಪಾತ್ರೆಡು ಏನಂತ ಬಂದಲ್ಲಿ ತುರುಕಾದು ಮಾಗನದ ದೇವರು ಸೋಮನಾಥ ದೇವರೇನು ಸುದಿತೊಂದು ಅಂಜನೆ ನಮ್ಮ ಗ್ರಾಮ ದೇವರಾಯನ ದೇವತೆಯನ ಮಲಯಾಳ ಜಾಮಂಡಿ ಅಪ್ಪೆಲ್ನ ಸ್ಮರಣೆ ಬಂತೊಂದು ಇನ್ನಿತ ಈ ಕಾರ್ಯಕ್ರಮಗೂ ನಮ್ಮ ರಕ್ತೇಶ್ವರಿ ಬಲಗದ ಮಲ್ಲ ಕೂಟನೆ ಎಂಕ್ಲೆ ನೀಡೇನೊಂಜಿ ಆಹ್ವಾನ ಬಂತದಂದು ಅಕ್ಲೆಗೆ ತುಂಬ ತಾಯನು ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಸಲ್ಲೊಂದು ಈ ಕಾರ್ಯಕ್ರಮಕ್ಕೂ ಬಯತನಂಚಿನ ಎಂಕಲ ಹಿರಿಯರು ಮಾಸ್ಟರ್ಲೇರು ಅಂಚನೆ ನಮ್ಮ ರಾಮದಾಸರು ಅಂಚನೆ ನಮ್ಮ ಲಕ್ಷ್ಮಣಣ್ಣಿ ಅಂಚನೆ ನಮ್ಮ ರಕ್ತೇಶ್ವರ ಬಲಗದ ಸಹೋದರ ಸಹೋದರಿಯರೇ ಅಂಚನೆ ಪೂರ ಕಿರಿಯಾಕಲಿಗೆ ನಮ್ಮ ತರೆತಗ ಒಂದು ಇನ್ನಿತ ಈ ಆಟಿಡೊಂಜಿ ಇದಂಥ ಕಾರ್ಯಕ್ರಮವನ್ನು ನಮ್ಮ ರಕ್ತೇಶ್ವರಿ ಬಲಗ ಸುಮಾರು ವರ್ಷದಿಂದ ಮಂತೊಂದುಲ್ಲೇರು ಮಕ್ಕಳಿಗೆ ನನಾತು ಈ ಕಾರ್ಯಕ್ರಮವನ್ನು ಮನ್ಪೆರೆ ದೇವರು ಆಯುರ್ವೇದ ಕೊರಡು ಪಂಡಂದು ಈ ಸಮಯಡು ಏನು ಪ್ರಾರ್ಥನೆ ಮಂತೊಂದು ಈ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮವನ್ನು ಇನಿ ನಿರೂಪಣೆ ಮಂತನಂಚಿನ ಎನ್ನ ಮಿತ್ರೆಯರು ರಾಜಕೀಯದ ಸಹೋದರಿಯರಾಯಿನ ರವಿಶಂಕರ್ ಮರೆಗೆನು ಮಲ್ಲ ಉಡಾಲ್ದಿಂಜಿನ ಸಮ್ಮೇಳನ ಸಂದಾದು ಇನ್ನಿತ ಕಾರ್ಯಕ್ರಮಡು
ಬತ್ತಿನ ಇಂಚ ಮಾತೆರೆಗಲ ಒಂದು ಸ್ವಲ್ಪ ಸಂದ ಒಂದು ಈ ಕಾರ್ಯಕ್ರಮ ಮಲ್ಪೊಡಂದಾಂಡ ಮಸ್ತ್ ಪ್ರಯತ್ನ ಉಂಡು ಒಂದೇಟು ಆಟಿಡ್ಯೂ ಜನ ಪನೇರೇ ಸುಲಭ ಆಪುಂಡು ಆಟಿಡ್ಯೂ ಒಂದು ಜಿನ ಕಾರ್ಯಕ್ರಮ ಎಂಗ್ಲ 10 ಗಂಟೆಗೆ ಎಂಗ್ಲ ಗೆಳೆಯರ ಬಲಗದ ಕಾರ್ಯಕ್ರಮಗಳು ಉಂಡು ಕಣ್ಣೀರು ತೋಟೋಡು ಐಟೇನಂತ ಭಾಗವಹಿಸಿರಲಿಲ್ಲ ಆಂಡ ರವೇಣೆ ಪಣದಿತ್ತೇರು ಓಡೆ ಪೋಪುನಲ್ಲ ಎಂಕಲಂಜಿ ಕಾರ್ಯಕ್ರಮ ಬರೋಡು ಒಂದು ಏನು ದುಂಬುದಿಂಚಲ ರಕ್ತೇಶ್ವರದ ಬಲಗೊಂಡು ಮಾತ ಕಾರ್ಯಕ್ರಮಗಳ ಭಾಗವಹಿಸೋದಿಲ್ಲ ಮತ್ತು ಶ್ರಮದಾನ ಆಡು ಉತ್ಸವ ಆಡು ಪೂರೈಕಲ ಎಂಗ್ಲು ಒಂಜಿ ರಕ್ತೇಶ್ವರಗಳು ಪಂಡು ಜಿನ್ನಲ ಎಂಗ್ಲು ಬರ್ಪುಣಂಜಿ ಮನಸ್ಸು ಎನ್ಕಲ ಉಂಡು ಆಡ ಪನಂದೇ ಕುಲ್ಲುಜೇರು ರವೇಣಿ ಪ್ರತಿ ಒಂಜೆಕ್ಲ ಪೇರು ಎಂಗ್ಲ ರಾಮದಾಸರು ಓಲು ತಿಕ್ಕನಲ್ಲ ಉತ್ಸನ್ನ ಈರೊಂಜಿ ಎಂಗ್ಲ ಕಾರ್ಯಕ್ರಮ ಬರೋಡು ಬಂದದ್ದು ಅನೇಕ ಭಾಷಣ ಮಂತೀಜಿ ಜಾನ ಇತ್ತಿನೇಟ ರವಿಯನ್ನೇ ಪನ್ನೆಗೆ ಹೊಡೆದು ರಕ್ತೇಶ್ವರಿ ಬೆಲಗಡೆ ಒಂಜಿ ಪಾತ್ರೆ ಹೊಟ್ಟು ಪನ್ಪುನ ಒಂಜಿ ಉದ್ದೇಶ ಇತ್ತು ಅಂಚ ಆಟಿಡೊಂಜಿ ದಿನದ ಬಗ್ಗೆ ಹೆಂಗೆ ಮಲ್ಲ ಪನಿಯರದ ಆಲೋಜಿ ದುಂಬು ಆಟಿಡೊಂಜಿ ದಿನ ಬಂಡ ಒಣಸಿಜ್ಜನ ದಿನ ಅಂದಿತ್ತು ಆಟಿದ ದಿನ ಇತ್ತೆ ನಮ್ಮ ಬಂಜರ ತಿಂದದು ಪೂರ ಬಗೆಟ್ಲ ಒಣಸದ ದಿನ ಆಟಿಡೊಂಜಿ ದಿನ ಅನಾತನು ದುಂಬೆಂಕಲು ಶಾಲೆ ಓದುವನ್ನಾಗ ಈ ಪೆಲ್ತಾರಿ ಮಾತ ಬಂತದ್ದು ಬೈಯಾಗ ಕೊರೊಂದಿತ್ತೇರು ಅಪ್ಪ ಅಜ್ಜಿ ಮಾತ ಇತ್ತು ಅವು ಎಂದೇಟು ನೂಡಲ್ಸ್ ಮ್ಯಾಗಿ ಮಾತ ತಯಾರಾಪು ಪೆಲ್ತಾರಿ ಪೆಲಕಾಯಿ ಗುಜ್ಜೆ ಬಂಡ ಮಸ್ತ್ ಎಲರ್ಜಿ ಆತನು ಮಾತೆರೆಗ್ಲ ಇತ್ತೆ ನಮ್ಮ ಮಾತ ಆರ್ಟಿಫಿಷಿಯಲ್ ಬಂದು ತಿನ್ಪಾತಿ ಅಂಚ ಈ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ಭಾರಿ ಪರ್ವ ನಡಪಾಡು ದುಂಬೋಗಲ ಈ ಕಾರ್ಯಕ್ರಮ ನಮ್ದು ರಕ್ತೇಶ್ವರಿ ಬೆಲಗ ಅಪ್ಪೆ ರಕ್ತೇಶ್ವರಿ ಅಪ್ಪೆ ಮಕ್ಕಳಿಗೆ ಐನಾತು ಆಯುರ್ವೇದಿಕ ಐಶ್ವರ್ಯ ಕೊರ್ದು ನನ್ನಲ್ಲ ಐನಾತು ಇಂಚಿನ ಕಾರ್ಯಕ್ರಮ ನಡಪಾಡು ಬಂದು ರಕ್ತೇಶ್ವರಿ ಬೆಳಗಲ ಪೂರ ಸದಸ್ಯರಿಗೆಲ್ಲ ಏನು ಅಭಿನಂದನೆ ಸಂದ ಒಂದು ಹೆಂಗೆ ರಡ್ಡು ಪಾತೆರ ಪನೇರ ಅವಕಾಶ ಕೊರ್ನ ಈ ರಕ್ತೇಶ್ವರಿ ಬೆಲಗದ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ನಿರ್ಮಾಣ ಅಂತಿನ ಮಾತೆರೆಗಲ ಸ್ವಲ್ಪ ಮೇಲೆ ಸಂದ ಅದು ಏನ ರಡ್ಡು ಪಾತೆರ ನೋಡು ಎಂಗ್ಲ ಪಾತೆರ ಗೊತ್ತಿಜಾಣ್ ಇಂಚಿನ ಒಂದೊಂದು ಪಾತೆ ಹಿಡಿದು ಬಿಡ್ಸನ್ನ ಯಾಲ ಇತ್ತ ಒಂದು ಪಾತೆಯವ್ರನು ಬಾರಿ ಚೋಕುಡು ಪಾತೆಯರು ಹಿಡಿದು ಬಿಡ್ಸಾನೆ ಅದೆಲ್ಲ ಪ್ರೀತಿದ ಒಂದು ನೆನಪಿಸ ಒಂದು ಎಂಗ್ಲನ ಗುರುಕುಲು ಪಾತೆರಡು ನಡ ಮಸ್ತ್ ವಿಷಯಗಳುಂಡು ಅಡ ಆತ ಜ್ಞಾನ ಉಂಡು ಜ್ಞಾನ ಭಂಡಾರಣೆ ಉಂಡು ಅಡ ಒಂಚೂರು ಆರೋಗ್ಯದ ಸಮಸ್ಯೆ ಇಲ್ಲ ಅಂಚ ಆರು ರಡ್ಡೆ ಪಾತೆರ ಯಾಲ ಮನ್ಪುಂಡು ಯಾರೊಂಜಿ ಶಿಷ್ಯ ಅದಲ್ಲ ಅದು ಭಾರಿ ಪ್ರೀತಿದ ಎನ್ನ ಮಾಸ್ಟರ್ ಅದು ಅರಡಲ್ಲ ಯಾಲ ಮನ್ಪುಣಿ ಇದು ಒಂತನೇ ಪಾತೆರಲೆ ಎಂದು ಇರ್ನ ಆರೋಗ್ಯಂಕ್ಲೆ ಮುಖ್ಯ ಸರ್ ಅಂಚ ಅದು ಇರು ರಡ್ಡು ಪಾತೆರ ವಿನಂತಿ ರಕ್ತೇಶ್ವರಿ ಅಪ್ಪನ ಮಟ್ಟೆಲ್ಡ್ ನಡಪುನ ಈ ಆಟಿದ ನೆಂಪುಡು ಎಂಕ್ಲಿನ ಒಂಜಿ ಗೌರವದ ವೇದಿಕೆಗೆ ಲೆತೊಂಬತ್ತದು ಗೌರವ ಕೊರ್ದು ಎಡ್ಡೆ ಪಾತೆರ ಪಂಡಿನ ರಕ್ತೇಶ್ವರಿ ಬಳಗದ ಮಾತ ಬಂಧುಲಿಗೆ ವಿಶೇಷವಾದ ಏನ ಭಾರಿ ಮೋಕೆದ ಏನ ಮಗಲಕ್ಕನೇ ಇತ್ತಿನ ರವಿಗೆ ಏನ ವಿಶೇಷವಾದ ಧನ್ಯವಾದನು ಬೊಕ್ಕ ಪ್ರೀತಿದ ಆಶೀರ್ವಾದನು ಸಂತಾವೆ ಮಾತಿರೆಗಳನ್ನು ಪ್ರೀತಿದ ನಮಸ್ಕಾರ. ಭಾರತದ ಅಂಚಿನ ಒಂಜಿ ಮಹಾಮಲ್ಲ ದೇಶ, ಬಹು ಸಂಸ್ಕೃತಿ ಇತ್ತಿನ ದೇಶ, ವಿಶಾಲವಾದ ದೇಶಗಳು ಬಹುಮುಖಿ ಸಂಸ್ಕೃತಿಡು ನಮ್ಮ ಪಡ್ಡೆ ಕಡಲಿಡು ಪುನಃ ಕಡಲದ ಬರಿಟು ಪುನಃ ನಮ್ಮ ತುಳುನಾಡು, ತುಳು ಸಂಸ್ಕೃತಿ, ತುಳು ಜನಪದ ಕೃಷಿ ಸಂಸ್ಕೃತಿ ಆ ತಾಮೆರಡೊಂಜಿ ಪೊರ್ಲುದ ಎಸಳು ದಕ್ಷಿಣ ಭಾರತಡು ಪಂಚದ್ರಾವಿಡ ಭಾಷೆದ ಪಂಚ ಸಂಸ್ಕೃತಿಗಳು ಬಹು ಪಿರಾಕದ ಸಂಸ್ಕೃತಿ ತುಳುನಾಡಿದ ಸಂಸ್ಕೃತಿ. ಕನ್ನಡ ಏತ ಪಿರಾಕ ಇರ್ಲ ಪಿರಾಕ ಬಂದ್ಬೇರು ನಮ್ಮ ತುಳು ಸಂಸ್ಕೃತಿ. ಇತಿಹಾಸಕಾರ್ಯರು ತುಳು, ಕನ್ನಡ, ತಮಿಳು, ಮಲಯಾಳ, ತೆಲುಗು ಇಂಚ ಐನು ಭಾಷೆದ ಐನು ಸಂಸ್ಕೃತಿ ಅಲ್ಲೂ ಒಂಜಿ ರೀತಿಯ ಒಂಜಿ ಅಪ್ಪನ ಜೋಕುಲಿತ್ತಿಲಕ ಪರಸ್ಪರ ಭಾಷೆದ ಸಂಬಂಧ ಉಂಟು. ಅಂಚನೆ ನಮ್ಮ ನಂಬಿಕೆ ನಡವಳಿಕೆಡು ಆಚಾರ ವಿಚಾರಗಳು ಒಂಜಿ ರೀತಿಯ ಸಂಬಂಧ ಉಂಟು. ಇದು ನಮ್ಮ ಭಾಷೆನ ನಿಮಗೆ ಸೂಕ್ಷ್ಮವಾದ ತುಯ್ಯರ್ನ ತುಳು ಭಾಷೆಯನ್ನು ತುಯ್ಯರ್ನ ತುಳು ಮಲಯಾಳ, ತುಳು ಕನ್ನಡ ಮಸ್ತ್ ಶಬ್ದಲು ಒಂದೇ ರೀತಿ ತೋಚುವ. ತೂಲೆ ನಿಗ್ಲು ತೂಲೆ ನೀರು
ಕನ್ನಡಲವೇ ಭಾಷೆ ಅಂಚೆನೆ ಕೈ ಪ್ರತಿ ಶಬ್ದವನ್ನು ಸೂಕ್ಷ್ಮ ತೂಲೆ ಮಸ್ತ್ ಶಬ್ದಲು ಕನ್ನಡ ತುಳು ಕನ್ನಡ ಮಲಯಾಳ ಪರಸ್ಪರ ಉಂಡು ಅಂಚಿನ ಆಚಾರ ವಿಚಾರಗಳು ಇದನ್ನು ಭೂತಾರಾಧನೆ ನಾಗಾರಾಧನೆ ಇಂಚಿನ ಆರಾಧನಾ ಪದ್ಧತಿಯಲ್ಲೂ ಕೂಡ ಸಂಬಂಧಗಳುಂಟು. ಕರಾವಳಿದ ಈ ಪ್ರದೇಶಗಳು ನಮ್ಮ ದುಂಬುದ ಹಿರಿಯಕಲು ನಂಬುದು ಬೈದಿನಿಂಚಿನ ಕಟ್ಟುಕಟ್ಟಳೆಲು ಆಚಾರ ವಿಚಾರಗಳು ಬಹುಶಃ ದೇಶದ ಬೇತ ಭಾಗಲು ತೋಚಿ ಹಣ ಮುಲ್ಪ ವಿಶೇಷವಾದವಳು. నేను ಪ್ರಾಚೀನವಡು ನಾಗರ ಕಂಡ ಅಂದಲೆತ್ತು ಅಂತೇಳಿ ಕೊಂಚ ಕಾಲಡು ಪಂಡ ಮೂರು ನಾಗಾರಾಧನೆ ಭಾರಿ ವಿಶೇಷವಾದಿತ್ತನು. ಅಂಚೆನೆ ಮಸ್ತು ಸೂಕ್ಷ್ಮ ವಿಷಯಲು ಬೇತೆ ಬೇತೆ ಕಾಲಘಟ್ಟಡು ನಮ್ಮಳ ನಂಬಿಕೆಡು ಆಚಾರ ವಿಚಾರಗಳು ನಡವಳಿಕೆಲು ಉಂಟು. ಈ ಆಟಿದಂಗಳಂತೂ ಕುಡೊಂಜಿ ರೀತಿದ ವಿಶೇಷತೆ ಪಂಡ ಜನಪದ ಸಂಸ್ಕೃತಿ ಕೃಷಿ ಸಂಸ್ಕೃತಿ ಬದುಕಿನಕ್ಕಲು ಉಲ್ಲೇರು ನಾಯಣ ಕಚೆ ನಮ್ಮ ಎತ್ತರೇರು ಪೂರ ಅಕ್ಕಲ್ಲ ಒಂದು ಪಾತಿರುವಿರಿ ನಮ್ಮ ಮರಿಯರದ ಪುರತುಡು ಪಿದೈದಾಲ ವಿಶೇಷವಾದ ಕಾರ್ಯಕ್ರಮ ದೀವನೇರ ಆಪುಚಿ ಬಂದು ನಮ್ಮ ಹಿರಿಯಕ್ಕಲು ಇಲ್ಲಾಡು ಅತನ ಉಲಾಯಿಡು ಉಲಾಯಿ ಆಯ್ನಾತ್ ವಿಶೇಷ ನಮ್ಮ ಉಲಾಯಿ ಏತು ಸಾಧ್ಯ ಉಂಡ ಆತು ಪಿದೈದ ಕಾರ್ಯಕ್ರಮ ಕಡಿಮೆ ಮಂತು ಉಲಾಯ್ದ ಕಾರ್ಯಕ್ರಮ ಹೆಚ್ಚು ಮಲ್ತು ಅಂತೇರು. ಬುಕ್ಕ ಪಿತೃಲನ ಆರಾಧನೆ ಇತ್ತು. ನಮ್ಮ ಪಿತೃಲ ನಕಲು ಪಂಡ ನಮ್ಮ ಕರೆದು ಹೋಯಿ ನಕಲು ಅಕ್ಲನ ಆರಾಧನೆ ಇತ್ತು. ಈ ಆರಾಧನಾ ಪದ್ಧತಿ ಪೂರ ವಿಶಿಷ್ಟವಾದ ತುಳುನಾಡದ ವಿಶೇಷತೆ. ಆಟಿದ ಬಲಸನು, ಆಟಿದ ಅಮಾವಾಸ್ಯದ ಆಚರಣೆ, ಆಟಿದ ನೆಂಪುಲು, ಆಟಿದ ತಿನಸುಲು, ಆಟಿದ ಗೊಬ್ಬಲು ಪೂರ ಬೇತೆ ಬೇತೆ ಇತ್ತು. ನಮ್ಮ ಬಾಲ್ಯೋಡು ಮಸ್ತ್ ಗೊಬ್ಬಲು ಇನಿ ತೂಯರ ಹೆಚ್ಚ, ಮಸ್ತ್ ಆಚರಣೆಗಳು ಇನಿ ತೂಯರ ಭಾರಿ ಕಡಿಮೆ ಆಯ್ತನು. ನಗರ ಪ್ರದೇಶದಂತೂ ಭಾರಿ ಕಡಿಮೆ. ಆಡ ಇತ್ತೆ ಕೂಡ ಜಾಗೃತಿ ಆವೊಂದುಂಟು. ಆ ನೆನಪುನು ದುಂಬುದ ನೆನಪುನು ಕನಪಿನ ಕೆಲಸಲು ಆವೊಂದುಂಟು. ಆಟಿದ ಕೂಟಲು, ಆಟಿದ ಒಂಜಿ ನೆನಪುಲು, ಆಟಿದ ಮಿನದನ ಇಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಬೇತೆ ಬೇತೆ ಆಚರಣೆಗಳು ಕೂಡ ಆ ನೆನಪು ಕನಪಿನ ಕೆಲಸಲು ಆವೊಂದುಂಟು. ನಮ್ಮ ಜೋಕ್ಲೆಗೆ ನಮಗೆ ಭಾರಿ ಕಡಿಮೆ ಇದ್ದ ನೆನಪುಪ್ಪನು ದುಂಬುದ ಪೂರ ಮಾರತದ ನಮ್ಮ ಜೋಕ್ಲೆಗೆ ದಾಲ ತಿಕ್ಕೊಂದಿಸಿ ಹಿರಿಯಕ್ಲಿನ ನಂಬಿಕೆ ನಡವಳಿಕೆಲು ಆಧುನಿಕ ಶಿಕ್ಷಣ ಪದ್ಧತಿಡು ಕಣ್ಮರೆ ಆತನು. ಪಾಠ ಪ್ರವಚನಗಳು ಇಚ್ಚಿ ಕರೆದು ಪೋತಿನಕ್ಲ ನೆನಪಿಚ್ಚಿ ಹಿರಿಯಕ್ಲನ ಗುರು ಹಿರಿಯರಿಗೆ ಎಂಚ ಗೌರವ ಕೊರಡೊಂದು ಗೊತ್ತಿಚ್ಚಿ ನಮ್ಮ ಅಪ್ಪೆಮ್ಮೆ ಮಂತಿನ ತ್ಯಾಗ ಬಲಿದಾನ ಇಂಚಿನ ಮಲ್ದೇರ ಕಷ್ಟ ಬೈದೇರು ಇನಿಚ್ಚ ಜೋಕ್ಲಾಗ ಬಂಗ ತಿಕ್ಕೊಂದಿಚ್ಚಿ ಬಂಗದ ಅರಿವಿಚ್ಚಿ ಕೃಷಿ ಬದುಕು ಇಂಚಿನ ಅಂದು ಗೊತ್ತಿಚ್ಚಿ ಕೃಷಿಗೆ ಮಾಡೋದು ಏತು ಬಂಗ ಬರೋದಿಲ್ಲ ಕಷ್ಟ ಬರೋದಿಲ್ಲ ನಮ್ಮ ಆಧುನಿಕ ಜೋಕ್ಲೆ ಗೊತ್ತಿಚ್ಚಿ ಅಕ್ಲನ ನಂಬಿಕೆ ನಡವಳಿಕೆಯಲ್ಲೂ ಗೊತ್ತಿಚ್ಚಿ ನನ್ನದು ಜನಾಂಗ నేను ಪೂರ ಬಿಡ್ದು ದೂರ ಪೋನಾಗ ಕಲ್ಪನು ಇಂಜಿನಿಯರ್ ಆಪಿನಿ, ಕಲ್ಪನು ಮೆಡಿಕಲ್ ಓದನು, ಕಲ್ಪನು ವಕೀಲರ ಆಪಿನಿ, ಕಲ್ಪನು ದಾಯಿ ಮಲ್ಲ ಒಂಚು ಕೆಲಸ ಪತ್ಯರೆ ದಾಯಿ ಸಂಪಾದನೆ ಮಲ್ಪರೆ. ಸಂಪಾದನೆ ಬಂದ ಉದ್ದೇಶ ದುಡ್ಡು ಮಲ್ಪನು. ನಮ್ಮ ಸಮಾಜ ಅವಡೆ ಬೋಂದುಂಡು ಬಟ್ ಕೇವಲ ದುಡ್ಡು ಮಲ್ಪನು ಬೊಕ್ಕ ಮಲ್ಲ ಬಂಗ್ಲೆ ಕಟ್ಟುನು, ಮಲ್ಲ ಕಾರ್ ದಿತುನು ಎನ್ನಡ ಉಂಡು ಪಂಪಿನ ಒಂಜಿ ಅಹಮಿಕೆಡು ತೋಜವನು ತೋರಿಕೆಗಾಗಿ ಬದುಕು ತೋಜಿಪವನು ಮಾತ್ರ ಅಂಡ ಉಲಾಯಿಡು ತಾತಂಡು ಬಂಡ ನಮ್ಮ ಜೀವನ ಸಂಸ್ಕೃತಿಯ ಪೂರ ಮರೆತು ಪೋಪುಂಡು. ಜೋಕ್ಲಿಗೆ ಆಧುನಿಕ ಶಿಕ್ಷಣದಾದ ಬಂದ್ಬಿಟ್ಟು ಬಂಡ ಸಂಸ್ಕೃತಿನ ಬಿಡ್ದು ದೂರ ಕೊರಗಟ್ಕೊಂಡು ಅಕ್ಲಿಗೆ ಭಕ್ತಿ ಶ್ರದ್ಧೆದ ನಂಬಿಕೆದ ನಡವಳಿಕೆಲು ಊಲ ಗೊತ್ತಿಚ್ಚು ಅವು ತಪ್ಪು ಏರ್ನಾ ನಮ್ಮ ಜೋಕ್ಲಿಗೆ ಗೊತ್ತಿಚ್ಚಿಂದ ತಪ್ಪು ಏರ್ನಾ ಒಂಜಿ ಶಿಕ್ಷಣ ಪದ್ಧತಿ ತಪ್ಪಾತನೆ ನಮ್ಮ ಮಕ್ಳಿಗೆ ಕಲ್ಪಾದ ಕೊರ್ತಿಜ ನಮ್ಮ ಶಿಕ್ಷಣ ನೋಡಿ ಇಜ್ಜೆವು ದುಮ್ಮು ಒಂಜಿ ನೀತಿ ಪಾಠ ಇತ್ತಂದ್ರೆ ರವಿನಗ್ಲೆ ಗೊತ್ತು ಪೋಡು ನೀತಿ ಪಾಠ ಇಚ್ಚಿನಲ್ಲ ಚೂರು ಮಾಸ್ಟರ್ನಗ್ಲು ಚೂರು ನೀತಿ ಬನೊಂತೇರು ಬುದ್ಧಿ ಬನೊಂತೇರು ತಿದ್ದೊಂತೇರು ಇನ್ನು ಇಜ್ಜೆವು ಪಂಡ ಪರೀಕ್ಷೆಗೆ ಇಜ್ಜಿ ಪರೀಕ್ಷೆಗೆ ಇಚ್ಚಿಂಡ ಈಗ ಮಗು ಬೆಲೆ ಇಚ್ಚಿ ಕೇವಲ ಮಾರ್ಕ್ ದೆಪ್ಪನು ಮಾರ್ಕ್ ಮಾರ್ಕ್ ಮಾರ್ಕ್
ಸ್ವಲ್ಪ ಪರ್ಸೆಂಟ್ ಸ್ವಲ್ಪ 10% ಸ್ವಲ್ಪ 30% ಎಂಕ್ಲನ್ ಜೋಕ್ಲು ಸಾರ್ಥಕ ಅದೇ ಹೈಯೆಸ್ಟ್ ಮಾರ್ಕ್ ಆಂಡ ಅಕ್ಲಿಗೆ ಜೀವನದಾದ ಗೊತ್ತುಂಡು ಒಂದು ಎಲ್ಲಿಯ ಕಷ್ಟ ಎದುರಿಸೋ ಶಕ್ತಿ ಇಚ್ಚಿ ಎಲ್ಲಿಯ ಕಷ್ಟ ಒಂದು ರೆಡ್ ಪಾತೆರನ ಬುಲಿಪುನು ಮೊಬೈಲ್ನ ಕೈಡ್ದೆ ತೊಂಡ ಗರ್ವ ತಪ್ಪವನು ಬುಲಿಪುನು ಅತನ ಉಪವಾಸ ಕೊಲ್ಲನು ಅತನ ಇದು ದುಂಬುದ ಸ್ಟೇಜ್ಗೆ ಪೋಪಿನಿ ದಾಯಿ ಅಕ್ಲಿಗೆ ಜೀವನದ ದಾಲಾ ಪಾಠ ತಿಕ್ಕೀಚಿ ಅಕ್ಲಿಗೆ ಜೀವನ ಸಂಸ್ಕೃತಿ ದಾಲಾ ಪಾಠ ತಿಕ್ಕೀಚಿ ನಮ್ಮ ಹಿರಿಯಕ್ಕಲು ಬೈದಿನ ಕಷ್ಟದ ಅರಿವು ನಮಗೆ ಪುನೆವಂತೆ ನಮ್ಮ ಕಷ್ಟ ಬೈದಿನವು ನಮ್ಮ ಜೋಕ್ಲಿಗೆ ತಿಕ್ಕನು ಇರ್ಲವಂತೆ ಐದು ದುಂಬುದ ಪೀಳಿಗೆದ ಅವಸ್ಥೆದಾದ ನಮ್ಮ ಪೂರೈತೆ ಇಂಗ್ಲೀಷ್ ಶಿಕ್ಷಣ ಪದ್ಧತಿಗೆ ನಮ್ಮ ಜೋಕ್ಲೇನು ಕಡಪುರ ಒಂದಲ್ಲ ಆಲೋಚನೆ ಮಾಡಲಿ ಏನಾಗಿ ಇಂಗ್ಲೀಷ್ ಮೀಡಿಯಂ ಬುಡ್ಚಿ ತೂಲೆ ಈ ಆಲೋಚನೆ ಮಾಡಲಿ ಮಾತಾ ಜೋಕುಲು ಇಂಗ್ಲೀಷ್ ಮೀಡಿಯಮ್ಗೆ ಪೋಡು ಅಪ್ಪೆಮ್ಮಗ ಆಸೆ ಒಂದು ಇಂಗ್ಲೀಷ್ ಮೀಡಿಯಂ ಪೋಡು ಯಾನು ಎನ್ನ ಉದಾಹರಣೆ ಕೊರ್ಪುಜಿ ಬೋಡ್ತಾನೆ ಉದಾಹರಣೆ ಕೊರ್ಪೆ ದಾದ ವ್ಯತ್ಯಾಸ ಇಂಗ್ಲೀಷ್ ಶಿಕ್ಷಣಗೂ ಒಂದು ಆತು ದುಡ್ಡು ಭಂಗ ಬತ್ತದ ಕಲ್ಪಾವೇರು ಪ್ರತಿಭೆ ಇತ್ತೇನೆ ಜೋಕುಲು ಕಡಿಮೆ ದುಡ್ಡು ಕನ್ನಡ ಶಿಕ್ಷಣಕ್ಕೆ ಪೋಪೇರು ಕನ್ನಡ ಮೀಡಿಯಮ್ಗೆ ಪೋಪೇರು ರಡ್ಡು ಜೋಕ್ಲು ಪ್ರತಿಭಾವಂತೇರಂಡ ರಡ್ಡು ಜೋಕುಲ ಪೋದು ಸೇರಿನ ಜಾಗೆ ಉಂಡತೆ ಆಗಲಿ ಇಂಜಿನಿಯರ್ ಆಡ ಕೊಂಜಿ ಮೆಡಿಕಲ್ ಮಲ್ಪದ್ದು ಅದು ಮಲ್ಪಾಡು ಒಂಜೆ ವ್ಯತ್ಯಾಸ ಹೆಚ್ಚು ಎನ್ನ ಮಲ್ಲ ಮಗಲು ಇಂಗ್ಲೀಷ್ ಮೀಡಿಯಮ್ ಓದಿಯಲ್ಲ ಕುಡ್ಲಾಡಿತ್ತ ಗೊಕ್ಕತೆ 2 ಜನ ಮೂಲೆ ಕನ್ನಡ ಮೀಡಿಯಮ್ ಓದಿಯರು 3 ಜನಲ ಸಮಾನವಾದ ಸಾಧನೆ ಮಲ್ತಿಯರು ವ್ಯತ್ಯಾಸದಾದುಂಡು ದಾಲಜಿ ಅಪ್ಪಣ ನಮ್ಮ ಮನಸ್ಸುಡುಪುನ ಜನ ಮಂಡ ಇಂಗ್ಲೀಷ್ ಮೀಡಿಯಂ ಕಲ್ತಿನ ಜೋಕುಲು ಹುಷಾರು ಕನ್ನಡ ಮೀಡಿಯಂ ಕಲ್ತಿನ ಜೋಕುಲು ಅವು ಹೆಚ್ಚು ಸಾಧನೆ ಮಲ್ಪುಜಾನು ಕನ್ನಡ ಮೀಡಿಯಂ ಓದು ಸಾಧನೆ ಮಂದಿನಂಗೆ ಮೂಲ ಕೆಲವೇರಲ್ಲಿ ಸುಮಾರು 39 ವರ್ಷ ಯಾನೊಂದು ಶಿಕ್ಷಕಿ ಆದಿತ್ತೆ ರವಿ ಗೊತ್ತುಂಡು ಕನ್ನಡ ಮೀಡಿಯಂ ಓದಿನ ಜೋಕುಲು ಮಲಮಲ್ಲ ಸಾಧನೆ ಮಲ್ದೇರು ಆಂಡ ಅಪ್ಪಮ್ಮನ ತರೆಟುಕೊಂಡು ಅದು ಬಂಡ ಯಾನು ಇಂಚಾಂಡ ಭಂಗ ಬರ್ತದೆ ಕ್ಷಮಿಸ್ರಿ ತಪ್ಪ ಎನ್ನ ಭಾವನೆ ತಪ್ಪಾಂಡ ಪಲ್ಲೆ ಎರಡ ಇಂಗ್ಲ ಇಲ್ಲಡು ಒಂದು ಕೆಲಸ ಬರ್ಪಿನ ಪೊಂಜೋಲ ಕೂಡ ಸಾರದ ಪಂಡಲ ಇಂಗ್ಲೀಷ್ ಮೀಡಿಯಂ ಪಾಡ್ದು ಕಷ್ಟ ಬರ್ಪಿನ ತೂಪ ನಮ್ಮ ಅಪ್ಪಣ್ಣ ಕಷ್ಟಪಟ್ಟು ಕಲ್ಪವನು ಅವ್ರು ಮೀಡಿಯಮ್ದ ಫೀಸ್ ಕಟ್ಟಾರ ಒಂದಿಚ್ಚಿ ಸಾರದ ಪಂಡಲ ಬೊಡ್ಚಿ ಅವೇ ಅನುಕೂಲದಾಗಲಿ ಕೆಲವರು ಕನ್ನಡ ಮೀಡಿಯಂ ಪಾಡ್ದು ಜೋಕ್ಲು ಹುಷಾರಾಗ್ತಾರೆ ಆಗಲೇ ಪೂರ ಸಂಸ್ಕೃತಿದ ಜ್ಞಾನ ಚೂರು ತಿಕ್ಕೊಂದುಂಡು ಇಂಗ್ಲೀಷ್ ಮೀಡಿಯಮ್ ಜೋಕ್ಲಿಗೆ ದಾಲ ತಿಕ್ಕುಚ್ಚಿ ಫಾರಿನ್ ಇತ್ತಿನ ಜೋಕ್ಲೆಲ್ಲ ಕರೆ ತಪ್ಪು ನಮ್ಮ ಹಿರಿಯಕ್ಲನ ನಮಗೆ ಜ್ಞಾನ ಸರಿಯಾದ ಇಜ್ಜಂದಿನ ಕಾರಣ ನಮ್ಮ ಜೋಕ್ಲನ್ನು ನಮ್ಮ ಗೈಡ್ ಮಂತೊಂದಲ್ಲ ಆಕ್ಲೆಗೆ ಸರಿಯಾದ ಸಂಸ್ಕಾರ ಸಂಸ್ಕೃತಿನ ಕೊರಿಯಲ್ಲ ನಮ್ಮ ಸೋತೊಂದಲ್ಲ ಶಾಲೆಡ ನಮ್ಮ ಜೋಕ್ಲೆಗೆ ಸಂಸ್ಕೃತಿ ಸಂಸ್ಕಾರನ ಕಲ್ಪೊಂದು ಕೊರೊಂದಿಜ್ಜರು ನಮ್ಮ ಇಲ್ಲಡ್ಲ ಕೊರ್ಜಿ ನಡ ಅಕ್ಲನ ಭವಿಷ್ಯದಾದ ಅಕ್ಲೆ ಬುದ್ಧಿ ಪನೇರ ಆಪುಜ್ ಬುದ್ಧಿ ಪಂದ ತಿದ್ದುನಾಥ ತಾಳ್ಮೆ ಬೊಕ್ಕ ಜ್ಞಾನ ಪರಿಜ್ಞಾನ ನಮ್ಮ ಹಿರಿಯಕ್ಲೆಗೆ ಅಪ್ಪ ಮಗ ಇಚ್ಚಿ ಅಂಚಾಡ ನನ್ನ ದುಂಬುದ ಜನಾಂಗ ನಮ್ಮ ಜನಾಂಗ ಅಕ್ಲನ ಭವಿಷ್ಯದಾದ ಈ ಬಗ್ಗೆ ಚಿಂತನೆ ಮಾಡ್ಬಿಡಾಪಡು ಈ ಬಗ್ಗೆ ಮೂಲ ರಕ್ತೇಶ್ವರಿ ಬರಗಳು ಬೇತೆ ಬೇತೆ ರೀತಿದ ಒಂದು ಶಿಕ್ಷಣ ಸಂಸ್ಕಾರ ಕೊರ್ಪಿನ ಅಕ್ಲಿಗೆ ಅನುಭವ ಕೊರ್ಪಿನ ಕೆಲಸನು ಮಲ್ತೊಂದರೆ ಬಳಗದಕ್ಕಲು ಅವು ಭಾರಿ ಅಭಿನಂದನೀಯ ಈ ದಿನ ಈ ಕ್ರಮಕ್ಕೂ ಈ ಆಚರಣೆಯಲ್ಲಿ ಓವುಲ ಗೊತ್ತಿಸಿ ಆಲೆ ಪಂಡ ದಾದ ನಮ್ಮ ಜೋಕ್ಲೆಡಕ್ಕೆ ಮುಲ್ಪದ ಜೋಕ್ಲೆ ಗೊತ್ತುಪ್ಪು ಒಂಜಿ ನಮ್ಮ ಬೇತೆ ಪಿದೈತೆ ಜೋಕ್ಲೆಡಕ್ಕೆ ಅತನ ಒಂಜಿ ನೆಂಪು ಪಂಡ ಸಾಮಾನ್ಯ ಶಬ್ದನು ಕೇಳನೆ ಗೊತ್ತಿಚ್ಚಿ ಸಾಮಾನ್ಯ ಶಬ್ದಲು ಗೊತ್ತಿಚ್ಚಿ ತುಳು ಗೊತ್ತೇ ಇಚ್ಚಿ ತೆಗ್ಲ ಪುಳ್ಳಿ ತುಳು ಅಲ್ಪ ದುಬೈಡ್ತಿನ ತುಳು ಪಾತ್ಯರು ಅವು ಬೇತೆ ಪಂಡ ಈಗ ಕಲ್ಪದ ಗೊರ್ತೀನಿ ಇಂಗ್ಲೀಷ್ ಮೀಡಿಯಮ್ ಇಲ್ಲಡ ತುಳುವೇ ಪಾತ್ಯರುಡು ನಿನ್ನ ಅಪ್ಪೆ ಭಾಷೆನೇ ಪಾತ್ಯರುಡು ಬಂದು ಗೊತ್ತಾ ಅಂಡ ಹೆಚ್ಚಿನ ಜೋಕುಲು ಮುಲ್ಪಡ್ದು ಪೋಯಿನ ಜೋಕುಲು ತುಳುವೇ ಗೊತ್ತಿಚ್ಚಿ ಕನ್ನಡ ಅಪ್ಪನ ಭಾಷೆ ಕನ್ನಡ ಗೊತ್ತಿಚ್ಚಿ ಇಂಗ್ಲೀಷ್ ನಮ್ಮ ಜೋಕುಲು ನಮ್ಮ ಭಾಷೆನ ಬುಡಿಯಂಡ ಸಂಸ್ಕೃತಿನ ಬುಡ್ಲಕ್ಕ ಭಾಷೆ ಪೋಂಡ ಸಂಸ್ಕೃತಿ ಪೋಂಡ ಆಚಾರ ವಿಚಾರಗಳು ಪೂರ ಪೋಂಡದಿಲ್ಲತ್ತ ಈ ದೃಷ್ಟಿಡು ಒಂದು ಜಾಗೃತಿದ ಕಾರ್ಯ ಒಂದು ಎಚ್ಚರ ಮನ್ಪನ ಕಾರ್ಯ ಸೇವೆ ಇದು ಈ ಉದಾಹರಣೆಗೆ ರವೀನ ಜೋಕುಲೆ
ಕಂಡೋಡು ನೇಜಿ ನಡಪ ದಪ್ಪೆರೆ ಸೇರುವ ಪೂರ ಕೆಲಸ ಮಲ್ಪ ಇಂತೂನ ಖುಷಿ ಆಗೋದು. ನಮ್ಮ ಬಾಲ್ಯದ ನೆನಪಾಪುಂಡು. ಈ ಸಂಸ್ಕೃತಿಯನ್ನು ಕೊಲ್ಪಿನ ಕೆಲಸ ಮೂಲ ಆವೊಂದು ಪ್ರತಿ ಒಂದು ವಿಷಯ ಇಲ್ಲ. ಸಂಸ್ಕೃತಿಯನ್ನು ಕೊಲ್ಪಿನ ಅಕ್ಲಿಗೆ ಆಚಾರ ವಿಚಾರ ತಿರುಪಾದಿ ಕೊಲ್ಪಿನ ಕೆಲಸ ಒಂದು ಪಾಠಶಾಲೆದ ಲೆಕ್ಕ. ದೈವಾರಾಧನೆದೊಟ್ಟಿಗೆ ದೇವರನ್ನ ನಂಬಿಕೆದೊಟ್ಟಿಗೆ ಅಪ್ಪ ಅಮ್ಮಗೆ ಭಕ್ತಿ ಗೌರವ, ಹಿರಿಯರಿಗೆ ಭಕ್ತಿ ಗೌರವ, ಬೊಕ್ಕ ನಮ್ಮ ದುಂಬುರ ಜನಾಂಗಗೂ ಸರಿಯಾದ ಒಂದು ಮಾರ್ಗದರ್ಶನ ತಿಕ್ಕುನ ಕೆಲಸ ಮೂಲ ಆವೊಂದುಂಡು. ಒಂದು ಉದಾಹರಣೆ ಪನ್ಪಿನ್ನೆಂಡ ಸಾಧನೆ ವಾಕ್ಷೇತ್ರಡ್ಲ ಆಯರೇ ಯಾರು ಮೊರಣಿನ ತುಯ್ಯಾರನಿಗಲು ಒಂಜಿ ಪೊಣ್ಣು ಮಗಲು PUC ಗ್ರಾಜ್ಯುಯೇಷನ್ ಬಂದು ಒಂಜಿ ಪೊಣ್ಣು ಮಗಲು ಭರತನಾಟ್ಯದ ಕ್ಷೇತ್ರಡು ಒಂಜಿ ವಾರ ನಿರಂತರವಾದ ನಲಿತದು, ನಿರಂತರವಾದ ನೃತ್ಯ ಮಲ್ತದು, ವಿಶ್ವ ದಾಖಲೆ ಮಲ್ತಲ್ಲ. ಆಯರೇ ಅಲ್ಲಿ ಕ್ರಿಶ್ಚಿಯನ್ ಜನಾಂಗಡು ಬೈದಿನ ಅಲ್ಲಿ ಭಾರತೀಯ ಸಂಸ್ಕೃತಿದ ಒಂಜಿ ಭರತನಾಟ್ಯನ ಅಲ್ಲಿ ಕಲ್ತಿನ ಅಲ್ಲಿ ಎನ್ನ ಪುದರ್ ಶಾಶ್ವತವಾದ ಒರುಡಿ ಭೂಮಿಡು ಎಲ್ಲ ಪೋಯಂಡೆಲ್ಲ ಪೋಯನು ಅಂಡ ಊರಿಯೋಡು ಬಂದಿನ ಹಂಬಲುಡು ಸಾಧನೆ ಮಲ್ತಲ್ಲಿ. ಸಾಧನದ ಚಾಲ ಒಂಜಿ ವಾರ ಸರಿ ನುಪ್ಪು ನೀರು ಇಜ್ಜಂತೆ ಒಂಜಿ 3/4 ಗಂಟೆಗೆ ಒಂದು 5 ನಿಮಿಷ ರೆಸ್ಟ್ ತಂದು ಅಲ್ಲಿನ ದಿನಚರಿ ಪಾಲಿಸೋದು. ರಾತ್ರಿ ಪಗಲು 7 ದಿನ ಸಾಧನೆ ಮಲ್ತಲ್ಲತ್ತ. ಎಂಚಿನ ಛಲ ಬೋಡು ಆಲೋಚನೆ ಮಲ್ಪಲಿ, ಎಂಚಿನ ಅಲ್ಲ ಆತ್ಮಸ್ಥೈರ್ಯ ಬೋಡು. ಒಂಜಿ ಉದಾಹರಣೆ ದಿತ್ತವನ್ನೇ ಮಾತ ಸಾಧನೆ ಮಲ್ದಿನಕ್ಲು ಈ ತನ್ನ ಬದುಕಿಡು ತನ್ನ ಆತ್ಮಸ್ಥೈರ್ಯನು ಒರಿಪಾದು ಆ ಸಾಧನೆ ಮಲ್ಪೇರೆ ಜಪ್ಪು ಇರದ ಅವು ನಮಗೆ ಪ್ರೇರಣೆ ಅವಳು. ಮಲ್ಲ ಜನಕ್ಲ ಏನಕ್ಲಿ ಈರ್ಲ ಮಲ್ಲ ವ್ಯಕ್ತಿಲ ಏನಕ್ಲಿ ಈರ್ಲ ಶ್ರೀಮಂತರತ್ತು ಆಲೋಚನೆ ಮಲ್ಪಲಿ. ಶ್ರೀಮಂತರು ಹುಲ್ಲೆ ರಿಜ್ಜರಂದ ಬಡತ್ತ ನಡೆದು ಮಿತ್ತ ಶ್ರೀಮಂತರ ಏನಕ್ಲು ಅಂಬಾನಿ ಲೆಕ್ಕತ್ತನಗ್ಲಿ ಓಲಾ ಪೆಟ್ರೋಲ್ ಬಂಕ್ಲು ಪೆಟ್ರೋಲ್ ಪಾಡೋದು ಇತ್ತಿನಕ್ಲು ಕೋಟಿ ಗಟ್ಟಲೆದ ಶ್ರೀಮಂತರ ಏನಕ್ಲು ಹುಲ್ಲೇರಿ ಆಂಡ ತರ ಅಬ್ದುಲ್ ಕಲಾಂ ಲೆಕ್ಕತ್ತನ ವಿಜ್ಞಾನಿ ಒಂಜಿ ಮೀನುಗಾರ ಕುಟುಂಬೋಡು ಬರ್ತದೆ. ಪೇಪರ್ ಇಲ್ಲಗೆ ಪೇಪರ್ ಪಾಡೊಂದು ಆರು ಮಲ್ಲ ವಿಜ್ಞಾನಿ ಆಯರು, ಮಲ್ಲ ನಮ್ಮ ದೇಶದ ರಾಷ್ಟ್ರಪತಿ ಆಯರು. ಸುಮಾರು ಉದಾಹರಣೆಗಳು 1000 ಉದಾಹರಣೆ ಕೊರೋಲಿ. ಚಹಾ ಮಾರೊಂದಿತ್ತಿನ ಒಂಜಿ ರೈಲ್ವೆ ಸ್ಟೇಷನ್ ಚಹಾ ಮಾರೊಂದಿನ ನರೇಂದ್ರ ಮೋದಿ ವಿಶ್ವ ನಾಯಕ ನಮ್ಮ ಪನ್ಪ ಅಮೇರಿಕಾದಕ್ಕಲೇ 75% ಪರ್ಸೆಂಟೇಜ್ ಆರು ಇಡೀ ವಿಶ್ವದ ನಾಯಕಿಯಿಂದ ಪನ್ಪೇರು ದಾಯಿ ಅರೆ ಇತ್ತೆಲ್ಲ ತಮಾಷೆ ಮಾಡಬೇಕು ವಿಶ್ವ ನಾಯಕ ಇಂಚ ಆಂಡ ಇಡೀ ವಿಶ್ವ ಗುರುತಿಸೋಣತ್ತ ಅವು ಅರ್ನಾತ್ಮಸ್ತಾರೆ. ವಾ ಟೀಕೆ ಬರಡು ಏತು ನಿಂದನೆ ಬರಡು ಪೂರ ಪುಗರಿಕೆಲ್ಲ ನಿಂದನೆಲ್ಲ ಸಮಾನ ಇಟ್ಟು ವ್ಯತ್ಯಾಸ ಹೆಚ್ಚು ದಾಯಿ ಅವು ಉಲೈದ ಆತ್ಮಸ್ಥೈರ್ಯ ಆತ್ಮಶಕ್ತಿ ನಮ್ಮ ಜೋಕ್ಲಿಗೆ ಆತ್ಮಪ್ರಜ್ಞೆಯಿಂದ ನಮ್ಮ ತೆರಿಪಾದ ಕೊರ್ಪಿನೇ ಹೆಚ್ಚ ತೋರಿಕೆದ ಜೀವನನೇ ಆತ ನಮ್ಮ ಜೋಕ್ಲಿಗೆ ಕೇವಲ ಡ್ರೆಸ್ ಮಾಡ್ನು ಅಲಂಕಾರ ಮಲ್ಪನು ಶಿಕ್ಷಣ ಬಡ ಮಾರ್ಕ್ ದೆತೊಂದು ಮಾರ್ಕ್ ಕೇವಲ ಮಾರ್ಕ್ ಜೀವನ ಹತ್ತು ಜೀವನದ ನಾನಾ ಮುಖೋಲಿನ ವಿಷಯಗಳನ್ನು ತೆರಿಪೋನು ನಾನಾ ವಿಷಯಗಳು ಸಾವಿರಾರು ವಿಷಯಗಳುಂಟು. ಒಂಜೊಂಜಿ ವಿಷಯಗಳು ನಮ್ಮ ಸಂಸ್ಕೃತಿದ ಗಂಧ ಉಂಟು, ಪರಿಮಳ ಉಂಟು. ಒಂಜಿ ಹಳ್ಳಿಗಾಡುದವ್ರಿ ವ್ಯಕ್ತಿ ನೀವು ಕೇಂದುಪ್ಪಾರೆ ಕೆಲವು ವರ್ಷಕ್ಕೂ ದುಬ್ಬು ಮಸ್ತ್ ವರ್ಷ ಆಡು ఆయన ಬಗ್ಗೆ ಸಿನಿಮಾಲ ಬತ್ತನು. ಬಿಹಾರದ ಒಂದು ಕುಗ್ರಾಮಡು ಇತ್ತಿನಾಯಿ ಆ ಕೂಲಿ ಕಾರ್ಮಿಕೆ ಒಂಜಿ ಗುಡ್ಡೆದ ಬರೀಟ್ ಗುಡ್ಡೆದ ಮಲ್ಲ ಗುಡ್ಡೆ ಇಡೀ ಊರಿಗೊಂಜಿ ಮಲ್ಲ ಗುಡ್ಡೆ ಒಂಜಿ ಆಸ್ಪತ್ರೆ ಪೋಡಂಡ 50 ಕಿಲೋಮೀಟರ್ ದೂರ ಉಂಟು ಆಸ್ಪತ್ರೆಗಳು ಇಜ್ಜಿ ಶಾಲೆ ಇಜ್ಜಿ ಊಲ ಸರ್ಕವರೇಜ್ ಒಂಜಿ ಫೋನ್ ಸೌಕರ್ಯ ಇಜ್ಜಿ ಒಂಜಿ ಸಾದಿ ಇಜ್ಜಿ ಅಂಚಿನ ಜಾಗಿಡು ಕೂಲಿ ಕಾರ್ಮಿಕ ಆದಿತ್ತೇವ್ರಿ ಆ ಕೂಲಿಗೆ ಪೋಯಂಡ ಮಧ್ಯಾಹ್ನ ಪೊರ್ತುಗು ಆಗ ರೊಟ್ಟಿ ಮಲ್ತದು ನೀರು ಪತ್ತೊಂದು ಬೊಡೆದಿ ಬರ್ಪಿನಿ ಒಂಜಿ ಸರ್ತಿ ಬೊಡೆದಿ ಗುಡ್ಡೆ ಜಾರ್ದು ಬೂರಿಯಲ್ಲ ಬೂರ್ನಾಗ ಅಲ್ಲಿನ ಚಿಕಿತ್ಸೆ ಮನ್ಪರಾಗಿ ದಾಲಾ ಸೌಕರ್ಯ ಆಸ್ಪತ್ರೆ ಮುಟ್ಟ ಇಚ್ಚಿ ಇಲ್ಲಡು ಆಗ ಚಿಕಿತ್ಸೆ ಕೊರೊಂದುಪ್ಪನಾಗ ಆಯೆ ಒಂಜಿ ಪ್ರಮಾಣ ಮಲ್ತಿ ಎಂಚಿನ ಪಂಡ ಈ ಗುಡ್ಡೆರ್ದಾದ ಜಾರ್ದು ಬೂರ್ದು ಏನ ಬೊಡೆದಿ ಸೈತಲು ಊರಿಗೆ ರಸ್ತೆ ಇಚ್ಚಿ ಈ ರಸ್ತೆ ಇಡೆ ಬರೋಡೆ ಪನ್ಪಿನ ಹಂಬಾಲೋಡು ಗುಡ್ಡೆ ತೆತ್ತನ
ರಸ್ತೆ ಸಂಪರ್ಕ ಸುಲಭ ಆಪಡು ಬಂದು ಒಂಜಿ ಬಸ್ ಇಜ್ಜಿ ಒಂಜಿ ವೆಹಿಕಲ್ ಬರ್ಬುಜ್ಜಿ ತಾಲ ಇಜ್ಜಿ ಸೌಕರ್ಯ ಇಜ್ಜಿ ಆ ಪ್ರಮಾಣ ಮಂತೆ ಬಂಜಿಗೆ ಬಡ ಏನಾದ್ರು ಚೂರು ಬೆನ್ಪಿನಿ ಈ ಗುಡ್ಡೇನೆ ಹಿಂಗೆ ತೆಪ್ಪೊಡೋದು ಮಾತೆರಡನ್ನು ಅಟ್ಟೆರ ಸುಮಂತ ನಿಕ್ಲೊಂತ ಸೇರ್ಲೆ ನಮ್ಮ ಈ ಗುಡ್ಡೆನ ತೆಪ್ಪುಗ ನಿಕ್ಕ ಮರ್ಲಯ್ಯ ಅವು ಆಪಿನ ಪಬ್ಬಿನ ಕೆಲಸ ಅವು ಸರ್ಕಾರ ಮನ್ಪನ ಕೆಲಸ ನಮ್ಮ ಎಂಚ ಈ ಗುಡ್ಡೆನ ತೆಪ್ಪುನು ಪಂಡೇರು ಏರ್ಲಾಗಿ ಸೇರಿಜೇರು ಆ ಒರಿ ಏನೇ ಕೊಡಲಿ ಬತ್ತದು ಒಂಜಿ ಚಾಣದೊಟ್ಟಿಗೆ ಗುಡ್ಡ ಕಡಪೆರ ಸುಮಂತಿ ಕೊಡಲಿ ಪಂಡ ಅವು ಕೊಟ್ಟಲ್ಲಂದು ಬಿಕಾಸಲ್ಲ ಆ ರೀತಿ ದಟ್ಟು ದರ್ಪೆರ ಸುಮಂತಿ ಒಂಜಿ ದಿನದ 2 ದಿನದ್ದು ಬಂಜಿಗೆ ಬಡ ಏನಾದ್ರು ಚೂರು ಬೆನ್ಪಿನಿ ಓಲ ஒரு ದಿನ ಸಮಯನು ಗುಡ್ಡ ಕಡಪೆರ ಸುಮ್ಮನ್ಪನು ಮಾತೆಲ್ಲ ಪಂಡೇರ ಆಗ ಮರಲು ರಾತ್ರಿ ಪಗಲಿ ಚಂದ ಗುಡ್ಡ ಕಟ್ತದ್ದುಲ್ಲಿ ಅಂದ ನಿಗ್ಲು ಸರ್ಚ್ ಮಂತನ ತಿಕ್ಕೊಂಡು ಯೂಟ್ಯೂಬ್ ಕೂಡ ಆಗ ಮರಲು ಒಂಜೇ ದಮ್ಮ ಬೊಡೆದಿ ಬೂರಿ ಅಲ್ಲಂದು ಆ ಗುಡ್ಡೆ ಕಡಪೆರ ಸುರು ಮಲ್ತೆ ಅಂದ ಒಂಜಿ ದಿನತ್ತು 2 ದಿನತ್ತು ಒಂಜಿ ದಿನಲ್ಲ ಉಂತಾಯಿಜಿ 25 ವರ್ಷ ಗುಡ್ಡೆ ಕಟ್ತದ್ದು ಸಾದಿ ಮಲ್ತೆ ಐದು ಪಕ್ಕ ಬಲ್ತೊಂದು ಬತ್ತೇರು ಮಾತೆಲ್ಲ ಸೂರ್ಯರು ಸಾದಿ ಮಲ್ತೆಗೆ ಗುಡ್ಡೆ ಕಟ್ತದೆಗೆ ಅಂದು ಪುರಿ ఆయన ಪುದರ್ ದಶರಥ ಮಾಂಚಿಂದು ಸರ್ಚ್ ಮಾಡ್ಪ್ಲೆ ఆయన ಬಗ್ಗೆ ಸಿನಿಮಾ ಬೈದನು ಊರಿ 5 ಪಕ್ಕ ಮಹಾತ್ಮೆ ಪಂಡೇರು ಮಾತೇರ್ನ ఆయన ಮಹಾತ್ಮೆ ಪಂಡೇರು ಆಗ ಆರದಿ ಮಾದೇರು ಆಗ ಪುದರ್ ಊರಿಗೆ ದಶರಥ ನಗರ ದಶರಥ ಗಡ್ಬಂದು ಪುದರ್ದಿಯರು ಒಂಜಿ ದಾಲ ಜ್ಞಾನ ಇದ್ದೇನೆ ಶಾಲೆ ಕಲ್ಪನೆ ಕೂಡ ಅಂಚಿನ ಸಾಧನೆ ಮಲ್ತಿ ಒಂಜಿ ಉದ್ದೇಶ ಪಡೆದು ಒಂಜಿ ಊರಿಗೂ ಇತ್ತೆ ಆಸ್ಪತ್ರೆ ಆತನು ಶಾಲೆ ಆತನು ಊರಿಗೂ ರಸ್ತೆ ಪೂರ ಸೌಕರ್ಯ ಬೈದನು ಪೊಲೀಸ್ ಸ್ಟೇಷನ್ ಬೈದನು ಪೂರ ಒಂಜಿ ವ್ಯಕ್ತಿರ್ದಾದ ಇಡೀ ಊರಿಗೂ ಊರೇ ಜಾಗೃತಿ ಆಡು ಅಂಚನೆ ನಮ್ಮ ಒಂಜಿ ಹುಡುಗಿ ಒಂಜಿ 25 ವರ್ಷದ ತುಂಬು ನಮ್ಮ ಒಂದು ಶಾಲೆದ ಹುಡುಗಿ ಏನು ಮುಟ್ಟ ಎಂಕ್ಲೇನ ಪರಿಸರ ಹಿಡಿತೇನೆ ಹುಡುಗಿ ಒಂಜಿ ದೂರದ ಜಾಗೆ ಹೋದು ಊರಿಗೂ ಹೋದು ಭಾರೀ ಕಷ್ಟಡು 2 ವರ್ಷ ಅವಳು ವನವಾಸದ ಕೆಲಸ ಮಲ್ತಿ ಭಾರೀ ಕಷ್ಟದ ಕೃಷಿ ಕಾರ್ಯ ಮಲ್ತಿ ಮಾತ ಸೇವೆಯನ್ನು ಮಲ್ತಿ ತನ್ನ ಬಂಗನು ಎರಡಲ ಪಂಡಿಸಿ ಆ ಸಾಧನದ ದಿವ್ಯ ಒಂಜಿ ಬಂಗಾರ ಎಂಚ ಶುದ್ಧ ಆಪುಡ ಅಂಚನೆ ಸಾಧನ ಶಕ್ತಿಡ ಮಿತ್ತ ಬರ್ತದೆ ಇನಿ ಒಂಜಿ ಮಲ್ಲ ಸ್ನಾನಡು ಉಂತದೆ ರವಿಶಂಕರ್ ಸೋಮೇಶ್ವರನ ಸಾಧನೆ ನಿಜವಾದ ಅಭಿನಂದನೀಯ ಸಾಧನೆ ಈ ಜೋಕ್ಲೆಗೆ ಪೂರ ಒಂಜಿ ಮಾರ್ಗದರ್ಶಿ ರವಿಶಂಕರ್ನ ಯಾನು ಎನ್ನ ಮಗನ ಭಾವನೆ ಹಿಡಿದುಪ್ಪೆ ದಯ ಬಂಡ ಅಡೊಂದು ಸಾಲ ಒಂಜಿ ಶ್ರದ್ಧೆ ಒಂಜಿ ಕಲಸನ್ನು ಪೊರ್ಲು ಮನ್ಪೊಡು ಬಂದಿನ ಹಂಬಲ ಏತ್ ಜವಣೆರ ಪ್ರೇರಣೆ ಪಡೆಪೇರು ಬಂಡ ಇನಿ ರವಿಶಂಕರ ಆ ಸ್ಥಾನಡು ಉಂತೋಡಾಂಡ ಆಯ್ಕುಪ್ಪನಾಗ ಶ್ರದ್ಧೆ ದೇಶಭಕ್ತಿ ಒಂಜಿ ಮಾತಿನ ಒಟ್ಟು ಬಂತದ್ದು ಈ ಕ್ಷೇತ್ರ ಒಂಜಿ ಬೆಳಗಾವಡು ಹಂಬಲ ಗುರು ಹಿರಿಯರ ಮಾತಿನ ಮಾರ್ಗದರ್ಶನದ ಒಂದು ಮುಲ್ಪ ಆಯನ ಒಂಜಿ ಹಂಬಲಡೆಯ ಒಂದು ಕ್ಷೇತ್ರನ ಕಾಟ್ಟಾರೆ ಆಯ ಮದ್ದಿನ ಶ್ರಮ ವಿಶೇಷವಾದ ಮಸ್ತ್ ಕೆಲಸ ನಗಲು ರಕ್ತೇಶ್ವರಿ ಬಡಗದಾಗಲ ಮಲ್ದೇರು ಮಾತಿರಲ್ಲ ಜವಣೇರು ಸೇರಿದು ಯಾನು ಒಂಜಿ ಕೆಲಸನು ಓಲು ಪಂಡಲ ಪನ್ಪೆ ಒಂಜಿ ತನ್ನ ಬಳಗದವರಿ ಸದಸ್ಯ ಕಣ್ಮಾರೆ ಅನಗ ಆ ಬಳಗದ ಸದಸ್ಯನ ಒಂಜಿ ಆಸೆ ಹುಡುಗಾಗಿ ಇಂಗ್ಲೆಂಡ್ ಜವಣಿ ಆಯಲ ಇಂಗ್ಲೆಂಡ್ ಜವಣಿ ಪ್ರೀತಿದ ಜವಣಿ ಪೋನಗ ಆಯನ ಕನಸು ಇಂಚಿನ ಇಂಗ್ಲ ಒಂಜಿ ಎಲ್ಲ ಇಲ್ಲ ಅವಡು ಪನ್ಪಿನ ಕನಸನ್ನು ಈಡೇಸರೆ ಬಂತಿನ ತ್ಯಾಗ ಒಂದು 7 ತಿಂಗಳು ಗಡ್ಡ ಬಡ್ದು ಓಲ ಇಜ್ಜಂದ ಕೇವಲ ಅಕ್ಲಿಗೆ ಒಂದು ಇಳ್ಳಗ ಬಡದ ಇಲ್ಲು ನಡೀತದೆ ಜನ ಪತ್ತದ ಇಲ್ಲು ನಡೀತದೆ ಆತ ಸಂಗ್ರಹ ಮಲ್ದಿನ ಸೇವೆ ಅಂಡತೆ ಆನ ಜನ್ಮ ಸಾರ್ಥಕ ಆಪಿನ ಸೇವೆನು ಬಳಗದಕ್ಕೆಲ್ಲ ವಿಶೇಷವಾದ ರವಿಶಂಕರ್ಲ ಮುಟ್ಟೊಡ್ತುತ್ತೆ ಸಾರ್ಥಕವಾಯಿನ ಸೇವೆ ಅಂತೆ ಆಕೆ ವಿಶೇಷವಾಯಿನ ದೇವರನ್ನ ಕೃಪೆಲ್ಲ ಪಡೆತಿ ಅಂಚಾದ ಇಂಚಿನ ರಕ್ತೇಶ್ವರಿ ಬಳಗದ ಕೆಲಸನು ಇಡೀ ದೇಶಡು ಒಂದು ಆದರ್ಶವಾದ ಮಲ್ಪೆರೆ ರವಿಶಂಕರ್ಲು ಮತ್ತು ಆಯನ ಬಳಗದಕ್ಕಲು ಮಲ್ದಿನ ಕೆಲಸ ನಿಜವಾದ ಅಭಿನಂದನೀಯ ಈ ಕೆಲಸನ ಸ್ಮರಣೆ ಮಲ್ತೊಂದು ಇಂಚಿನ ಒಂದು ಅವಕಾಶವನ್ನು ಪಾತ್ರೆನ ರೆಡ್ಡಿ ಹೆಚ್ಚಾದಪ್ಪು ದಯಮಂತ ಕ್ಷಮಿಸಲಿ ನಮ್ಮ ಜೋಕ್ಲಿಗೆ ಸಂಸ್ಕೃತಿ ಸಂಸ್ಕಾರನ ಕುರಿಪಿನ ಒಂದು ಪ್ರಯತ್ನ ನಿರಂತರವಾದ ಆಡು ಈ ಪ್ರಯತ್ನ ಮಾತೆರೆಗಳ ಪ್ರೇರಣೆ ಸ್ಫೂರ್ತಿನ ಕೊರಡು ನಮ್ಮ ದೇಶ ನಮ್ಮ ಧರ್ಮ ಒರಿಂಡ ಮಾತ್ರ ನಮ್ಮ ಜೋಕ್ಲಿಗೆ ಭವಿಷ್ಯ ಇಜ್ಜನ ಇಜ್ಜಿ ಈ ಪ್ರೇರಣೆಯನ್ನು ಮಾತೆಲ್ಲ ಪಡೆಯೋಡೊಂದು ಹಾರೈಸೊಂದು ಈ ಅವಕಾಶವನ್ನು ಇಂಕ ರೆಡ್ಡಿ ಪಾತೆರೆ ಅವಕಾಶ ಕೊರನೆಗೆ ನಿಕ್ಲಿಗೆ ಮಾತೆರೆಗಳ ಪ್ರೀತಿಡು ಕೈ ಮುಗಿದು ಏನು ರಾತ್ರಿ ಮುಕ್ತಾಯ ಮಲ್ಪ ನಿಕ್ಲಿಗೆ ವಿಶೇಷವಾದ ಬಳಗದ ಮಾತ ಬಂಧುಗಳು
ಎನ್ನ ಹೃತ್ಪೂರ್ವಕವಾದ ನಮನ ಅರ್ಪಿಸದೆ ಎರಡು ಪಾತ್ರೆ ಮುಗಿಸುವ ಈ ಆಟಿದ ನೆಂಪು ಸಾರ್ಥಕವಾದ ಒರಿಯಡಕ್ಕೆ ಏನೊಂದು ಮಾತೆ ರಕ್ತೇಶ್ವರನ ಸನ್ನಿಧಾನವನ್ನು ನನ್ನ ಪಾತ್ರೆಯನ್ನು ಅರ್ಪಣೆ ಮಾಡ್ತೇವೆ. ನಮೋ ಶಿವ. ಮಾಸ್ಟ್ರು ಅರ್ನ ಜೀವನಡು ಬಾರಿ ಕಷ್ಟ ಬರ್ತದ ಮಿತ್ವ ಒಂದೆರಡು ಕೇಂದ್ರದು ಬಕ್ಕೊಂದು ತೂದಲು ಎಂಕೇನು ಹೇಗೆ ಪ್ರತ್ಯಕ್ಷ ಸಾಕ್ಷಿ ಆನೆ ಬಾರಿ ಭಂಗ ಮತ್ತದ ಜೀವನ ಮಂತನಾರು ಎಂಗಳ ಮಾಸ್ಟ್ರು ಮಸ್ತ್ ಅಕಲ ಒಡನಾಟ ಹೆಂಗೆ ಇತ್ತೆಲ್ಲ ಉಂಡು. ಇತ್ತೆ ಯಾರು ಮಾತ್ರ ತನ್ನ ಜೋಕುಲು 6 ಮಂತಿನ ಸೇವೆಗೆ ಅರ್ನ ಜೋಕುಲು ಮೂಜಲ್ಲ ಒಂದು ಎಡ್ಡೆ ಸ್ನಾನ ಮಾಡಿ ಉಳ್ಳೇರು ಅಕಲ್ನ ಎಡ್ಡೆ ಪುಣ್ ತೂಂದು ಇತ್ತ ಖುಷಿ ಪಡೋದು ಉಪ್ಪನಾರು ಇತ್ತ ಮಾಸ್ಟ್ರು ಇತ್ತದ ಸಂದರ್ಭಡ್ಲ ನಿವೃತ್ತ ಜೀವನಡ್ಲ ಸಾಮಾಜಿಕ ಸೇವೆ ಕಷ್ಟ ಸೇವೆ ಮಂತ್ ಮೊಟ್ಟಿಗೆ 6 ಮಂದಿ ಹತ್ತಂದೆ ತನ್ನ ಜೋಕ್ಲೆಗಳ ಅವೇ ರೀತಿಯ ಮಾರ್ಗದರ್ಶನ ಕೊಡ್ತು ಅಕಲ್ನ ಅವೇ ರೀತಿಯಲ್ಲಿ ನಡ್ತೊಂದಿಲ್ಲ ಪಣ್ಬೇಕು ಎಂಕ್ಲಿಗೆ ಹೆಮ್ಮೆ ಅಂಚಿನ ಮಾಸ್ಟರ್ನ ಪಡೆಯೋದನ್ನ ಎಂಕ್ಲೆ ಪುಣ್ಯ ಎಂಗ್ಲ ಮಾತ ಪುಣ್ಯ ಅಂತ ಇನ್ನೊಂದು ಅದಕ್ಕೆ ಪ್ರೀತಿದ ಒಂದನ್ನು ಅಪ್ಪಿಸೋದಿಲ್ಲ ಇರ್ನ ಮುಖ್ಯವಾದ ಇರ್ನ ಆರೋಗ್ಯ ಸರ್ ಎಂಕ್ಲನ ಜೀವ ಇತ್ತಿನೇಟ ಇರ್ನ ಆರೋಗ್ಯ ಸುಖಪ್ರಾಯವಾದ ಆನಂದಮಯ ಅದು ಪಡೆದ ಎಂಗ್ಲನ ಆ ದೇವರ ಪ್ರಾರ್ಥನೆ ಇತ್ತೆ ನಮ್ಮ ಕೃಷಿ ಕ್ಷೇತ್ರದ ಪಕ್ಕ ಒಂಜಿ ಬೀಡಿ ಕಟ್ಟಣ ವಿಷಯ PhD ಮಂತಿನಾರು ನಮ್ಮ ಹರಿಣಾಕ್ಷಿ ಕೃಷಿ ಕ್ಷೇತ್ರದ ನಮ್ಮ ನಾರಾಯಣಣ್ಣೆ ಪಕ್ಕ ನಮ್ಮ ತಿಮ್ಮಪ್ಪಣ್ಣೆ ಸಾಧನೆ ಮಂತಿ ಅಕ್ಲೆ ನಮ್ಮ ಇದೊಂದು ಗೌರವ ಅರ್ಪಣೆ ಮಾಡ್ಬಿಡೋ ಕಾರ್ಯಕ್ರಮ ದೀವಂದ ಮೂಜನ್ಲ ನಮ್ಮ ವೇದಿಕೆ ಹಿಡ್ದ ಎದುರು ದೀಪನ ಆಸನಡು ಸ್ವೀಕಾರ ಮನ್ಪಡೋದು 5 ಪಕ್ಕ ಅಕ್ಕಲ ಬಗ್ಗೆ ಅಕ್ಕಲ ಪೊಲಪುಣಿ ಅನ್ನು ಪಂಡ್ರೆ ಒಳ್ಳೆ 2 ಜನಲ್ಲ ವಿಮಲಕ್ಕ ಅಕ್ಲನ ತಿಮ್ಮಪ್ಪನಲ್ಲ ದಾಂಪತ್ಯ ಜೀವನ ನುಂಚ ನಾರಾಯಣ ಪಂಡೇರು ಇನ್ನು ಧರ್ಮಪತ್ನಿ ಇಲ್ಲ ಲಾಲ್ ಒಂಡ್ರಿ ಎನ್ನ ಬಟ್ಟು ಗುಲ್ಲಾಡೋದು ಹರಿಣಾಕ್ಷಕ್ಕನ ಪಪ್ಪೊಲ್ಲೇರು 6 10 ಬರಿಟು ಕುಲುಂಡೆಂಗಳೆಲ್ಲ ಖುಷಿ ಅದೇ ವಿಶೇಷವಾದ ನಮ್ಮ ಸುರುಕಾದ ಬಿರ್ಮಣ್ಣ ಶೆಟ್ರಿಂದ ಈ ಮೇಟು ನಮ್ಮ ಪುದರ ಕೇರನಗ್ಲಿ ಎಲ್ಲ ಜಿರಿ ಬಿರ್ಮಣ್ಣ ಶೆಟ್ರಿನ ಪಕ್ಕ ಕಮಲಕ್ಕನ ಹೊರಿ ಮಗೆ ಅದು ಪುಟ್ಟದು ಆ ಕಾರಡ್ಲ SLC ಮಟ್ಟ ಕಲ್ತೇರು ಅಪ್ಪಗದ SLC ಪಂಡ ಇತ್ತೆ ಡಿಗ್ರಿಯ 5 ಮಿತ್ತು ಪೋವು ಅಂಚೆ ಕಲ್ತನಾರು ನಮ್ಮ ತಿಮ್ಮಪ್ಪ ಶೆಟ್ರು ನಮ್ಮ ವೇದಿಕೆಡು ಬದು ಕುಲ್ಲೇರು ನಮ್ಮ ಬೇಲಿನೇ ದೇವರು ಬಂದು ಕೆಲಸ ಮಂತಂದು ಬತ್ತಿನಾರು ನಮ್ಮ ತಿಮ್ಮಪ್ಪ ಶೆಟ್ರು ಬಾರಿ ಪುಗಾರ್ತದ ನೀಲಿಪಾಲು ಬಾರಿ ಪುಗಾರ್ತ ಬಣ್ಣ ಒಂಜಿ ಊರು ಏರಿಯಾ ನೀಲಿಪಾಲು ಇಲ್ಲಡು ತನ್ನ ಸಂಸಾರ ಜವಾಬ್ದಾರಿನ ಬಾರಿ ಪೊರ್ಲುಡು ನಿಭಾಯಿಸದು ಕೃಷಿ ಕಂಡ ಬಜ್ಜೆದ ತೋಟ ತಾರದ ತೋಟ ಕೃಷಿಯೇ ತನ್ನ ಜೀವನ ಬಂದು ಆ ಕೃಷಿ ಮುಖೇನ ತನ್ನ ಸಂಸಾರ ಜವಾಬ್ದಾರಿಯನ್ನು ನಿಭಾಯಿಸಲು ಬತ್ತಿನಾರು ತಿಮ್ಮಪ್ಪ ಶೆಟ್ರು ದುಂಬು ಎರುಕುಲೆಡು ಬೋರ್ಲೆಡು ದತ್ತೊಂದಿತ್ತನ ಕ್ರಮೇಣ ಅವು ಕಷ್ಟಕರ ಆದ ಬನ್ನಾಗ ಈ ಬಾಗಡು ಫಸ್ಟ್ಗೆ ಟ್ರ್ಯಾಕ್ಟರ್ನ ತೋಚ್ಬಾದ ಕೊರ್ನಾರು ನಮ್ಮ ತಿಮ್ಮಪ್ಪ ಶೆಟ್ರು ಟ್ರ್ಯಾಕ್ಟರ್ ಫಸ್ಟ್ಗೆ ಬತ್ತೀನಿ ಈ ಊರಿಗೆ ಬಂದಾಗ ಎಂಗ್ಲ ಸೋಮೇಶ್ವರಂಚಿ ಕೋಟೆಗಾರ ಬಂದಾಗ ತಿಮ್ಮಪ್ಪನ ಇಲ್ಲ ಬೈದಿನಿ 5 ಪಕ್ಕ ಎಂಗ್ಲು ಮಾತು ಅಲ್ಪಡ್ದು ಬಾಡಿಗೆ ಆ ಟ್ರ್ಯಾಕ್ಟರ್ನ ಕನವಂತ ದಪ್ಪೇರೆ ಅಂಚಿನ ತಿಮ್ಮಪ್ಪ 5 ಪಕ್ಕ ದುಂಬು ಮುಲ್ಪ ಬಾರಿನ ಅರಿಮನ್ಪೆರೆ ಮಿಲ್ ಇತ್ತನಿ ಒಂಜಿ ನಮ್ಮ ಅಜಿತನಲ್ಲ ಮುಲ್ಪ ದನ್ನಕ್ಲವಲ್ಲ ಇತ್ತನ ಅದೇನು ಇತ್ತನಲ್ಪ ಇತ್ತನು 5 ಪಕ್ಕ ಮಿಲ್ಲು ಮುಲ್ಪ ಪೋಂಡು 5 ಪಕ್ಕ ಇತ್ತೀನಿ ತಿಮ್ಮಪ್ಪನಲ್ಪ ಮಾತ್ರ ಬಾರಣ ಅರಿಮನ್ಪುಣಂಚಿನ ಮಿಲ್ಲು ಎಂಕಲ್ ಒಂಜಿ ಕೃಷಿಗೆ ಎಂಕಲ್ನ ಆ ಬಾರಣ ಕೊನೊಂದಿನಿ ತಿಮ್ಮಪ್ಪನಾಡು ಅಂಡ ಏತು ಅರೆಗೆ ಕಾಳಜಿ ಬಂಡ ಬಾರ್ ಬರ್ಪಣ ಟೈಮ್ ಬತ್ತಿನ ಫೋನ್ ಮಂತ್ ಕೇಂದ್ರ ದಾನೆ ರವಿ ನಿಖಲ ಬಾರ್ ದಾನೆ ಬೈ ಜೀಂದು ಎಂಕ್ಲಿ ಸಲ ಮಂತ ತಿಮ್ಮಪ್ಪಣ್ಣ ಬಾರ ಪೂರ ಕನ್ನಡ ಬೋತುಂಡು ಏಪಲ್ಲೊಂಜಿ 10-15 ಗೋಣಿ ಬಾರ್ತಿಕ್ ನೋಡಿ ಈ ಸಲ ಖಾಲಿ ಒಂಜಿ ಗೋಣಿ ಬಾರ್ತಿಕ್ಕಿದ್ದೀನಿ ಇಂದು ಒಂಜೊಂದು ಕರ್ನಾವರ್ಷ ಏನ ಸಿದ್ಧಿ ಎಂಗ್ಲ ಕೃಷಿತ ಆ ಕಷ್ಟಕರದ ಕೃಷಿ ಈ ಬೇರೆಡ್ಲ ಆನ್ಲೈನ್ ಬಾರಿ ಪೊರ್ಲುಡು ನಿಭಾಯಿಸೊಂದು ಬರ್ತದೆ ಇತ್ತೆ ಮೊಟ್ಟಲ ಈ ಪ್ರಾಯಡ್ಲ ಒಂಜಾತ ಬೇಲ್ದಕ್ಲೆ ಕೂಡ ಒಂದು ಬಾರಿನ ಅರಿಮನ್ ಗಿರಣಿ ಆ ಮಿಲ್ ರೈಸ್ ಮಿಲ್ಲಿನ ದಿವೊಂದು ಇತ್ತೆಲ್ಲ ನಡಪ ಒಂದು ಬರೋದಿಲ್ಲೇರು ನಮ್ಮ ತಿಮ್ಮಪ್ಪ ಶೆಟ್ರು ಐಕಾಕ್ಲ ಇಲ್ಲದಕ್ಲ ಸಂಪೂರ್ಣ ಸಹಕಾರ ಕೊರೊಂದಿಲ್ಲೇರು ಅವು ಏತು ಕಷ್ಟದ ಬೇಲೆ ಬಂಡ ಎಂಗಳ ತೂದು ಗೊತ್ತುಂಡು ಒಂಜಿ ಚೂರು ಬಾರು ನುಂಗೇರ ಪಾಡಿಬೇಕ ಬರ್ಸಮಿನಿ ಬತ್ತಂದಣ್ಣ ಪೋಂಡು ಕೂಡ್ಲೇನು ದೆಪ್ಪೋಡು ಗುಡಪಾಡು ಬೇಯ್ಪಾಡು ಬಾರಿ ಬೇರೆ ಬಂಗದ ಬೇಲೆ ಹೆಚ್ಚ ಬೇಯ್ತನಣ್ಣ ಅರಿಪೋದು ಬಲಂತೆ ಹಾಪುಂಡಿಗೆ ಇಂದ ಮುಗುಲಾರಿ ಇಂಜಿನ ಹಾಪುಂಡು ತುಂಡು ತುಂಡಾರಿ ಇಂಜಿನ ಹಾಪುಂಡು ಅಂಚೆ ಬಾರಿ ಜಾಗೃತಿ ಮನ್ಪಂಜಿನ ಬೇಲೆನ ಬಾರಿ ಪೊರ್ಲುಡು ನಿಯತ್ತಡು ಮಂದೊಂದು ಬತ್ತನಾರು ನಮ್ಮ ತಿಮ್ಮಪ್ಪಣ್ಣೆ ಕರ್ನ 40 ವರ್ಷ ಇಂಚ ಈ ಕೃಷಿ ಕ್ಷೇತ್ರದ ಬಾರಿ ಬೇಲೆ ಬೆಂತನಾರು ಅರೆಗೆ
ಈ ಸಂದರ್ಭ ಎಂಗ್ಲ ರಕ್ತೇಶಿ ದೇವಸ್ಥಾನದ ಈ ಒಂದು ಕಾರ್ಯಕ್ರಮ ಎಂಗಳೊಂದು ಪ್ರೀತಿದ ಗೌರವ ಅರ್ಪಣೆ ಮಾಡ್ತದಲ್ಲ ಆರು ಈ ಗೌರವ ಅರ್ಪಣೆ ಬಾರಿ ಪ್ರೀತಿ ಸ್ವೀಕಾರ ಮಾಡ್ಬಿಡು ಅರೆಗೆ ಸ್ವಾಮಿ ಸೋಮನಾಥ ದೇವರಲ್ಲ ಅಪ್ಪೆ ರಕ್ತೇಶ್ವರಲ್ಲ ಎಡ್ಡ ರೀತಿಯ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ಕರುಣಿಸೋಡೊಂದು ಈ ಸಂದರ್ಭಡು ಶ್ರೀದೇವರ ಪ್ರಾರ್ಥನೆ ಮಾಡ್ತದಲ್ಲ. ಅಂಚನೆ ಕುಡೊಂಜಿ ಕೃಷಿ ಕ್ಷೇತ್ರಡು ಕೃಷಿ ಒಂಜಿ ಅರ್ನ ಭಾಗ ಆ ಕ್ಷೇತ್ರ ಒಂಜಿ ಅರ್ನ ಒಂಜಿ ಭಾಗ ಆಂಡಲ ಮುಖ್ಯವಾದ ಸೇವೆ ಮಂತಿನಿ ದೇಶ ಸೇವೆ ಅಲ್ಲ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒರಿಪೋಡು ನಮ್ಮ ಸನಾತನ ಪದ್ಧತಿ ಒರಿಯೋಡು ಬಂದು ನಿರಂತರ ನಿತ್ಯ ನಿರಂತರ ಬೇಲೆ ಮಂತೊಂದು ಬರ್ಪನಾರು ಶ್ರೀಯುತ ನಾರಾಯಣ್ ಕಜೆ ಕೇಶವ ಶಿಶು ಮಂದಿರ ಬಂದು ನಾವು ನಮಗೊಂಜಿ ಧಾರ್ಮಿಕ ಶುದ್ಧ ಕೇಂದ್ರ ಅಂತ ಪನೊಲಿ ಈ ಭಾಗಕ್ಕೆ ಒವಿ ಒಂಜಿ ಚಟುವಟಿಕೆಗಳ ನಮ್ಮ ಒಂದು ಶಕ್ತಿ ಕೇಂದ್ರ ಆದ ಪುನಃ ಕೇಶವ ಶಿಶು ಮಂದಿರ ಒಂಜಾ ದೋಕುಲೆಗ್ ಎಲ್ಲೇ ಪ್ರಾಯಡೆ ಸಂಸ್ಕಾರ ಕಲ್ಪನ ಅಂಚನ ಒಂಜಿ ಮಾತಾಜಿ ಪನ್ಪುಣಂಜಿ ಟೀಚರ್ ನಮ್ಮ ಟೀಚರ್ ಇಂಗ್ಲೀಷ್ ಪನ್ಪ ನಮ್ಮ ನೆಟ್ ಮಾತಾಜಿ ಪಂಡ ಆ ಮಾತಾಜಿ ತೀವೊಂದು ಆಗಲೇ ಇಲ್ಲೆಡೆ ಸಂಸ್ಕಾರ ಕೊರ್ಪುಣಂಜಿನ ಬೇರೆ ಬರ್ಪಣಂಚಿನ ಕೇಶವ ಶಿಶು ಮಂದಿರ ಪ್ರತಿ ಒಂಜಿ ಸ್ವಲ್ಪ ಕಾರ್ಯಕ್ರಮ ಇಬ್ಬಂದಜ್ಜಿ ಕಾರ್ಯಕ್ರಮ ಒಂಜನ ಗೆಂಡ ಒಂಜ ದೇಶಕ್ಕೆ ಸಂಬಂಧಪಟ್ಟನ ಅತ್ತನ ನಮ್ಮ ಸಂಸ್ಕೃತಿಗೆ ಸಂಬಂಧಪಟ್ಟನ ಕಾರ್ಯಕ್ರಮ ಜೀವನ ಬರ್ತದೆ. ಅರ್ನ ಉದ್ಯೋಗ ನಿಜವಾದ ಟೈಲರ್ ಆ ಭಾಗಡ್ ಕಿಂಡಿಯ ಭಾಗಡ ಅತ್ತನ ಓಲ್ಲ ಅವು ಟೈಲರ್ ಬಂಡ ಏರ್ ಬಂಡ ನಾರಾಯಣ ಕಜೆ ಟೈಲರ್ ಬಂಡ ನಾರಾಯಣನೆ ಕಜೆ ಕಿನ್ಯತ ಕಜೆ ಒಂಜಿ ಆ ಪುದರ್ ಕಜೆ ಬಾಬು ಪೂಜಾರಿ ಬಕ್ಕ ರಾಧಾ ದಂಪತಿಯಲ್ನ ಮಗೆ ಅದು ಪುಟ್ಟುದು ಸಂಸಾರದ ತುಂಬು ಸಂಸಾರನ ಬಾರಿ ಪೊರ್ಲುಡು ಸಂಸಾರ ಜೀವನನ್ನು ನಿಭಾಯಿಸೋದು ಬೈದನಾರು ಆರು ಅರ್ನ ಧರ್ಮ ಮೇಡ ಪುಷ್ಪ ಕಡೆ ಕೆಂಡ ಗೊತ್ತವ್ರು ಇಲ್ಲಾಡಿ ಏಪ ಉಪ್ಪು ಇರೋದು ಇಲ್ಲಾಡಿ ಇಪ್ಪಿನ ಬಾರಿ ಕಮ್ಮಿ ಹೋಲ್ತುಂಡ ನಿರಂತರ ಓಡಾಟ ಮಂತೊಂದು ಉಪ್ಪುನಾರು ನಾರಾಯಣನ್ನೇ ಒಂಜಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ನಮ್ಮ ದೇಶದ ಬೆನ್ನೆಲುಬು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಆಯ್ತದ ಅಪ್ಪಟ ಸ್ವಯಂ ಸೇವಕೆ ನಿಷ್ಠೆದ ಸ್ವಯಂ ಸೇವಕೆ ಅವತ್ತಂದೆ ನಮಕ್ಕೆ ದಾದ 1977 ತುರ್ತು ಪರಿಸ್ಥಿತಿ ಬರ್ತಂಡ ಆ ಸಂದರ್ಭದಲ್ಲಿ ಆರು ಇತ್ತದು ತನ್ನದ ಆಪನಂಚಿನ ಸೇವೆಯನ್ನು ಕೊಡುಗೆಯನ್ನು ಮಂತ ಬರ್ತನ ನಮ್ಮ ನಾರಾಯಣ್ ಕಜೆ ಯಕ್ಷಗಾನದ ಬಾರಿ ಮಲ್ಲ ಪ್ರೇಮಿ ಜೋಕಲ್ನ ಒಂದು ಯಕ್ಷಗಾನ ಅಲ್ಪ ಟೀಮ್ ಉಂಡು ಎಂಗ್ಳ ಲೇಪ ಪನ್ಪೇರು ಒಂದು ಜೋಕಲ್ನ ಯಕ್ಷಗಾನದಲ್ಲಿ ಇಲ್ಲೇ ಎಂಗ್ಳ ಜನ ಬರ್ಪೂಜಿ ಉಣ್ಣಿ ಅಂಡ ಯಕ್ಷಗಾನಕ್ಕೆ ಬರ್ಪುಣ ಜನ ಬರ್ಪೇರಿ ಯಕ್ಷಗಾನ ಪ್ರೇಮಿ ಇತ್ತಲೊಲ್ಲ ಅಂಚ ಅಪ್ಪಟ ಯಕ್ಷಗಾನ ಪ್ರೇಮಿ ಅವತ್ತಂದೆ ಅರ್ನವರ್ತಿ ಮಗಲ್ಲ ಯಕ್ಷಗಾನ ಪಟು ಯಕ್ಷಗಾನ ನೃತ್ಯ ಮನ್ಪುನಾರು ಬಾರಿ ಮಲ್ಲ ಕಲಾವಿದೆ ಯಕ್ಷಗಾನ ಕಲಾವಿದೆ ಅರ್ನ ಮಗಲ್ಲ ಅವತ್ತ ಮೂಜಿ ಜೋಕುಲ್ಲ ಒಲ್ಲೇರು ತುಂಬ ಸಂಸಾರ ನಮ್ಮ ನಾರಾಯಣನ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ತಲಪಾಡಿ ನೇತ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾದ ಸೇವೆ ಮಲ್ತನಾರು ಅವತ್ತಂದೆ ಸಾಮಾಜಿಕ ಶೈಕ್ಷಣಿಕ ಸಾಂಸ್ಕೃತಿಕ ಮಾತಾ ಕ್ಷೇತ್ರಗಳ ಅರ್ನ ನಾರಾಯಣನ ಒಂಜಿ ಅಲ್ಲಿ ಪುದಾರತ್ನ ಅರ್ನೊಂಜಿ ಸೇವೆ ಇಜ್ಜಿ ಅನ್ನೋ ಕ್ಷೇತ್ರ ಇಜ್ಜಿ ಆಡು ಮುಟ್ಟದ ಸೊಪ್ಪಿಲ್ಲ ನಾರಾಯಣನ ಮುಟ್ಟದ ಕೆಲಸ ಇಲ್ಲ ಅಂದ ಹೊನೊಲಿ ಅಂಚಿನ ನಾರಾಯಣ್ ಕಜೆ ನಮ್ಮೊಟ್ಟಿಗೆ ಈ ಒಂಜಿ ಎಂಗ್ಲ ಎಲ್ಲಿಯ ಮಟ್ಟದ ಗೌರವಾರ್ಪಣೆ ಮನೆ ದೆತ್ತೋನರೆ ದಂಪ ಸಮೇತ ಬೈದರೆ ಅರೆಗೆ ಎಂಗ್ಲ ದೇವಸ್ಥಾನ ಬಕ್ಕ ಬಳಗ ಪ್ರೀತಿ ಒಂದು ನೆನಪಿಸೋ ಒಂದು ಅರೆಗ್ಲ ಸ್ವಾಮಿ ಸೋಮನಾಥ ದೇವರಲ್ಲಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ರಕ್ತೇಶ್ವರಿ ಸುಖಮಯ ಜೀವನ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರ್ದು ರಕ್ಷಣೆ ಮನ್ಪಡಂದು ಈ ಸಂದರ್ಭ ಪ್ರೀತಿದ ವಿನಂತಿ ಬಂದ ಅರ್ಲ ಎಂಗ್ಲ ಈ ಗೌರವ ಸ್ವೀಕಾರ ಮಾಡ್ಬಿಡೋದು ಅರ್ಧ ವಿನಂತಿ ಬಂದಲ್ಲೇ ಕುಡೊಡ್ತಿ ಎಲ್ಲಿಯ ಪೊಣ್ಣು ಮಗಾಲು ಎಂಗ್ಲ ಊರ್ದ ಸೋಮೇಶ್ವರದಾರೆ ಕುಂಪಳದಾರು ಹರಿಣಾಕ್ಷಿ ಸುವರ್ಣ ಸರ್ ಇರ್ನ ಸ್ಟೂಡೆಂಟ್ ಅರ್ನ ಸಾಧನೆ ಮಿನಿ ಕೇಂದ್ರ ಸುಮಾರು ಉಂಟು ಸರ್ ಅರ್ನ ಪಪ್ಪ ಸುಂದರಣ್ಣ ಬೆರಟುಲ್ಲೇರು ಸುಂದರಣ್ಣ ಬಕ್ಕ ರಾಜೀವಿ ದಂಪತಿನ ಸುಪುತ್ರಿಯಾದ 1997 ಪುಟ್ಟಿನಂಚಿನ ಹರಿಣಾಕ್ಷಿ ತನ್ನ ಪ್ರೈಮರಿ ವಿದ್ಯಾಭ್ಯಾಸನ ಕುಂಪಲದ ಸರ್ಕಾರಿ ಶಾಲೆ ಮಲ್ತದು 5 ಪಕ್ಕ ಪ್ರೌಢಶಾಲೆ ನಮ್ಮ ಬರಿತ ಬಾರಿ ಪುಗರ್ತದ ಆನಂದಾಶ್ರಮ ಶಾಲೆ ಮಲ್ತೀನಿ ಎಂಗ್ಲ ಗುರುಕುಲ ಶಿಷ್ಯರ್ಲ 5 ಪಕ್ಕದ ವಿದ್ಯಾಭ್ಯಾಸನ ಜ್ಯೋತಿದ ಮಹಿಳೆಯರನ್ನ ಪದವಿ ಪೂರ್ವ ಕಾಲೇಜಿನ ಮಲ್ದೇರು 5 ಪಕ್ಕ ವಿಶ್ವವಿದ್ಯಾಲಯ ಕಾಲೇಜು ಮಂಗಳೂರು ಐಟು ಮಲ್ತೇರು 5 ಪಕ್ಕ ಕರ್ನಾಟಕ ರಾಜ್ಯ ಮುಕ್ತ ವಿಶ್ವವಿದ್ಯಾಲಯ ಮೈಸೂರು ಮುಲ್ಪ ಅರ್ನ ಕಲ್ತದು ಅಲ್ಪ 4ನೇ ರ್ಯಾಂಕ್ನ ಪಡಿತೀರ ಬಂದರೆ ನಮಗೆ ಮತ್ತೆ ಖುಷಿ ಆಗ್ಬಿಡು. ವಿಶೇಷವಾದ ಎಂಕಲ ಅನುಭವ ಉಂಡು ಎಂಕಲ ಅಮ್ಮಲ ಬೀಡಿ ಕಟ್ಟತನಾರು ಎಂಗ್ಲ ಏರಿಯಾಡು ಪೂರ ಬೀಡಿ ಕಟ್ಟುವಂತನಕ್ಲೆ ಹೆಚ್ಚಿನಲ್ಲಿ ಕಟ್ಟೊಂದು ಇತ್ತಲ್ಲ ಉಲ್ಲೇರು ಕಟ್ಟುವಂತನಕ್ಲೆ
ಎಂಕಲ ಬೀಡಿ ಕಟ್ರೆ ಗೊತ್ತಿಜಿ ನೂಲು ಪಾಡ್ರೆ ಬೊಕ್ಕ ಗೆಂತದ ಕಟ್ಟ ದಿಯರೆ ಯಾಕೆ ಕಟ್ಟ ಪಾಡಬ್ರಿಗೆ ಅಮ್ಮ ಕಲ್ಪದೇರು ಹಿಂಗೆ ಮಂತಂತ ಏನು ಬತ್ತು ಕುಲ್ಲ ಅಂತಾರ ನೂಲು ಪಾಡು ಅಂಡದು ಎಂಗಳ ಅಪ್ಪಗದ ATM ಹೋಗ್ಕೆಂಡ ಎಂಗಳ ಅಮ್ಮನ ಸೂಪು ಅನ್ಪೇರು ಬೀಡಿ ಕಟ್ಟೆ ಸೂಪು ಒಂದು ಐಟ್ ಒಂಜಿ ಉದಯಣಿ ಪೇಪರ್ ಪಾಂಡ ಐತೆ ರಡ್ಡು ಫೋಲ್ಡರ್ ಉಪ್ಪುಂಡು ದಾದಂಡ ಕಾಸಿತ್ತ ಐತೆ ಏಟು ದೀಪುಣಿ ನಮ್ಮ ಮೆಲ್ಲ ಬತ್ತು ಎರಡು ಕಾಸು ಉಂಡ ಅಂದು ಕಾಸಿತ್ತನ ಪಕ್ಕ ಕೇನ್ನಿ ಇನ್ನೇ ಟ್ರಿಪ್ ಉಂಡು ಅತನ ಒಯ್ಕಾಣ ಉಂಡು ಕಾಸು ಕೊರಲೇನು ಐಟ್ ಇಜ್ಜಿನ ಕೇನ್ ರೆಜ್ಜಿ ಬಕ್ಕ ಎಲ್ಲ ಬ್ಯಾಂಕಿಗೆ ಹಿಂಗೆ ಒಪ್ಪತ್ತ ಇಜ್ಜಂಡು ನಮ್ಮ ಅಪ್ಪಗದ ATM ಅಪ್ಪಗದ ಸೂಪು ಅಂದೊಂದು ಮಾತೆಲ್ಲ ಗೊತ್ತು ನತೆ ರಸರ್ಜನಕ ಇತ್ತೆಲ್ಲ ಈರವಲೆ ದೀಪರ ಕಾಸು ಗೊತ್ತುಂಡು ಬಕ್ಕ ಚಾದೋಡ್ತ ಡಬ್ಬೆ ಎಲ್ಲ ಮೆಂತದ ಡಬ್ಬೆ ಐಟ್ದೀವು ಅಂತೀನಿ ಅಂಚಿನ ಆ ಕಾಲಡು ಆ ಬೀಡಿ ಕಟ್ಟುಣದ ಬಗ್ಗೆ ಬೀಡಿ ಕಾರ್ಮಿಕರಲ್ಲಿ ಹಣಕಾಸು ಜಾಗೃತಿ ಉಳಿತಾಯ ಹೂಡಿಕೆ ಪ್ರವೃತ್ತಿ ದಕ್ಷಿಣ ಕನ್ನಡ ಒಂದು ಅಧ್ಯಯನ ಅಂದು ಈ ವಿಷಯ ನಿಧಿ ಒಂದು ಸಮಗ್ರ ಅಧ್ಯಯನ ಮಂತದ್ದು IIT PhD ಮಂತನಾರು ಡಾಕ್ಟರೇಟ್ ಪದವಿ ಪಡೆಯನಾರು ನಮ್ಮ ಹರಿಣಾಕ್ಷಿ ಪಂಡ್ರೆ ಬಾರಿ ನಮಗೆ ಹೆಮ್ಮೆ ವಿಶೇಷ ಸಾಧನೆ ಮಂತೀರಿ ಒಂಜಿ ಬೀಡಿ ಕಟ್ಟಣ ವಿಷಯ ಪತ್ತೊಂದು ಐಟ್ ಒಂಜಿ ಆತ ಅಧ್ಯಯನ ಮಂತದ ಸಾಧನೆ ಮಂತಿರ ಬಂಡ ನಿಜವಾದ್ಲ ಎಂಗ್ಲ ಸೋಮೇಶ್ವರಿಗೆ ಬಾರಿ ಪೆರ್ಮೆವು ಅಂಚನೆ ನಮ್ಮ ಕೈತಲ್ಲ ಮೆರಿಡಿಯನ್ ಕಾಲೇಜ್ ಐಟ್ಲ ಉಪನ್ಯಾಸಕ ಸೇವೆ ಮಲ್ತೇರು ಶ್ರೀನಿವಾಸ ವಿಶ್ವವಿದ್ಯಾಲಯ ಮಂಗಳೂರು ಐಟ್ಲ ಉಪನ್ಯಾಸಕ ಸೇವೆ ಮಂತೇರು ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ನೇಟ್ಲ ಉಪನ್ಯಾಸಕರಾದ ಸೇವೆ ಮಲ್ತದ್ದು ಸುಮಾರು 8 ವರ್ಷ ಉಪನ್ಯಾಸಕರಾದ ಎನ್ನೇ ವೃತ್ತಿ ಮಲ್ತೇರು ಇತ್ತೆ ಪ್ರಸ್ತುತ ಏರಾ ವಿಶ್ವವಿದ್ಯಾಲಯ ಡೆಹ್ರಾಡೂನ್ದ ಏರಾ ವಿಶ್ವವಿದ್ಯಾನಿಲಯ ಸಹಾಯಕ ಪ್ರಾಧ್ಯಾಪಕರಾದ ಕೆಲಸ ಮಂತಂದಿಲ್ಲೇರು ಇದು ಸದ್ಯೋಡು ವಿಶೇಷವಾದ ಸಾಧನೆ ಮಂತನಾರು ಅವತ್ತಂದೆ ಬಿಕಾಮ್ದ 2ನೇ ಸೆಮಿಸ್ಟರ್ಗೆ ಬ್ಯಾಂಕಿಂಗ್ ಲಾ ಆ್ಯಂಡ್ ಪ್ರಾಕ್ಟೀಸ್ ಬೊಕ್ಕ ಬಿಕಾಮ್ದ 3ನೇ ಸೆಮಿಸ್ಟರ್ಗೆ ಮಾಡರ್ನ್ ಬ್ಯಾಂಕಿಂಗ್ ಈ ಸಂಬಂಧವಾದ ಪುಸ್ತಕನ ರಚನೆ ಮಂತ ಬರೆತನಾರು ನಮ್ಮ ಹರಿಣಾಕ್ಷಕ್ಕ ಅವತ್ತಂದೆ ರಾಷ್ಟ್ರೀಯ ಅರ್ಹತಾ ಪರೀಕ್ಷೆ NET ಬೊಕ್ಕ ರಾಜ್ಯ ಅರ್ಹತಾ ಪರೀಕ್ಷೆ KSET ನೆಟ್ಲ ಉತ್ತಮ ಶ್ರೇಣಿ ನೆಟ್ ಉತ್ತೀರ್ಣರಾತನಾರು ನಮ್ಮ ಹರಿಣಾಕ್ಷಕ್ಕ ಇಂಚಿನ ಒಂಜಿ ಪೊಣ್ಣು ಮಗಲು ನಮ್ಮ ಇನ್ನಿತ ಕಾರ್ಯಕ್ರಮ ಉಲ್ಲೇರ ಪನ್ಪುನವೇ ನಮಗೆ ಮಾತ್ರ ಖುಷಿ ವಿಶೇಷವಾದ ಸೋಮನಾಥ ದೇವರ್ಲ ಅಪ್ಪ ರಕ್ತೇಶ್ವರ್ಲ ಇರ್ನ ನನ್ನ ದುಮ್ಮದ ಜೀವನ ಭವಿಷ್ಯನ ಉಜ್ವಲ ಮನ್ಪಾಡು ಇರ್ನ ನನ್ನ ಸಾಧನೆ ಮುಂದುವರಿಯಾಡು ಇತ್ತ ಡಾಕ್ಟ್ರೇಟ್ ಆಂಡು ಐದು ಬೊಕ್ಕದ ಎಂಕು ಗೊತ್ತು ಜೋ ಒಂದು ಅವಲ ಇರೆ ಪಡೆಯೋಲಕ ಆವಡು ನನ್ನ ಆಯ್ತು ಬೀಡಿದಾಂಡು ನನ್ನ ಬೇತ ಕ್ಷೇತ್ರ ದಾದಾಂಡು ಇರ್ನ ಮನಸ್ಸು ಉಪ್ಪೇರ್ಯಾವು ಆ ಕ್ಷೇತ್ರಲ ನನಾತ್ ಅಧ್ಯಯನ ಮಂತದ್ದು ನನ್ನ ಸಾಧನೆ ಮನ್ಪುನ ಶಕ್ತಿನ ಆ ದೇವರು ಇರೆ ಕೊರಡ ಬಂಡದು ಈ ಸಂದರ್ಭ ಇದೆಲ್ಲ ಒಂದು ಎಲ್ಲಿಯ ಮಟ್ಟದ ಎಂಗ್ಲಿಗೆ ಗೌರವ ಅರ್ಪಣೆ ಮಂತಂದಿಲ್ಲ ನೇನು ಪ್ರೀತಿಡಿ ಸ್ವೀಕಾರ ಮನ್ಪಡೊಂದು ಎರಡ ವಿನಂತಿ ಮಂತಂದಿಲ್ಲ ದಯಮಂತ ಮಾತು ಹತ್ತಿದಿಲ್ಲ 3 ಜನ ಗಣ್ಯರಿಗೆ ಬಾರಿ ಪೊರ್ಲುಡು ಪ್ರೀತಿಡು ಆ ಒಂದು ಗೌರವ ಅರ್ಪಣೆ ಮನ್ಪಡು ಬಂದು ನಿಗಡ ವಿನಂತಿ ಮಂತಂದಿಲ್ಲ ಗುರುಕುಲು ಶಿಷ್ಯಾಗ ಈ ಸಂದರ್ಭ
ಕರವಂತಿನ ಪ್ರೀತಿಯ ವಂದನೆಗಳು. ವಿಶೇಷವಾದ ಹರಿಣಾಕ್ಷಕ್ಕನ ಸಾಧನೆ ಪೂರಕ ಏನಚಿನ ಪೊಪ್ಪ ಸುಂದರ ನಗಲ ಒಂಜಿ ಶಾಲು ಪಾಡ್ದು ಗೌರವ ಮನ್ಪುನ ನಮ್ಮ ಕರ್ತವ್ಯ. ಸುಂದರಣ್ಣ ಒಂಜಿ ಶ್ರೀ ಸುಂದರಣ್ಣೆ ಅರೆಗ್ಲ ಒಂಜಿ ಶಾಲದ ಗೌರವ. ವಿಶೇಷವಾದ ನಮ್ಮ ಮಲ್ಪ ತುಯಿನಿ ನಮ್ಮ ನಾರಾಯಣಣ್ಣೆ ಅಗಲ ದಂಪತಿಲಿ ಎಂಚ ಪಂಡ ತನಕ ದಿಕ್ಕಿನ ಮಾಲೇನು ಅರ್ನ ಧರ್ಮಪತ್ನಿಗೆ ಆರು ಪಾಡ್ನೆ ನಾರಾಯಣಣ್ಣೆ ನನ್ನ ಸಾಧನೆಲ್ಲ ನನಾತ ಎತ್ತರ ಏಡು ಬಂದು ಶ್ರೀ ಸೋಮನದೇವ್ರ ಅಪ್ಪ ರಕ್ತೇಶ್ವರ ಪ್ರಾರ್ಥನೆ ಮಂತೊಂದು ಎಂಗ್ಲ ಏನು ಗೌರವ ಅರ್ಪಣೆ ಬಾರಿ ಪ್ರೀತಿ ಮೋಕೆಡ್ ಸ್ವೀಕಾರ ಮಂತಿನ ನಿಕ್ಲೆಗೆ ಕುಡೋರ ವಂದನೆ ಅರ್ಪಿಸೋ ಒಂದು ಇತ್ತೆ ನಮ್ಮ ನಾರಾಯಣನೇ ಲಾಸ್ಟ್ ಪಾತಿರು ತಿಮ್ಮಪ್ಪನ್ನೇ ಪಾತಿರು ಬಾರಿ ಕಮ್ಮಿ ಯಾರು ಅಪ್ಪ ಹರಿಣಾಕ್ಷಕ್ಕ ನಮ್ಮ ಪುಂಜನಕ್ಕೆ ಹೆಚ್ಚು ಜನ ಒಳ್ಳೆಯರು ಅಕ್ಲಿಗೆ ಹೆಚ್ಚ ಒಂದಿಲ್ಲಕ್ಕ ಎಂಗ್ಲೇ ಕಮ್ಮಿ ಒಂದಿಲ್ಲಕ್ಕ ರಡ್ಡು ಇರು ಪಾತೆರಡು ವಿನಂತಿ. ನಮ್ಗೆ ಮುಲ್ಪಗ ಲೆತ್ತಿನಂಚಿಂತ ರವಿ ಸರ್ಗೆಲ್ಲ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ. ಸೊ ಅಂಚನೆ ಮುಲ್ಪ ಉಪ್ಪನ ನಮ್ಮ ಸರ್ ಸೊ ಆರ್ಲಯನ್ನ ಹೈಸ್ಕೂಲ್ನ ಟೀಚರ್ ಆದಿತ್ತರು. ಸೊ ಆರಿನಿ ಪಾತಿರಿನದಾದೊಂಡು ಅವು ದುಂಬೆಂಚ ನಮ್ಮ ಕ್ಲಾಸ್ ರೂಮ್ ಹುಡುಕೊಲ್ಲೋದಕ್ಕೆ ಏನೊಂದಿತ್ತ ಅಂಚನೆ ಏನಿಲ್ಲ ಮಸ್ತ್ ಪ್ರೇರಣೆ ಕೂರ್ಪಿನ ಅಂಚಿಂತ ಪಾತಿರ ಪೂರ ನಿಕಲ್ನ ಎದುರುಗುದಿಯರು. ಸೊ ಅವತ್ತಂದ ಮುಲ್ಪ ಮಸ್ತ್ ಜನಕ್ಕಲು ಪುಂಜನಕಲ್ ಬತ್ತದ ಸೇರೊಂದಾರು ಅಂದೇಟು ಉಪ್ಪುನಕಲು ಈವನ್ ಬೀಡಿ ಕಟ್ಟುನಕಲ್ಲ ಆದುಪ್ಪು ಎಂಕುಲು ಒಂಜ ತಿಕ್ಕದುಪ್ಪೆರ್ಲ ಯಾವು ಎನ್ನ ಡೇಟಾ ಕಲೆಕ್ಷನ್ದು ಸ್ಟೇಜ್ ಮಸ್ತ್ ಸಲ ಯಾನ ಕೆಲವು ಬಿಡಿ ಕಂಪನಿಗೆ ಪೋಂದಿತ್ತೆ. ಸೊ ಅಂಚಾದು ಒಂಜ ಕೆಲವೆರನೆ ಯಾನ ತೂದುಪ್ಪೆರ್ಲ ಯಾವು. ಸೊ ಇತ್ತೆ ಎನ್ನ PhD ದಾದ ರಿಪೋರ್ಟ್ ಬೈದನು ಐತ ಬೇಸ್ಡ್ ಚೂರು ವರ್ಕ್ ಈ ಬೀಡಿ ಕಟ್ಟುನಂಚಿಂತ ಪೊಂಜೋನಕ್ಲಿಗೋಸ್ಕರ ಮನ್ಪೊಡು ಪನ್ಪಿನ ಒಂಜಿ ಉದ್ದೇಶ ಉಂಡು. ಅದಕ್ಕೋಸ್ಕರ ಒಂಜಿ ಪ್ರಾಜೆಕ್ಟನ್ನ ನಮ್ಮ ರಿಪೋರ್ಟ್ ರೆಡಿ ಮಂತೊಂದಿಲ್ಲ. ಇನ್ ಕೇಸ್ ಬರ್ಪಿನ ದಿನಟ್ಟು ದಾದಾಂಡಲ್ಲ ಎನ್ನ ಸೈಡ್ ಹಿಡ್ದು ನಿಕ್ಲಿಗೆ ಹೆಲ್ಪ್ ಮಲ್ಪೆರ ಆಪುನಂಚಿಂತ ಆಂಡ ಮೇ ಬಿ ನಿಕಲ್ನ ಬೀಡಿ ಕಟ್ಟುನ ಒಂಜಿ ಕೈಗಾರಿಕೆ ಇಂಚನೆ ಮುಂದುವರಿಯೋಣ ಅಂದೆಲ್ಲ ಪನ್ರೆ ಬರ್ಪುಜಿ. ಇನ್ ಕೇಸ್ ಅವು ಮುಂದುವರಿಯೋಜಿಂದ ಆದಿತ್ತನಲ್ಲ ನೆಕ್ಸ್ಟ್ ನಿಕ್ಲಿಗೆ ಬೇತದಾದ ಅವಕಾಶ ಮಂತ್ ಕೊರ್ಪಿನಂಚಿಂತ ಒಂಜಿ ಪಾಸಿಬಿಲಿಟೀಸ್ ಎಂಕ್ಲೆಗ್ ಗೌರ್ಮೆಂಟ್ದು ಸಪೋರ್ಟ್ ತಿಕ್ಕೊಂಡು ಆದಿತ್ತನ ಅಂಚಿಂತ ವಿಷಯ ಯಾನ ನಿಕ್ಲಿಗೆ ಒಂಜಿ ಹೆಲ್ಪ್ ಮಲ್ಪೊಡು ಪನ್ಪಿನ ಒಂಜಿ ಉದ್ದೇಶ ಒಲ್ಲ. ಸೊ ಬೇತದಲ್ಲ ಮಸ್ತ್ ಪಾತ್ರ ನಂಚಿಂತ ಇಜ್ಜಿದ ಪನಗ ಪೂರೆಲ್ಲ ಹಿರಿಯರು ಒಪ್ಪನು ಏನಡ್ದು ಮಸ್ತ್ ತಿರಿದಿನಕಲ್ಲ ಒಪ್ಪನು. ಸೊ ನಿಕಲ್ಲ ಪೂರೆಲ್ಲ ಆಶೀರ್ವಾದ ಅನ್ಕೇನೊಂದಲ್ಲ ಮುಲ್ಲೆತ್ತಿನಕ್ಕೋಸ್ಕರ ಮಸ್ತ್ ಮಸ್ತ್ ಧನ್ಯವಾದ. ನನ್ನದು ಸಾಧನ ಆವಾಡು ಬೀಡಿ ಒಯ್ಪುನಕಲು ಕಮ್ಮಿ ಆವಾಡು ಬೀಡಿ ಕಟ್ಟುನಕಲು ಜಾಸ್ತಿ ಆವಾಡು ಬಕ್ಕೊಂಜಿ ಅಕ್ಲಿಗೆ ಬೀಡಿಗೆ ಒಂದು ದುಡ್ಡು ಹೆಚ್ಚತ್ತಿಕ್ಕಲಾಗ ಮನ್ಬಿಡೋದು ಅದನ್ನು ಆಪುಂಡ ದುಡ್ಡು ಕಟ್ಟಿನೇಗೆ ಬೀಡಿ ಒಯ್ಪುನಕಲಂತ ಕಮ್ಮಿ ಆವಡೆ ಒಂದನೇದು ಅರುಣಾಶಕ್ಕ. ವಿಶೇಷವಾದ ನಮ್ಮ ಸೋಮೇಶ್ವರದ ಪೋನಾಗವಾಡು ಕೋಟಗಾರದ ಬನ್ನಾಗವಾಡು ಎಂಕಲು ಸೋಮೇಶ್ವರ ಒಂದು ತಿರ್ಗನಾಗ ಕೆಕ್ಕಲವರ ಉದ್ದ ಆಪಣ ಎಂಕಲ ರೈಲ್ವೆ ಗೇಟ್ ಪಾಡ್ದು ನಾನು ಸೋಮೇಶ್ವರ ಆಮೇಲೆ ಬನ್ನಾಗಲ ಅಂಚನೆ ಕೂಡ ಕೆಕ್ಕಲು ಉದ್ದ ಆಪಣ ರೈಲ್ವೆ ಗೇಟ್ ಪಾಡ್ದು ನಾನು ಒಂಜಿ ಪಕ್ಷ ಅವು ಆಲ್ಮೋಸ್ಟ್ ರೈಲ್ವೆ ಗೇಟ್ ಪಾಡ್ದುಪ್ಪುಂಡು ರೈಲ್ವೆ ಗೇಟ್ ಪಾಡ್ದಿತ್ತು ನಾಂಡ ಅಲ್ಪ ಸೂರು ನೇರಿಯಾರೆ ಏರೆಗೆ ಪೂರ ನೆರ್ರೆ ಆಪುಂಡು ನೆಡ್ದು ಆಪುಂಡು ಸಂಸದರಿಗೆ ಶಾಸಕರಿಗೆ ಎಂಚಿ ಪಂಚಾಯತ್ ಮೆಂಬರ್ಗೆ ಅಧ್ಯಕ್ಷಗೆ ಲಾಸ್ಟ್ ರೈಲ್ವೆದ ಬುಡ್ಪುನಾಗ ಬೊಕ್ಕ ರೈಲ್ವೆ ಗೇಟ್ ಪಾಡ್ನಾಗ ಪೂರ ನೆಡ್ದು ಆಪುಂಡು ಎನ್ನಲ್ಲ ಯಾನ್ ಅಂಚೆನೆ ಸೈತೇ ಪೋಯೇನು ಅರ್ಜೆಂಟ್ ಪೋಯಿರತ್ತಂಡ ಯಾಂಗೆ ಇಂಚಿನ ಯಾವುದು ಒಂಜನ ಫಂಡೆ ಅಂಡ ರೈಲ್ವೆ ಗೇಟ್ ಪಾಡಿ ಬೊಕ್ಕ ಒಂದು ಅವ್ಳಿಗೆ ಉಂತಿವಾಗ ನೆರವೊಂದು ಎಪ್ಪುನಿ ಆ ರೈಲ್ವೆ ಮೆಲ್ಲಗೊಂಡ ಡ್ರೈವರ್ ನೆರಪುನಿ ಸಂತೆ ಸಾಯ ಮೆಚ್ಚ ಫಾಸ್ಟ್ ಕೊನೆ ರಾಪಜಂದು ಅವು ರೈಲ್ ಗೇಟ್ದಾಗ ಮೆಲ್ಲ ತೆಗೊಂಡು ಐಕನೆ ಇರ್ಪುಣಿ ಇನ್ನು ಆದಪ್ಪನಾಗ ಒಂಜನ ಫಂಡ್ ನಿಖರ ರೈಲು ಗೇಟ್ ಬತ್ತಿವಕ್ಕ ಈ ಏತು ನೆರು ಏರೆಗೆ ನೆರಲ ರೈಲು ಪೋಪುನ ಟೈಮ್ಡೇ ಪೋಪುಣಿ ಆ ಗೇಟ್ ದೆಪ್ಪುನ ಟೈಮ್ ದೆಪ್ಪುಣಿ ಅದು ನಿಮಗೆ ಮನೇ ಪಂದ ಕುಲ್ಲು ಪಂಡ ನಮ್ಮ ನೆಡ್ದು ನಮ್ಮ ಈ ಮನಸ್ಸನ್ನು ಮನಸ್ಸು ಭಾವನೆ ಬದಲಾಪುಂಡು ಇನ್ನೇ ಉದ್ರೇಕ ಆಪುಂಡು ನಮ್ಮ ಎನರ್ಜಿ ಹಾಳಾಪುಂಡು ಇಂದು ಮನೆಗೆ ಮನೆ ಪಂದ ಕುಲ್ಲು ಅಪ್ಪ ಗೇಟ್ ಅಪ್ಪನೇ ಓಪನ್ ಆಪುಣಿ ಅತ್ತ ಸೀದಾ ಬೇತ ಸಾಧಿತನ ಪೋ ನಿಜವಾಗ್ಲು ಅಂದತ್ತೇವು ಕರೆಕ್ಟ್ ನಿಜವಾಗ್ಲು ಅಂದವು ನಮ್ಮ ಏರಿಯಾ ನೆರ್ನಲ್ಲ ರೈಲ್ವೆ ಗೇಟ್ ಓಪನ್ ಆಪುಜಿ ಅಂಚೆನೆ ಎಂಗಲ ಕಾರ್ಯಕ್ರಮ ಅಂತೂ 1 ಗಂಟೆ ಅನ ಮುಗಿಯುನಿ 5 ಬಕ್ಕನೆ ಒಣಸು ಅಂಚಾದ ಏರಂಡ ಬಾಸನ ಬೇಗ ಮುಗಿ ನಿಖಲ್ ಟೆನ್ಷನ್ ಅನ್ಪೋಚಿ ನಿಖಲಂತ ಕೂಲ ದುಪ್ಪುಲೆ ನನ್ನಂತ ಪದ್ಯ ಡ್ಯಾನ್ಸ್ ಬರುಂಡು ಅಂಚ ನಿಖಲ್ ಉದಾಹರಣೆ ಕೊರ್ನಿ
ಅಂಚಾಯ್ತೆ ನಮ್ಮ ನಾರಾಯಣನ್ನೇ ಅರೆಗೆ ಓಲು ಏತ ಪಾತ್ರೆ ಗೊತ್ತುಂಡು ಪಾತೆರ್ನ ಬುಡ್ನಾಂಡ ಅರ ಮಧ್ಯಾಹ್ನ ಪಾತೆರ್ನಾಥ ಜ್ಞಾನ ಭಂಡಾರ ಬೊಕ್ಕ ದೇಶ ಪ್ರೇಮದ ಪೂರಾಡ ಉಂಡು ಮೂಲಿ ಏತ ಪಾತ್ರೆ ಯಾನಾರಿ ಕಲ್ಪಾಡು ಇಜ್ಜಿ ಆ ರಾತೆಯ ಪಾತೆರು ನಮ್ಮ ನಾರಾಯಣನ್ನೇ ರಡ್ಡ ಪಾತ್ರೆ ಬಂದು ವಿನಂತಿ ಅದ ಆಟಿದ ಕಾರ್ಯಕ್ರಮದ ರಕ್ತೇಶ್ವರ ಅಪ್ಪನ ಮಟ್ಟೆಲ್ದ ಈ ಪುರ್ಲಕಂಠದ ಕಾರ್ಯಕ್ರಮಡು ನಾವು ಮಾತ ಭಾಗವಹಿಸಿದ ವೇದಿಕೆಡಿತನ ಮಾತ ಹಿರಿಯರೇ KR ಚಂದ್ರೇರ್ ಪಂಡ ಆರಡೆ ಆನ ಅಕ್ಷರಾಭ್ಯಾಸ ಕಲ್ಪಂದಿಪ್ಪೆರೆ ಯಾರು ಅಂಡ ಶಿಶು ಮಂದಿರೋಡು 35 ವರ್ಷೋಡ್ದು ಒಂಜಿ ಜೋಕಲ್ನ ಶಿಬಿರ ಮಲ್ಪನಾಗ ಆರು ಬತ್ತದು ಆ ಬೋಧನೆ ಮಲ್ಪನೇದಾದು ರವಿಯನ್ನೇ ಪಂಡೇರು ಶಿಶು ಮಂದಿರನ ಬುಳೆ ಪದೇರಂದು ಶಿಶು ಮಂದಿರ ನಮ್ಮ ಬುಳೆ ಪದನತ್ತು ಶಿಶು ಮಂದಿರದದು ನಮ್ಮ ಬುಳೆತ್ತ ಮಾಸ್ಟರ್ ಮಾರ್ಗದರ್ಶನ ಅಂಚೆತ್ತನು ಜೋಕಲಿಗೆ ಶಿಬಿರೋಡು ಮಾಹಿತಿ ಕೊರ್ನಾಗ ಅವು ಎಂಕಲಿಗೆ ಕೇನದು ಎಂಕುಲ ಸರಿ ಸಾದಿ ತಪ್ಪಂದೆ ಸರಿ ಸಾದಿನ ಬದುಕುನಂಚಿನ ಮಾಹಿತಿನ ಕೊರ್ನಾರು ಮಾಸ್ಟರ್ ಅವ್ರನ್ನ ಉಪದೇಶ ಅವ್ರ ಪ್ರೇರಣೆದ ಪಾತ್ರ ಇನಿಕಲ ಹೆಜ್ಜೆಗಳ ಎಂಗ್ಲೆ ನೆನಪ ಒಂದು ಅಂಚನೆ ವೇದಿಕೆ ಹಿಡಿತನ ಮಾತೆರನ್ನ ಅಭಿನಂದಿಸ ಒಂದು ಈ ಕಾರ್ಯಕ್ರಮ ನಿರೂಪಣೆ ಮತ್ತು ಸ್ವಾಗತ ಮಲ್ತನ ಎನ್ನ ಆತ್ಮೀಯರು ಎನ್ನ ಸಹೋದರಿ ರವಿಯನ್ನನು ಅಂಚನಿಕಲ ಹಿರಿಯರಾಯನ ರಾಮದಾಸ್ ಅನ್ನೆ ಮುಲು ವೇದಿಕೆ ಎದುರಿತ್ತಿನ ಮಾತಾ ಇಂಕಲ ಬಂಧುಲು ಅಪ್ಪೆನಕಲು ಜೋಕುಲು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತೇನಿಕಲು ಮಾತಾ ಕಾತೊಂದುಲ್ಲಾರು ರವಿಯನ್ನ ಇಂಕ ಸೂಚನೆ ಕೊಡ್ತೇರು ಪಾತೆರ್ನ ಗಂಟೆಗಟ್ಟಲೆ ಪಾತೆರ್ವೇರೆಂದು ಅಂಡ ಈ ಕಾಲ ಪಾತೆರ್ನು ಆತು ಈತ ಪಾತೆರ್ನೇ ఆయన ಏರ್ಲ ಈ ಸಮಾಜೋಡು ಜಾಸ್ತಿ ಗಣ್ಯ ಮಲ್ಪುಜೇರು ಏರು ಪಾತೆರಂದ ಮೌನವಾದ ಸಮಾಜೋಡು ಕೆಲಸ ಮಲ್ಪೇರ ಅಕಲಿಗೆ ಜಾಸ್ತಿ ಗಣ್ಯತೆ ಉಂಡು ಯೋಗ್ಯತೆ ಉಂಡು ಅಕಲಿಗೆ ಗೌರವ ಉಂಡು ಅಂಚಿನ ಆ ಸಾಧಿನ ನಡಪುನೆ ಯಾನು ದೇವಂಡ ಎಂಕುಲದ ಅಲ ಭಾರಿ ಮಲ್ಲ ಶಿಕ್ಷಣ ಕಲ್ತನ ಅಕಲತ್ತು ಮಾಸ್ಟ್ಲೆ ಕಂತನ ನಿಕಲ್ಲ ಕಂತನ ಅಕಲ ಒಟ್ಟಿಗೆ ಅನುಭವದ ಮೂಲಕ ಒಂಜಿ ಈತ ಪಾತೆರೆ ಸಾಧ್ಯಾತನ ಪಂಡದ ತಂದೆ ಎಂಕುಲ ವಿದ್ಯೆಡು ಅತರ ಎಂಕಲ ಸಾಧನೆಡು ಎಂಕುಲು ಭಾರಿ ಮಲ್ಲ ಜನತ್ ದನ್ನ ಒಂಜಿ ಎಲ್ಲೊಪ್ಪನಾಗ ಎಂಕುಲು ಸಾಧ್ಯತತ್ತಿ ಪೋಯರ ಬಲ್ಲಿ ಪಂಡ ಕಾರಣೋಡು ಎಂಕಲಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ತುರ್ತುಪಡಿಸಿದ ಆ ಸಂದರ್ಭಡು ಅಸಹ್ಯಗೊಳ್ಳದೆ ವೆಂಕಪ್ಪ ಮಾಸ್ಟರ್ ಬರ್ತದೆ ಎಂಕಲಿಗೆ ಶಾಖೆದ ಮೂಲಕ ಒಂಜಿ ಸಂಸ್ಕಾರ ಕೊರ್ನೇರ್ದವರ ಯಾನೊಂಜಿ ಶಿಶು ಮಂದಿರ ಕಾರ್ಯಕರ್ತೆಯಾದ ಬುಳೆಯರ ಸಾಧ್ಯ ಅಂಡ ತಂದೆ ಬೊಕ ಎಂಕಲದ ಅಲ ಅವು ಕೊಡುಗೆಲತ್ತು ಎಂಕಲ ಸಾಧನೆಲತ್ತು ಮನುಷ್ಯ ಜೀವನ ಅಥವಾ ಮರಣದ ಮಧ್ಯೊಡು ಮೂಜಿ ದಿನತ್ತ ಜೀವನ ನೀನು ಸಾರ್ಥಕ ಮಲ್ಪನೇ ಅವು ಆಯನ ಯೋಗ್ಯತೆಗೆ ಬುಡ್ನವು ಮನುಷ್ಯ ಪುಟ್ಟಿ ಬೊಕ್ಕ ಆಯ ಸ್ವಾರ್ಥಿ ಇರಬಲ್ಲಿ ಪರೋಪಕಾರಾಯ ಇದಂ ಶರೀರಂ ಪಲ್ಲೆಕ್ಕ ಆಯ ಬೊಕ್ಕರಿಗೋದ ಬದುಕೋಡು ಬೊಕ್ಕರಿನ ಕಷ್ಟಗೋಡದ ಯೋಚನೆ ಮಲ್ಪೋಡು ಬೊಕ್ಕರಿಗೆ ಸಹಾಯ ಮಲ್ಪನೆತ ಮೂಲಕ ಆಯ ಜೀವನೋಡು ಧನ್ಯತೆ ಪಡೆಯುವುದು ಯಾನು ಎನ್ನ ಬುಡೆದಿ ಬದುಕು ಎನ್ನ ಸಂಪತ್ತು ಸೌಭಾಗ್ಯ ಪಂಡದು ಆ ಅಮಲಡು ಆ ಮೋಹೋಡ ಇತ್ತೆಂದಾಂಡ ಆಗಿ ಆಯನ ಏರ್ಲ ಗೆನ್ಪುಜಿರಿ ಬೊಕ್ಕ ಆಯನ ಜೀವನೋಡು ಸಾರ್ಥಕತೆ ಬರ್ಪುಜಿ ಪಾದರಸ ತಲೆಕ ಕಾರಿಗೆ ಚಕ್ರ ಕಟ್ಟದು ರಕ್ತೇಶ್ವರ ಬಗೆದ ಕಾರ್ಯಕರ್ತೆರೆಡೆ ಬಾರಿ ಎನ್ನ ಸಹೋದರಿ ರವಿಶಂಕರ್ ಪಂಡ ಆರು ನಿತ್ಯ ನಿರಂತರ ಚಟುವಟಿಕೆಗಳಲ್ಲಿ ತನ್ನ ಇಲ್ಲಿ ಬದುಕು ನೇನು ಮಾತ ಮರತ್ತದು ತನ್ನ ಸ್ವಂತ ಉದ್ಯೋಗ ಮಲ್ಪೇರು ಯಾರು ಅಣ್ಣ ನೀನು ಪೂರ ಮರತ್ತದು ಸಮಾಜಗೋಸ್ಕರ ಒಂಜಿ ಕೆಲಸ ಮಲ್ಪಣ ಒಂಜಿ ಕಾರ್ಯಕರ್ತೆ ಪಂಡ ಅವು ರವಿಯನ್ನೇ ಆರು ಪಂಡ ಕೃಷ್ಣದೇವೇರಿ ಒಂಜಿ ಪಾತ್ರ ಪಂಡೇರು ಮಾತೆರ್ನ ಕಷ್ಟೊಳ್ಳ ಈ ಭಾಗವಹಿಸಲ ನಿನ್ನ ಕಷ್ಟನು ಯಾನು ಕಮ್ಮಿ ಮಲ್ಪೆ ಅಂದು ಅಂಚೆ ರವಿಯನೇ ಐಕ ಉದಾಹರಣೆ ಮಾತೆರ್ನ ಕಷ್ಟ ಮರಣ ಆವಡು ಮದಿಮೆ ಆವಡು ಒವ್ವೇ ಕಷ್ಟ ಆವಡು ಒವ್ವೇ ಪಂಚಾಯತ ಕೆಲಸ ಆವಡು ಆರಿಗೆ ತೆರಿನ ಸಾತ್ತಗೈತರಿ ಪೋದು ಅಕಲಿಗೆ ಸಾಂತ್ವನ ಪಲ್ಪನಂಚಿನ ಆ ಒಂಜಿ ಮನೋಭಾವ ರವಿಯನ್ನು ಉಂಡುದು ಪಂಡ ಅವು ಭಗವಂತನ ಪ್ರೇರಣೆ ಅಪ್ಪೆ ರಕ್ತೇಶ್ವರನ ಅನುಗ್ರಹ ಆರು ಹಿರಿಯನ ಆರ್ನ ಹಿರಿಯಾಕಲ ಮಂತ್ರ ಧರ್ಮದ ಕಾರಣ ಆದುಪ್ಪೊಂದು ಎನ್ನ ಭಾವನೆ ಅವೇ ಸಾಲಡು ಎಂಕೊಲಂಚೇನಿ ಕೆಸರಡು ಪುಟ್ಟು ತಾಮರೆ ಆ ತಾಮರೆಡು ಏತ ಕೆಸರಡು ಪುಟ್ಟಲ್ಲ ಆಯ್ತಾ ಎಸಲಡು ಒಂಚಿಲ್ಲ ಕೆಸರ ಒಂದು ಅಂಚನೆ ನಮ್ಮ ಜವನಿಯರು ಒಂಜಿ ಸಚ್ಚಾರಿತ್ರವಂತ ವ್ಯಕ್ತಿ ಆವಡು ಕೊಡದ ಒಂಜಿ ಟಿವಿಡು ಅಥವಾ ಇಂಥ ಪೇಪರ್ ತುನಗ ನಂಗೆ ಜವನ್ಯರಿಗೆ ತರೆ ತಗ್ಗವನಂಚಿನ ವಿಷಯ ತೆರೆಯೋದು ಬರ್ಕೊಂಡು ಮನುಷ್ಯ ಏಪಲ ಸ್ವಾರ್ಥಿ ಇರಬಲ್ಲಿ ವ್ಯಾಮೋಹದ ಒಳಗ ಇರಬಲ್ಲಿ ಒವ್ವೇ ಒಂಜಿ ಮಾಯದ ಆ ನೆಕ್ ಅಂಕಿತಗೂ ನಮ್ಮ ಒಳಗ ಇರಬಲ್ಲಿ ನಮ್ಮ ಸ್ವಚ್ಛ ಸಚ್ಚಾರಿತ್ರವಂತ ವ್ಯಕ್ತಿ ಆದಿ ಅಪ್ಪೆಮ್ಮಗೆ ಕೀರ್ತಿ ಕೊಂದರ್ಪಣ ನಮ್ಮ ಕುಟುಂಬಗೂ ಕೀರ್ತಿ ಕೊಂದರ್ಪಣ ನಮ್ಮ ದೇಶವು ಗೌರವ ಕೊಂದರ್ಪಣ ವ್ಯಕ್ತಿಲಾದಿ ನಮ್ಮ ಬದುಕೊಡು ವಿನಃ ನಮ್ಮ ಅಪವಾದ ಅಪಮಾನನು ಸಹಿಸೊಂದು ನಮ್ಮ ಹಿರಿಯ ಕಲೆಗೆ ತರೆತಗ್ಗವನಂಚಿನ ಕೆಲಸ ಮಲ್ತಂದಾಂಡ ಅವು ಬಾರಿ ಆಯನ ಜೀವನೊಡು ಅವು ಹಿನ್ನಡೆ ಅಂಚಾಯನ ನಾವು ಮಾತ ಜೋಕಲೆಗೆ ಎಡ್ಡ ಮೌಲ್ಯ ಶಿಕ್ಷಣ ಕೊರ್ಕ
ನಮ್ಮ ಶಾಲೆಯ ಶಿಕ್ಷಣ ತಿಕ್ಕುನ ಒಟ್ಟಿಗೆ ಅವು ಸರ್ಟಿಫಿಕೇಟ್ದ ಶಿಕ್ಷಣ, ಅವು ಉದ್ಯೋಗದ ಶಿಕ್ಷಣ, ನಮ್ಮ ಜೀವನ ಮೌಲ್ಯ ನಮ್ಮ ಕಲ್ಪವಾಡು ಜೋಕುಲೆಗೆ ಇಜ್ಜಿಂದಾಂಡ ಒಂಜಿ ನನ್ನ ದುಂಬುದ ದಿನಕುಲಡಿ ನಮ್ಮ ಅಪ್ಪೆ ಅಮ್ಮನ ತೂಪನ ಜೋಕುಲು ಕಡಿಮೆ ಆವೇರಿ, ನಮ್ಮ ದೇವಸ್ಥಾನಕ್ಕೆ ಪೋಪನ ಜೋಕುಲು ಕಡಿಮೆ ಆವೇರಿ, ನಮ್ಮ ಕುಟುಂಬದಲ್ಲಿ ತರವಾಡದ ಇಲ್ಲಡೆ ಪೋಪನ ಜೋಕುಲ ಸಂಖ್ಯೆ ಕಡಿಮೆ ಇರೋ ಸಾಧ್ಯ ಉಂಟು. ಅಂಚಾಯಿನಿರ್ದಾದ ನಮ್ಮ ಇಲ್ಲಲೇ ನಮ್ಮ ಜೋಕುಲೆಗೆ ನಮ್ಮ ಮೌಲ್ಯ ಶಿಕ್ಷಣ ಕೊರ್ಕ ನಮ್ಮ ಜೋಕುಲೆ ತುಳು ಒಂಜಿ ಶಬ್ದಲ ಗೊತ್ತುಜ್ಜಿ ತಡ್ಯ ಪಂಡದಾದ ವಸ್ತುಲು ಪಂಡದಾದ ಪ್ರತಿಯೊಂದು ವಿಷಯ ಎಲ್ಲ ಜೋಕುಲೆಗೆ ನೀ ನಮ್ಮ ತುಳುಟಿಕೆ ಎಂಡ ಆಕಲೆ ಗೊತ್ತುಜ್ಜಿ ಅವು ಜೋಕುಲ ತಪ್ಪು ಹತ್ತವು. ನಮ್ಮ ಜೋಕುಲೆ ಪ್ರತಿಯೊಂದು ಶಬ್ದನ ನಮ್ಮ ತೆರಪಡು ಅಡಿಗೆದ ಕೋಣೆಗೆ ಬತ್ತಂಡ ಜೋಕುಲೆ ಒಂದೊಂದೇ ವಿಷಯನೂ ನಮ್ಮ ಆಕಲೆ ಅನುಭವ ಪನಡು. ಕೊತ್ತಂಬರಿದಾದ ಜೀರಿಗೆದಾದ ಒಂದು ಸರ್ತಿ ಒಂಜಿ ತೊಗರಿ ಬೇಳೆಲ್ಲ ಬೊಕ 15 ಬೇಳೆಲ್ಲ ಒಟ್ಟಿಗೆ ತನಿಗೆ ಒಂಜಿ ಪೊಣ್ಣು ಮಗಳ ಕೇಂದ್ರಿಗೆ ಅವು ಎಂಚಿನಂದು ಅಲ್ಲಿ ತೊಗರಿ ಬೇಳೆ ಪಾಯಸವು ಬಾಡ್ನು ಕಜುಪು ಬಾಡ್ನು ಒಂದು ಗೊತ್ತು ಇನ್ನು ಮತ್ತೆ ತಪ್ಪು ಎರ್ನ ಪಂಡ ಅಪ್ಪೆನ ತಪ್ಪು ಅಪ್ಪೆ ಪ್ರತಿಯೊಂದಿನ ಮಗಳೇ ಕಲ್ಪದ ಕೊರಡು ಇನ್ನು ಮದಿಮೆಯ ಪೊಂಜೋಕಲೆಗೆ ಮಲ್ಲ ಅಪವಾದ ಅಲ್ಲಿಗೆ ಅಡಿಗೆ ಬರ್ಪುಜಿಂದು ನಮ್ಮ ಜೋಕಲಿನ ಪ್ರತಿಯೊಂದು ಎಟ್ಲ ಅಕಲೆ ನಮ್ಮ ಸೇರ್ಸಾವಡು ಸುರುಟಕ್ಕಲೆ ನಿರಾಕರಣೆ ಮಲ್ಪರ್ಯಾರು ಬೊಕ್ಕ ಅಕ್ಕಲಿಗೆ ಬುಡ್ದು ಬಿಡೋಡು ಇಲ್ಲದ ಜವಾಬ್ದಾರಿ ಅಡಿಗೆ ಮಲ್ಪುಣ ಪ್ರತಿಯೊಂದಿಲ್ಲ ಸ್ವಾಗತ ಮಲ್ಪುಣ ಬುಡ್ದು ಬಿಡೋಡು. ನಮ್ಮ ಇಲ್ಲಡೆ ಒಂಜಿ ಇದಕ್ಕೆ ಪೋಂಡ ಒಂಜಿ ಪೊಣ್ಣು ಮಗಳು ಆಣ್ ಮಗಳು ಇತ್ತಂಡ ಜೋಕುಲು ಒಳ್ಳೆ ಪಂಡ ಆಯ್ ಓದೊಂದು ಲೇಂದು ಆ ಎಂಚಿನ ಓದುನಿ ಏರಲ್ಲ ಅಪ್ಪುಡು ಅತಿಥಿ ಬತ್ತೇರಡ ಅಕಲ ಕಾರು ಬತ್ತದು ಅಕಲಿಗೆ ಪರಿಯರ ನೀರು ಬಾಜೆಲ್ಲ ಅವೇ ಜೋಕುಳ ಕೊರಡು ಅಪಗಾಂಡ ಮಾತ್ರ ಆ ಜೋಕುಲ ಅನುಭವ ಆಪುಡು ಅಕಲಿಗೆ ಜ್ಞಾನ ಸಂಪಾದನೆ ಆಪುಡು. ನಮ್ಮ ಇಲ್ಲಲ್ಲಿ ಪೊಂಜನಕ್ಲು ಅಡಿಗೆ ಮಲ್ಪ ಕಂಡನೆಂಡದ ಜೋಕುಳ ಕೋಪಡು ಆ ಕೋಪಡು ನೆರೆದು ಅಡಿಗೆ ಮಲ್ಪ ಆ ನೆರೆದು ಅಡಿಗೆ ಮಲ್ತಂಡ ಅಸಮಾಧರು ಗಡಿಬಿಡಿ ದಡಬಡಡು ಅಡಿಗೆ ಮಲ್ತಂಡ ಐನು ಉಣ್ಣು ನಕಲಿಗೆ ದುಷ್ಪರಿಣಾಮ ಆಪುಂಡು. ಅಪ್ಪೆಲ್ಲು ಯಾಪಲ ಅಡಿಗೆ ಮಲ್ಪನಾಗ ಸಮಾಧಾಡು ಶಾಂತಿಡು ಖುಷಿಟಿ ತೆಳಿತದ್ದು ನಳಿತದ್ದು ಅಡಿಗೆ ಮಲ್ತದ್ದು ಉಣ್ಣುಂಡ ಅವು ನಂಗೆ ಮಾತ ಎಡ್ಡ ರೀತಿದ ಒಂಜಿ ಅನುಭವ ಇರೋ ಸಾಧ್ಯ ಉಂಡು. ಇನ್ನು ಮಾತ ಎಂಕುಲು ಶಿಶುಮಂದಿರಡು ತೆರಿನಂತಿನ ವಿಷಯ ಕಂಡನಿ ಬಡಿದಿ ಪರಸ್ಪರ ಪೇರ್ಲ ಸಕ್ಕರೆ ಉಪ್ಪೋಡು ಅಕಲೆ ಪರಸ್ಪರ ದ್ವೇಷಾಸು ಪೆರಬಲ್ಲಿ ಎಂಕುಲು ಕರಿನ 20 ವರ್ಷದ ಅಕ್ಕ ನವದಂಪತಿಗಳಿಗೆ ಒಂಜಿ ಕಾರ್ಯಕ್ರಮ ಮಲ್ಪ ದಂಪತಿಲಿ ಯುನಿದಾದ ಪಂಡ ಮದಿಮೇದು 1 ತಿಂಗಳು 2 ತಿಂಗಳು ಆಡ ಡೈವರ್ಸ್ ಆಪನಿ ಕಂಡನೆಡ ಬಡಿದೆ ಗಲಾಟೆ ಆಪುನಿ ಮಾಮಿಸಮ್ಮಲೆ ಅಂತ ಬಗ್ಗೆ ಅಕಲಿಗೆ ಆತ್ಮೀಯತೆ ಕಡಿಮೆ ಆಪುನಿ ಇಂದು ಮಾತ ದಾದ ಪಂಡ ಹೊಂದಾಣಿಕೆದ ಕೊರತೆ. ಈ ಹೊಂದಾಣಿಕೆದ ಕೊರತೆಗೋಸ್ಕರ ನಿಕಲ್ನ ಉರುಡು ನಿಕಲ್ನ ಸಂಬಂಧೋಡು ನಿಕಲ್ನ ಏನೆಲ್ಲ ಬಂಧುಲಿತ್ತೇರಡ ಎಲ್ಲಂದು 21 ತಾರೀಕು ಬರ್ಪನ ತಿಂಗಳು ತಲಪಾಡಿ ದೇವಸ್ಥಾನಡು ನವದಂಪತಿ ಸಮಾವೇಶ ಉಂಡು ನಿಕಲ ಮರ್ಮಲ್ಲೆ ನಾ ಮಗನ ನಿಕಲ ಕಡಪುಡ್ಲೆ ಬತ್ತಿ ಹೋಗ ಕೇಳ್ನೆ ಈತ ಬನ್ನಾಗ ಎಂಕಲೆ ಕಾರಿಗೆ ನೀರು ಮೈತೇರಿ ಆರತಿ ಮಲ್ತೇರಿ ನೀವು ದಾದ ಸಂಕೇತ ಎಂಕಲೇನು ಮಲ್ಲ ಜನ ಮಲ್ತನೆ ಹತ್ತಿ ಏರು ಒಂಜಿ ಕಂಡನಿ ಬಿಡದಿಗೆ ನೀರು ಮೈತದ ಕಾರ್ಯದೇಕದ ಆರತಿ ಮಲ್ಪೇರ ಅವು ಆ ಗೌರವ ಸಂಧುನಿ ಲಕ್ಷ್ಮೀನಾರಾಯಣರಿಗೆ ಪಾರ್ವತಿ ಪರಮೇಶ್ವರಿಯನ್ನು ಪೂಜೆ ಮಲ್ತನಂಚಿನ ಆ ಧನ್ಯದ ಭಾವನೆ ಇನ್ನು ಮಂತನ ಅಪ್ಪೆಲ್ಲೆಗಳ ಸಂಘಟನೆ ಮತ್ತು ನಿಖಿಲೆಗಳ ಆ ಯೋಗ ಆ ಭಾಗ್ಯ ಆ ದೇವರ ಕೊರ್ಪೇನು ಪಂಪಂದ ಒಟ್ಟಿಗೆ ಈ ಆಟದ ದಿನೊಟ್ಟು ಆಟದ ಬಗ್ಗೆ ಮಾಸ್ಟ್ರಿ ಭಾರಿ ಸುದೀರ್ಘವಾದ ಭಾರಿ ಪ್ರೇರಣಾದಾಯಕ ಪಾತ್ರ ಪಂಡೇರಿ ಹೆಚ್ಚಿಗೆ ಪಾತ್ರನಂಚಿನ ಸಮಯ ಒಂದು 10 ದಯವಂಡ ನಂಗೆ ಆಟದ ಅಮಾಸೆ ಸೋನದ ಸಂಕ್ರಾಂತಿ ಬೊಂತೆಲದ ಕೊಡಿಪರ್ದ ನಮಗೆ ಹಿಂದುಲೆಗೆ ಭಾರಿ ಶ್ರೇಷ್ಠವಾಯಿನ ಮೂಜಿ ದಿನ ನಮ್ಮ ಆಚರಣೆ ಮಲ್ಪಡು ಬಲಿಯಂದ್ರೆ ಬರ್ಪಣೆಗೆ ಒಂದೊಂದು ಸೂಚನೆ ಆಟಿ ಸೋನ ಬೊಂತೆಲದ ಕೊಡಿಪರ್ದ ಮತ್ತ ಒಂಜಿ ಬಲಿಯಂದ್ರನ್ನು ಸ್ವಾಗತ ಮಲ್ಪಣೆಗೆ ಹಿನ್ನೆಲೆವಾದ ನಮ್ಮ ತುಳುನಾಡು ಇತ್ತರಿ ಈ ತುಳುನಾಡು ನಮ್ಮ ಪುಟ್ಟನಕಲು ಧನ್ಯರಿ ಐಟ್ಲಿ ಭಾರತ ದೇಶದ ಪುಟ್ಟನಕಲು ನಮ್ಮ ಸನಾತನೇರಿ ಪೂರ್ವಜನ್ಮದ ಪುಣ್ಯದ ನಮ್ಮ ಪುಟ್ಟನ ಮಾತ ಈ ದೇಶಗೂ ಬೋಡದು ಈ ಧರ್ಮಗೂ ಬೋಡದು ಸನಾತನ ಸಂಸ್ಕೃತಿಗೆ ಬೋಡದು ಬೊಕ್ಕರಿಗೆ ಅನ್ಯಾಯ ಮಲ್ಪಂದೆ ಬೊಕ್ಕರಿಗೆ ತೊಂದರೆ ಅವಂದೆ ನಮ್ಮ ಬದುಕಿಗೂ ಸಾರ್ಥಕತೆ ಬರಡಿ ಎಂಕಿ ನಿಜವಾದ ನಾನು ರವಿಯನ್ನೇ ಪರಿಚಯ ಮಾಡಿ ಸ್ವಯಂ ಸೇವಕರಿಂದ ಎಂಕು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದಕ್ಕಲ್ಲಿ ಗೌರವ ಸನ್ಮಾನ ಮತ್ತು ಸ್ವೀಕಾರ ಮಲ್ಪೇರಿ ಇಜ್ಜಿ ಇಂದು ಎಂಕಲನ್ನು ಬಲ್ಲಿಜ್ಜಂದ ಕಟ್ಟುಪಾಡಿ ರವಿಯನ್ನೇ ನಿಖಲ್ ಕೊರ್ನ ಸನ್ಮಾನಗೂ ಕೃತಜ್ಞತೆ ಎಂಕಲ ಜವಾಬ್ದಾರಿನೇ ಈ ಗೌರವಾರ್ಪಣೆ ಹೆಚ್ಚಿಗೆ ಮಲ್ತನ್ನು ಪಂಡಿತಿ ನಿಖಲೆ ಮಾತಾಡಿ ನನರ ಕೈ ಮುಗಿಯೊಂದು ಎನ್ನ ಪನ್ನ ಪಾತ್ರೆಡು ದಾಲ ತಪ್ಪಿತ್ತನ ಕ್ಷಮೆ ಕೊರಲೆ ಮಿತ್ತಗಳ ಈ ರಕ್ತೇಶ್ವರಿ ಬಲಗದ ಕಾರ್ಯಕ್ರಮಕ್ಕೂ ಎನ್ನು ಸದಾ ಏತಲ ನಿಖಲು ಉಪಯೋಗ ಮಂತಲ್ಲೇ ಪಂಡಿದು ಪಾತ್ರ ಪಂಡೊಂದು ಎಂಕಲೆ ಗೌರವ ಮಲ್ತನಕ್ಲಿಗೆ ಈ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತನ ಎನ್ನ ಸಮಸ್ತ ಸಹೋದರಿಯರಿಗೆ ಅಪ್ಪೆಲ್ಲೆಗೆ ಬೊಕ್ಕರ ತರೆದಗ್ಗಾದಿ ಈ ರಕ್ತೇಶ್ವರಿ ಬಲಗ ಈ ರಕ್ತೇಶ್ವರಪ್ಪನ ಸೋಮನಾಥ ದೇವಿಯನ್ನ ಅನುಗ್ರೋಡು ನನಾತ್ ಮಿತ್ತ ಪೋಡ ದಯಬಂಡ ಮುಳು ರಾಜಗೋಪುರ ಅವಳು ಮಹಾದ್ವಾರ ಈ ಕಟ್ಟಡ ಆವಡ್ಡ ಈ ಕಾರ್ಯಕರ್ತೆಯರಿಗೆ ಏರೇನು ಮಾತ ಪತ್ತದೇರ ಎಂಚ ಒಂಜಿ ಧೀಮಂತ ಅಕಲ ಪ್ರಯತ್ನೋಡು ಆತನ ಒಂದು ಸಾಧನದ ಮೂಲಕ ಮಲ್ಪರೆ ಸಾಧ್ಯ ಅಂಡಿ ಮಿತ್ತಗಳ ನನ್ನ ಹೆಚ್ಚು ಕೆಲಸ ಆವಾಡಿ
ಕಟ್ಟಡ ಕಟ್ಟಡ ಜನಮಂದಿಗೆ ಶಿಕ್ಷಣ ಕೊರ್ಪುನ ಕೆಲಸ ರವಿಯನ್ನ ಈರ್ನ ನೇತೃತ್ವಡು ಕೇವಲ ಸೋಮೇಶ್ವರತ್ತಿ ರಕ್ತೇಶ್ವರಿ ಬಲಗತ್ತಿ ಇಡೀ ಸೋಮೇಶ್ವರ ಗ್ರಾಮನು ಈರ್ನ ನೇತೃತ್ವಡು ನಮ್ಮ ಮನುಷ್ಯದ ಪುಟ್ಟಕ್ಕ ಮನುಷ್ಯ ಲೆಕ್ಕ ಬದುಕುನ ಶಿಕ್ಷಣ ಕೊರ್ಕಂದು ಪಂಡಿದೆ ಎಂಕಲ ಅವಕಾಶ ಕೊರನ ನಿಖಲೆಗೆ ಮಾತಾಡ ಧನ್ಯವಾದ ದೇವರೆಡ್ಡೆ ಮಲ್ಪಡೆ ಜೈ ಶ್ರೀರಾಮ್. ಇವತ್ತು ಪೊರ್ಲದ ಭಾಷೆ ನಮ್ಮ ತುಳುನಾಡು ತುಳು ಭಾಷೆ ಸಾರ ಎಸಲದ ತಾಮರೆ ಪಂಡಿ ಬಾಯಿಡು ಕೆಂಡಿ ಕೇಬಿಟ್ಟು ಉರ್ಕೊಂಡು ಅಮೃತದ ನೊರೆ ಕೈಯಾರ ಕಿಂಜನರೈಕಲು ಪಂತಿನ ಪಾತೆರ ಐನು ಮಾಸ್ಟ್ಲ ಎಕಡೆ ಉಲ್ಲೇಖ ಮಂತೇರು ನಮ್ಮ ನಾಣ್ಯನ ಉಲ್ಲೇಖ ಮಂತೇರು ಆಟಿ ಪೋಪಿನಿ ಆನೆದ ಲೆಕ್ಕ ಸೋಣ ಪೋಪಿನಿ ಕುದುರೆದ ಲೆಕ್ಕ ಅಂದ ಪಂಡ ಆಟಿ ಪನ್ಪು ನಾವು ಭಾರಿ ಕಷ್ಟದ ಆ ದಿನಗೆ ಅಂಚಾದು ಆಟಿ ಪೋಯರ್ನೇಕೇನು ಜಿಂದು ಸೋಣ ಪಂಡ ಮತ್ತೆ ಎಡ್ಡೆ ತಿಂಗೋಲು ಅಪ್ಪ ಸೋಣ ಫಾಸ್ಟ್ ಪೋಪುಣಂದು ಲೆಕ್ಕ ಆಟಿಡು ಅಪ್ಪೆ ಇಲ್ಲಾಡ್ದು ಹೊಸತ್ತು ಮದಿಮೇದ ಬತ್ತಿಂದ ಮದಿಮೇಲಣ್ಣು ಅಪ್ಪೆ ಎಲ್ಲಡೆ ಕಡಪರ್ನ ಒಂಜಿ ಕಾರ್ಯಕ್ರಮ ದುಂಬುಡು ಆವಂದಿತ್ತಂಡು ಇತ್ತೆ ಆಟಿಡು ಇನಿ ಪೋಪುಣಿ ಎಲ್ಲ ಬರ್ಪುಣಿ ನಾನು ಒಂಜಿ ಕ್ರಮ ಅದು ಹೋತು ಕಾರ್ಯಕ್ರಮ ಅದು ಹೋತು ನಾವು ಆಟಿ ಪೋಪುಣ ದುಂಬು ಆ ಹೊಸತ್ತಾದ ಮದಿಮಲೆಯರ ಬರ್ಪೇರ ಅಕ್ಲೆಗೆ ಕಣ್ಣನ್ನೆಲ್ಲಡೆ ಆ ಕಷ್ಟದ ದಿನ ಅರಿವಾಯರ ಬಲಿ ಬನ್ಮ ದಿಷ್ಟಿಡು ಅಪ್ಪೆ ಎಲ್ಲಡೆ ಕಡಪುರ್ನ ಜನ ಕ್ರಮ ಇತ್ತ ಆಟಿಗೆ ಫೋನ ಮೂಲಂಜಿ ತಮ್ಮನ ಬನ್ನಲೊಂಜಿ ತಮ್ಮನ ಗಮ್ಮತ್ತು ತಿನಿಯರೆ ಅಂಚ ಅದು ಪೋತುಂಡು ಅಂಚ ಆಟಿದ ದಿನ ಆತು ತುಂಬ ಸಮಯ ಅದು ಕಷ್ಟ ಇತ್ತು ನಮ್ಮನೆಗೆ ಒಂದು ಉದಾಹರಣೆ ಕೊರ್ನಿ ಇನ್ನಿತ ಕಾರ್ಯಕ್ರಮ ನಿಜವಾದ ಅಜಿತನೆಲ್ಲ ಅಮೃತಕಲ್ಲ ಭಾಗವಹಿಸಿ ಹೊಡಿತಂಡು ಎಂಗ್ಲು ಪಂದಿತ್ತ ಆಂಡ ಅಕ್ಕಲು ಯಾರು ಪಂಡೇರಿ ಯಾನು ನಮ್ಮ ಮಾರ ನಮ್ಮದೇ ಮಿತ್ತುಗುಲು ನೀಂದು ಆದ್ರೆ ತಿತ್ತುಗುಲ್ದೆ ಎಂಗ್ಲೊಂದು ಬ್ಯಾಕ್ ಬೋನ್ ಲಕ್ಕ ಸಪೋರ್ಟ್ ಮಾಡ್ಬಾರ್ದು ಅಜಿತನ್ನೇ ಐನ ಸ್ಮರಣೆ ಮಂತಂದು ವಿಶೇಷವಾದ ಈ ಒಂದು ಕಾರ್ಯಕ್ರಮ ಜಾನಕಕ್ಕ ಮುಟ್ಟಲದಿ ಒಂದು ಗುಲ್ದೇರು ಅರೆಲ್ಲ ಈ ಸಂದರ್ಭ ಅರೆಲ್ಲ ಉಲ್ಲೇಖ ಮಂತೊಂದು ನಮ್ಮ ಈ ಕಾರ್ಯಕ್ರಮ ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿದ ವಲಯ ಸಂಚಾಲಕರನ್ನ ಜಯರಾಮಣ್ಣಲ್ಲೇರು ಪ್ರತಾಪಣ್ಣಲ್ಲೇರು ಸದ್ಯಜ್ಯೋತನಲ್ಲೇರು ಅಂಚನೆ ಎಂಗಳ ಕುಂಪಲದ BJPದ ಜಿಲ್ಲಾದ ಉಪಾಧ್ಯಕ್ಷರ ಏನಂಚಿನ ಸೂರಜಿಲ ಬೈದರ ಅಲ್ಲ ಉಪಸ್ಥಿತಿನ ಬಾರಿ ಮೋಕೆಟ್ ಎಂಗಳಿಗೆ ಗೌರವಿಸುವ ವಿಶೇಷವಾದ ಎನ್ನ ಸರ್ ಒನ್ ಮ್ಯಾನ್ ಶೋ ನ್ಯಾಣ್ ಕಾಂಡ ಎಕಾಡು ದಿಂಚ ಸ್ವಾಗತಲೇನೆ ಇಂದಿಪರ್ಲೇನೆ ನನ್ನ ಧನ್ಯವಾದಲೇನೆ ನನ್ನ ದುಂಬುಗು ಒಂಜಾತು ಜೋಕಲ್ನ ಕಿನ್ನೆ ಜೋಕಲ್ನ ಡ್ಯಾನ್ಸ್ ಇದೊಕ್ಕ ಒಂದು ಮಲ್ಲಕಲ್ನ ಡ್ಯಾನ್ಸ್ ಇದೊಕ್ಕ ಕುಡಂದಿ ಮಲ್ಲಕಲ್ನ ಡ್ಯಾನ್ಸ್ ಒಂಜಾತು ಜೋಕಲ್ನ ಒಂಜಿ ಮಲ್ಲಕಲ್ನ ಪದ್ಯಲು ಬೊಕೊಂಜಿ ನಾಟಕದ ಬಲೆ ತೆಲಿಪನ ಒಂಜಿ ಸ್ಕಿಟ್ಟಲು ಒಂದು ಮಾತು ನಡಪೆರಂಡು ನಿಖಲು ಮಾತಕ್ಕೆ ಸಾಕ್ಷಿಯಾದ ತೂವಳು ಬಂದು ವಿನಂತಿ ನಮ್ಮ ನೆರೆಕರದಾಗಲಿ ಮಲ್ತು ಕನೆದೇರು ಅಲ್ಲಿನ ಬಾರಿ ಪೊರ್ಲುಡು ನಿಖಲು ಏತು ಬೋಡಾತ ಸ್ವೀಕಾರಲ ಮನ್ಪೋಡು ಬಂದು ವಿನಂತಿ ದೊಡ್ಡಿಗೆ ಎನ್ನ ಪಂಡೇರು ಮಾಸ್ಟ್ಲ ಪಂಡೇರು ನಾಯಣ್ಣ ಪಂಡೇರು ರವಿ ಪನ್ಪುಣವು ನಿಮಿತ್ತ ಮಾತ್ರ ಎಂಗ್ಲಿಗೆ ಇಂಜೆತ್ತಲ್ನ ಸ್ವಾಮಿ ಸೋಮನಾಥ ದೇವರಲ್ಲ ಅಪ್ಪೆ ರಕ್ತೇಶ್ವರಲ್ಲ ಐತ ನೆರೆಲ್ಡು ಎಂಗ್ಲ ಈ ರಕ್ತೇಶ್ವರ ಬಳಗ ಈ ರಕ್ತೇಶ್ವರ ಬಳಗಡ್ದಾದ್ರೆ ಈ ರವಿ ಇಪ್ಪುಣಿ ಈರು ಪಂಡರ ಕೇಶ ಶಿಶು ಮಂದಿರದಾದ್ರೆ ಎಂಗ್ಲು ಉಪ್ಪುಣಿ ನಂಚನೆ ಈ ರಕ್ತೇಶ್ವರ ಬಳಗಡ್ದಾದ್ರೆ ರವಿ ಉಪ್ಪುಣಿ ರವಿ ಎಲ್ಲ ಇಜ್ಜಿನ್ಲ ಈ ಬಳಗ ದುಂಬು ಇಂಚನೆ ಪೋಡು ಈ ದೈವಸ್ಥಾನದ ಇಂಚನೆ ದುಂಬು ಪೋಡು ಅನ್ನೋ ದಿಷ್ಟಿಡು ಈಗ ಉಂಜಾತ ಬೇಲೆ ಮಂತಂದಿಲ್ಲ ನನ್ನ ಅಂಚನೆ ಬೇಲ್ ಮನ್ಪ ನನ್ನದ ಜವನಗಳ ಅವಿ ಎಂಗೆ ಪನ್ಪುಣಿ ಎಂಗ್ಲ ವ್ಯಕ್ತಿ ಮುಖ್ಯ ತಿಂಗಳ ಈ ಟೀಮ್ ಮುಖ್ಯ ಅವರು ಕೂಡಿ ಬಾಳಿದರೆ ಸ್ವರ್ಗ ಸುಖ ಅಂಚಾದು ಆ ನೆಕ್ ಟೀಮ್ಗೆ ಎಂಗ್ಲನ ಒವ್ವೆ ಕುಂದು ಕೊರತೆ ಬಂದ್ಲಕ್ಕ ಅಪ್ಪ ರಕ್ತೇಶ್ವರ ಸ್ವಾಮಿ ಸೋಮನ ದೇವ್ರಲ್ಲ ಅಂಚೆ ನಿಕ್ಲ ಗುರಿ ಹಿರಿಯಕ್ಲ ಆಶೀರ್ವಾದ ಇತ್ತದು ನನಾತ್ ಸಮಾಜಮುಖಿ ಕೆಲಸವನ್ನು ಬಂದ ಶಕ್ತಿನ ಆ ಭಗವಂತೆ ನಿಕ್ಲಮುಖಿಯನ್ನ ಆಶೀರ್ವಾದ ನಿಕ್ಲೆಲ್ಲ ಕೊರಡವನ್ನ ಪಾತ್ರದೊಟ್ಟಿಗೆ ಸುರುಕಾದ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ಗೌರವಾರ್ಪಣೆ ಸ್ವೀಕಾರ ಮಂತಿನ ಅಂಚಿನ ಹಿರಿಯರ ಅಂಚಿನ ತಿಮ್ಮಪ್ಪಣ್ಣೆ ಅಂಚನೆ ನರಣಣ್ಣೆ ಅಂಚನೆ ವಿಶೇಷ ಸಾಧನ ಅಂಚಿನ ಹರಿಣಾಕ್ಷಕ್ಕ ನಿಕ್ಲೆಗೆ ಎಂಗ್ಲ ದೇವಸ್ಥಾನದ ಪರವದು ಬಳಗದ ಪರವದು ಪ್ರೀತಿದ ಧನ್ಯವಾದ ಒಂದನ್ನು ಅರ್ಪಿಸೋದಿಲ್ಲ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆ ಏರ್ಕೆಂಡ ನಮ್ಮ ಲಕ್ಷ್ಮಣಣ್ಣೆ ಪಂಡ ಎಂಗ್ಲಾರು ಯಾರು ಎಂಗ್ಲ ಒಟ್ಟು ಉಪ್ಪುನಾರು ಯಾರು ಬೇಲೆ ಮಾತ ಮನ್ಪುಣು ಆಂಡಾರಿನ ವೇದಿಕೆ ಕುಲನ ಹೆಂಗೆ ಅಷ್ಟ ಇತ್ತಂಡು ಐಕಾನಿ ಖಾಲಿ ವೇದಿಕೆ ಕುಲ್ನಿ ಅಂತ ಅಂಚೆ ಕುಲ್ದೇರಾರು ಅಂಚಿನ ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ದೆತ್ತೊಂದು ಅರ್ನ ಮುಖೇನ ಯಾನಿ ಕಾರ್ಯಕ್ರಮ ನಡಪ ಅರೆಗ್ಲ ಪ್ರೀತಿದ ಒಂದೇ ಅರ್ಪಿಸೋದಿಲ್ಲ ಅಂಚನೆ ಎನ್ನ ಪ್ರೀತಿದ ಗುರುಕುಲು ಅರ್ ಪಂಡೇರು ಮಗಲಕ್ಕ ನಿಜವಾದ ಅಂದು ಆ ರೀತಿದ ಭಾವನೆ ಈಗ ದುಂಬುಲು ಎತ್ತನ ಇತ್ತೆಲ್ಲ ಉಂಡು ನನ್ನೆಲ್ಲ ಒಪ್ಪುಂಡು ಇರ್ನ ಆಶೀರ್ವಾದ ನನಾತ್ ಎಡ್ಡೆ ಕೆಲಸ ಕಾರ್ಯ ಮನ್ಪುಣಂಚಿನ ಶಕ್ತಿನ ಆ ಭಗವಂತ ಎಂಗ್ಲಿಗೆ ಎತ್ತವಾಡು ಸರ್ ಈರು ಅಂಜನೆ ಎಂಗ್ಲ ಅಮ್ಮಲ ಶ್ರೀ ಮಾತದ ಅಮ್ಮ ಅಮ್ಮಣ್ಯಾನು ಹೇಮಲತ ಶೆಟ್ಟಿ ಅಂಜನೆ ಡ್ರಾಯಿಂಗ್ ಮಾಸ್ಟರ್ ಶ್ರೀ KR ರಾಮಚಂದ್ರ ಶೆಟ್ಟಿ ದಂಪತಿಲೆಗೆ
ಎಂಗಳಿಗೆ ಪ್ರೀತಿದ ವಂದನೆ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಹಿರಿಯರು ಬಾರಿ ಪೊರ್ಲುದ ಪಾತೆರಣ ಪಂಡೆ ನಾರಾಯಣನೆ ಪಾತೆರಣ ಅಯ್ಯ ನಮ್ಮ ಬೊಡ್ಚಿನ ಮಂಡ್ರೆ ಆತು ವಿಷಯಗಳು ಕೇನಗೆ ಅಂದ ಅಂಚಿನ ಪಾತೆರಣ ನಮ್ಮ ನಾರಾಯಣ ಕಜೆ ಅರೆ ನಿಮಗೆ ಸನ್ಮಾನ ಪಂಡಾಗ ಏರು ತೂಯಾರು ಗೊತ್ತಿಜಿ ಅರೆಗೆ ಪಾಂಡ ಮಾಲಿನ ಆರು ಎತ್ತು ಪಾಡ್ನಿಯರ್ನ ಧರ್ಮ ಪತ್ನಿಗೆ ಇದು ನಮ್ಮ ಆದರ್ಶ ಇದು ನಮ್ಮ ಸಂಸ್ಕಾರ ಆರು ಸನ್ಮಾನ ಮಂಡೇರು ಎನ್ನ ಬಡಿದಿನ ಒಟ್ಟಿ ಕುಲ್ಲಾಲೇನು ಇಜಿನಂಗೆ ಕುಲಾನ ಇತ್ತ ಕುಲ್ಲಲ್ಲಿ ಅವು ನಮ್ಮ ಸಂಸ್ಕಾರ ಅವು ನಮಗೆ ಬೋರ್ಡು ಕಣ್ಣನೆ ಬಡಿದು ಅರ್ಧ ನಾರೀಶ್ವರ ಹೊಂಪೇದು ಅವೇ ರೀತಿ ನಮ್ಮ ದಾಂಪತ್ಯವನ್ನು ಪೋಂಡ ಐನು ನಮ್ಮ ದುಮ್ಮದ ಪೀಳಿಗೆ ಐನು ತೆತ್ತೊಂದು ಹೋಗ್ಬಿಡು ಅವು ಅಂಜಾತ ಅಂಚನೆ ಮುಂದುವರೆಡು ಈ ನೆಟ್ಟಡು ಬೈದನಂಚಿನ ನಾರಾಯಣ ಕಜೆ ಪುಷ್ಪವತಿ ದಂಪತಿಗಳ ಪ್ರೀತಿದ ವಂದನೆ ಧರ್ಮೀಯ ಅರ್ಪಿಸೋದಿಲ್ಲ. ಅಂಚನೆ ಕುಡೊಂದಿ ದಂಪತಿ ನವ ದಂಪತಿ ಎನ್ನ ಆತ್ಮೀಯ ಮಿತ್ರ ಎನ್ನ ಪುರುಷನ್ನೇ ಬಕ್ಕ ನಯನಕ್ಕಾಗಲ ಪ್ರೀತಿ ಇದು ಬೈದಾರು ಅರೆಗೆ ನಿಜವಾದ ಅರ್ನ ಊರುಡಿನಿ ಆಟಿಡೊಂದು ಕಾರ್ಯಕ್ರಮ ಗೆಳೆಯರ ಬಳಗದ ಆಟಿಡೊಂದು ಕಾರ್ಯಕ್ರಮ ಅವಳು ಆವೊಂದುಂಡು ಅಣ್ಣ ಬಾರಿ ಪ್ರೀತಿಡು ಎಂಗ್ಲ ಬಾರಿ ಮೋಕ್ಯಾರಿ ಅಣ್ಣ ಪ್ರೀತಿಡು ಬತ್ತು ಸೇರಿದೆ ನಾನು ಅವ್ರು ಹೆಚ್ಚಂಶ ಒಣಸಿಗೆ ಹೋಗ್ಬಿಟ್ಟು ಜೋಡು ಪ್ರೀತಿಡು ಬೈದರು ಪುರುಷನ್ನ ನಯನಕ್ಕ ಇರೆಗ್ಲ ಎಂಗ್ಲ ಪ್ರೀತಿದ ಧನ್ಯವಾದ ಅನ್ಬೇಕ ವಂದನೆ ಅರ್ಪಿಸೋದಿಲ್ಲ. ಅಂಚನೆ ನಿರಂತರ ಎಂಗಳೊಟ್ಟಿಗೆ ಉಪ್ಪನಾರು ಹಿರಿಯರು ಶ್ರೀ ರಾಮದಾಸ್ ಸೋಮೇಶ್ವರ ದೇವಸ್ಥಾನದ ಅಧ್ಯಕ್ಷರು ಅರೆಗ್ಲ ಪ್ರೀತಿದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅವತ್ತಂದೆ ಮಾಧ್ಯಮ ಮಿತ್ರರೇನ ಪೋಸಗೊರಲ್ ಬಕ್ಕ ಹಬ್ಬಕ್ಕದರಿಗ್ಲ ಪ್ರೀತಿದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಹರಿಣಾಕ್ಷನೊಟ್ಟಿಗೆ ಬೈದನಂಚಿನ ಸುಂದರನಾಗಲ ವಂದನೆ ಅರ್ಪಿಸೋದಿಲ್ಲ. ಬೊಕ್ಕ ಬೈದನಂಚಿನ ಮಾತಾಡಲ್ಲ ಒಂದೇ ಪಾತ್ರ ವಂದನೆ ಅರ್ಪಿಸೋ ಒಂದು ನನ್ನ